ಕಲಾ ಪ್ರಪಂಚದ ಕಲಾ ಬಂಧುಲೇನ ಅಂಚನೆ ಪ್ರತಿಭೆಲೇನ ಐತ ಒಟ್ಟಿಗೆ ಒಂದು ವಿಶೇಷವಾಗಿ ನಂಚಿನ ಸಿನಿಮಾನ ಪರಿಚಯ ಮಲ್ಪನಚಿನ ಪೊರ್ರುದ ಕಾರ್ಯಕ್ರಮ ಸಿನಿಕುಡ್ಲಗ ನಿಕ್ಲೆ ಮಾತರಿಗ್ಲ ಮೋಕಿದ ಸ್ವಾಗತ ಯಾನು ಪವಿತ್ರ ಪೂಜಾರಿ. ಈ ವಾರದ ಸಿನಿಕುಡ್ಲದ ವಿಶೇಷದಾದ ಪಂಡ ಕಲಾ ಪ್ರಪಂಚ ಪಂಡ ಕಲಾ ಪ್ರಪಂಚದ ಒಂಜಿ ಸಿನಿಮಾ ಬಾರಿ ಮಿಣ್ಕೊಂದುಂಡು ಅವದಾದ ಪಂಡ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಮನ್ನಣೆಯನ್ನು ಪಡೆಯೊಂದುಂಡು ಅವು ನಮ್ಮ ತುಳು ಸಿನಿಮಾ ಪಂಡಪೋಡಂಡ ಅಂತಾರಾಷ್ಟ್ರೀಯ ಒಂಜಿ ಅವಾರ್ಡ್ ಪಡೆದ ನಮ್ಮ ತುಳುನಾಡ ಪೆರ್ಮದ ಸಿನಿಮಾ ಅವೇ ಪಿಂಗಾರ ನೆತ್ತ ಬಗ್ಗೆ ಪಾತರೇನಿ ನಮ್ಮ ಕಾರ್ಯಕ್ರಮಡ್ ಆ ಒಂಜಿ ಸಿನಿಮಾಗ ಸಂಬಂಧಪಟ್ಟಂಚಿನ ಅತಿಥಿಗಳು ಐದುಂಬು ಸಿನಿಮಾದ ಬಗ್ಗೆ ಒಂಜಿ ಎಲ್ಲಿ ಇಂಟ್ರೊಡಕ್ಷನ್ ಕೊರ್ಪಯಾನು ಮುರಣಿ ಅಂತಾರಾಷ್ಟ್ರೀಯ ಫಿಲ್ಮ್ ಫೆಸ್ಟಿವಲ್ ನಮ್ಮ ಬೆಂಗಳೂರು ನಡತದ ನೆಟ್ ಭಾರತೀಯ ಸಿನಿಮಾ ರಂಗ ಅಂಚನೆ ಕರ್ನಾಟಕ ಚಲನಚಿತ್ರ ರಂಗ ನೆಟ್ ಆಯ್ಕೆ ಆಯ್ನಂಚಿತ್ನ ಪ್ರಪ್ರಥಮ ತುಳು ಸಿನಿಮಾ ಈ ನಮ್ಮ ಪಿಂಗಾರ ಸಿನಿಮಾ ಐತೊಟ್ಟಿಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಸ್ಪೆಷಲ್ ಜೂರಿ ಅವಾರ್ಡ್ ನ ಈ ಸಿನಿಮಾಗೆ ತಿಕ್ಕದನ್ನು ಪನ್ಪು ನಾವು ನನೊಂಜಿ ಪುಗರ್ತೆಂದೆ ಪನೊಲಿ ಸೊ ಅಂಚಾದ ಇನಿ ಕಾರ್ಯಕ್ರಮಡ್ ಈ ಒಂಜಿ ಸಿನಿಮಾಗ ಸಂಬಂಧಪಟ್ಟಂಚಿತ್ ನನ್ನ ನಿರ್ದೇಶಕರು ಉಳ್ಳೇರು ಪ್ರೊಡ್ಯೂಸರ್ ಉಳ್ಳೇರು ಅಂಚನೆ ಕಲಾವಿದ ಬಂಧುಲು ಉಳ್ಳೇರು ಅಕಡ ಪಾತ್ರಗ ಸುರುಕಾದ ನಮ್ಮ ಅವಿನಾಶ್ ಶೆಟ್ಟಿ ಪಂಡ ಈ ಸಿನಿಮಾದ ಪ್ರೊಡ್ಯೂಸರ್ ಬೇರೆ ನೆಡ್ದುಂಬು ಹರಿವು ಸಿನಿಮಾ ಕನ್ನಡದ ಐತ ಒಟ್ಟಿಗೆ ಆ ಕರಾಳ ರಾತ್ರಿ ಇಂಚ ನಾನಾ ಬಗೆತ ಸಿನಿಮಾನ ಮಲ್ದಿರು ಐತೊಟ್ಟಿಗೆ ಅವಾರ್ಡ್ ಬೈದಿನ ಸಿನಿಮಾ ಲವ್ ಮಾತ ನನ್ನ ಪ್ರೀತಮ್ ಶೆಟ್ಟಿ ಈ ಸಿನಿಮಾದ ನಿರ್ದೇಶಕ ಬೇರೆ ಆರ್ಲ ಅಂಚನೆ ಕನ್ನಡ ಆದಿಪ್ಪು ಹಿಂದಿ ಆದಿಪ್ಪು ರಿಯಾಲಿಟಿ ಶೋ ಆದಿಪ್ಪು ಸೀರಿಯಲ್ ಆದಿಪ್ಪು ನೆಟ್ ಮಾತ ನಿರ್ದೇಶನ ಮಲ್ದಿರು ಐಕ್ ಸಪೋರ್ಟ್ ಆದಿತ್ತಿರು ಇತ್ತೆ ಫಸ್ಟ್ ಟೈಮ್ ಒಂಜಿ ಸಿನಿಮಾಗ ಕನ್ನಡ ಸಿನಿಮಾ ಮಲ್ದಿರು ಐತೊಟ್ಟಿಗೆ ತುಳು ಸಿನಿಮಾ ಅವಳ ಅವಾರ್ಡ್ ಸಿನಿಮಾದ ನಿರ್ದೇಶಕರಾದ ಆರು ಉಳ್ಳೇರು ನರಂಜ್ ಬರಡಾಂಡ ಉಷಾ ಭಂಡಾರಿ ಮ್ಯಾಮ್ ನಮ್ಮೊಟ್ಟುಗುಳ್ಳೇರು ಅರಿಲ್ಲ ಕಲಾವಿದರಾರು ನಮಕ್ ಮಾತಿರ್ಗಳ ಪರಿಚಯ ಉಂಡಾರ ಅರಿಲ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮನ್ಪೆ. ಥ್ಯಾಂಕ್ ಯು. ಎಸ್ ಎಂಗಲೋ ಪನಂತ ನಮ್ಮ ತುಳುನಾಡದ ಪೆರ್ಮೆದ ಪಿಂಗಾರ ಪಡ್ಡದು ಯಾನ್ ನಿಕುಂಡನಕ್ಕಿನ್ನ ನಮ್ಮ ದೈವ ದೇವರನ್ನ ಕಜ್ಜಡಾದಿಪ್ಪು ಅಂಚನೆ ನಾಗದೇವರನ್ನ ಕಜ್ಜಡಾದಿಪ್ಪು ಒಟ್ಟಾರೆ ಅದು ತುಳುನಾಡದೊಂಜಿ ಸಂಸ್ಕೃತಿಗ್ ಪಿಂಗಾರಗ ಬಾರಿ ಮಲ್ಲ ಒಂಜಿ ಮಹತ್ವ ಉಂಡು. ಈ ಸಿನಿಮಾಡ್ ದಾಯಿ ಪಿಂಗಾರ ಪಂದು ಪುದರ್ನಿದಿತರು ದಾಯಿ ಅಂಚಿನ ಮಹತ್ವ ಕೊಡ್ತಾರೆ ಈಗ ಅಥವಾ ಈರ್ ಪಣ್ಲೆಕ್ಕನೆ ಪಿಂಗಾರ ಪನ್ಪಿನ ನಮ್ಮ ತುಳುನಾಡು ಒಯೆ ಪೂಜೆ ಆವಡು ದೈವ ದೇವರನ ಆವಡು ನಾಗದೇವರನ ಆವಡು ಐಕ್ ಪಿಂಗಾರ ಪನ್ಪಿನೇ ಮುಖ್ಯ. ಸೊ ಈ ಸಿನಿಮಾಡ್ಲ ನಮ್ಮ ಪನೇರ ಪೋತಿನಿ ತುಳುನಾಡದ ಸಂಸ್ಕೃತಿದ ಬಗ್ಗೆ ಪಂಡ ತುಳುನಾಡದ ಸಂಸ್ಕೃತಿ ನಮ್ಮ ನಾಗ ಪೂಜೆ ಆವಡು ಅತ್ತನ ಕೋಲ ಆವಡು ಸೊ ಐತ ಮಿತ್ತೆ ನಮ್ಮ ಕತೆ ಮಂದಿನಿ ಅಂಚದ ಪಿಂಗಾರನೇ ಈ ಕತೆಗೆ ನಮಗ ಪುದರ್ ಬಾರಿ ಸೂಕ್ತ ಅನ್ಸಡು ಅಂಚದ ಈ ಪುದರ್ ದೀತಿನ ಪಿಂಗಾರ ಅವಿಸರ್ಡಿ ಈರ್ನಕ್ಕೆ ಇತ್ತೆ ಪಿಂಗಾರ ತುಳು ಸಿನಿಮಾ ಅವಾರ್ಡ್ ಬೈದಂಡಿತ್ತೆ ನೆಡ್ದು ಮುರೆ ಕನ್ನಡ ಸಿನಿಮಾ ಮಲ್ತಿದ್ದಾರೆ ಐಟ್ಲ ಅವಾರ್ಡ್ ಬತ್ತಿತ್ತು ಇತ್ತೆ ಈ ಒಂಜಿ ಸಿನಿಮಾ ಮಲ್ಪರ ರೀಸನ್ ದಾದ ಜಿ ಊರ್ದಾಯದು ಯಾನು ತುಳು ಒಂಜಿ ಸಿನಿಮಾ ಮಲ್ಪಡೊಂದು ಬಾರಿ ಆಸೆ ಇತ್ತಂಡು 2014 ಹಿಡಿದು ಎನ್ನ ಸಿನಿಮಾ ಜರ್ನಿ ಸ್ಟಾರ್ಟ್ ಆಯ್ನಿ. ಫಸ್ಟ್ ಫಿಲ್ಮ್ ಹರಿವು ಪಂದ್ ಮಲ್ತೆ ಐಕ್ ಎಡ್ಡೆಡ್ ನ್ಯಾಷನಲ್ ಅವಾರ್ಡ್ಲ ಸ್ಟೇಟ್ ಅವಾರ್ಡ್ಲ ಬತ್ತಂಡು ಬೊಕ್ಕ ಸುಮಾರು ಸಿನಿಮಾ ಮಲ್ತೊಂದು ಬತ್ತೆ 2018 ಹಿಡಿದು ಆ ಕರಾಳ ರಾತ್ರಿ ಮಲ್ತೆ ಈವನ್ ಐಕ್ ಸ್ಟೇಟ್ ಅವಾರ್ಡ್ ಬತ್ತಂಡು ಒಂದು ಮತ ಮಲ್ತೊಂದು ಇಪ್ಪನಾಗ ಪ್ರೀತಮ್ ಪರಿಚಯ ಅಂಡ್ ಪ್ರೀತಮ್ ಇಂಚನೆ ತಿಕ್ಕೊಂದಿತ್ತ ಆರು ಒಂಜಿ ಈಜ ತುಳುಟು ಒಂಜಿ ಕಾನ್ಸೆಪ್ಟ್ ಉಂಡು ಹಾಗೆ ಯೂಶಲಿ ಯಾರು ಪನ್ನಿ ಒಂಜಿ ಕಾನ್ಸೆಪ್ಟ್ ಉಂಡು ಅವಾರ್ಡ್ಗಂದು ಆ ಬೇಸ್ ಇಪ್ಪುನ ಒಂದು ಸಬ್ಜೆಕ್ಟ್ ಮಲ್ಪುಗ ಅಂತ ಪಂಡೇರು ಬೊಕ್ಕ ಸಬ್ಜೆಕ್ಟ್ ಏನಾದಾಗ ಎಂಕಲ್ಲ ತುಳುನಾಡದ ಸಂಸ್ಕೃತಿ ಮದ ಐತಿನ ಹಿಡಿದು ತುಳು ಟೈಪ್ ಪ್ಲಾನ್ ಮಲ್ಪುಗ ಅಂತ ಬಂದು ಡಿಸೈಡ್ ಮಲ್ತಾ ಇರೋಲ್ಲ ಸರ್ ಒಂದು ಎಂಕ್ಲ ಒಂಜಿ ಆಸೆ ಇತ್ತಿನ ಹಿಡಿದು ತುಳು ಸಿನಿಮಾ ಮಲ್ಪುಗ ಅಂತ ಅಂಚ ಡಿಸೈಡ್ ಮಲ್ತದ ಒಂಜಿ ಪಿಂಗಾರ ಬಂದು ತುಳು ಸಿನಿಮಾ ಮಲ್ತೀನಿ. ಉಷಾ ಭಂಡಾರಿ ಮ್ಯಾಮ್ ಈರು ಸಿನಿಮಾನ ಸೆಲೆಕ್ಟ್ ಮಾಡ್ಕೊಂಡು ಎಂಚಿತ್ನ ಸಿನಿಮಾನ ಸೆಲೆಕ್ಟ್ ಮಾಡ್ಪರ ನೆಕ್ಲೆ ಗೊತ್ತುಂಡು ಬಾರಿ ಚೂಸಿಂದ ಗೊತ್ತುಂಡು ಪಿಂಗಾರ ಸಿನಿಮಾನ ಇರು ದಾಯಗ ಅದು ಸೆಲೆಕ್ಟ್ ಮಾಡ್ತಾರೆ. ತುಳು ಸಿನಿಮಾ ಫಸ್ಟ್ ತುಳು ಸಿನಿಮಾಡು ಆರ್ಟ್ ಸಿನಿಮಾ ಕಲಾತ್ಮಕ ಸಿನಿಮಾ ಪನ್ಪಿ ನಾವು ತುಳುಟು ಬಾರಿ ಕಮ್ಮಿ ನಮ್ಮ ಮಸ್ತ್ ಕಮರ್ಷಿಯಲ್ ಆದ ಹೋತಾ ಕಮರ್ಷಿಯಲ್ ಮಸ್ತ್ ಕಾಮಿಡಿ ಸಿನಿಮಾದ ಕಡೆಗೆ ನಮ್ಮ ಒಲ ಉಪ್ಪುಂಡು ಅಂಚೊಪ್ಪುನಾಗ ಒಂದು ಬಾರಿ ಎಕ್ಸ್ಟ್ರೀಮ್ ಒಂದು ಮಲ್ಪುಗ ಏರ್ಲ ಮಲ್ಪೆರ್ ದುಂಬರ್ಪು ಚೇರು ಬೊಕ ಇಂಚಿನ ಸಿನಿಮಾಲೆಗ್ ಬಜೆಟ್ ಕಮ್ಮಿ ಇಪ್ಪುಂಡು ಕಮರ್ಷಿಯಲಿ ವಯಬಲ್ ಹತ್ತಂದಿನದ ಹತ್ರ ಒಂದು ಥಿಯೇಟರ್ ನಂಗೆ ಪೂಡಿಗೆ ಒಪ್ಪುಂಡು ಈ ಸಿನಿಮಾ ಇಂಚಿನ ಸಿನಿಮಾಲು ಬಲಿಪೋನ ಇಜ್ಜ ಆಂಡಲ ಎತೋಸಲ ಉಲಾಯ್ಡೊಂಜಿ ಒಂಜಿ ಕ್ರಿಯೇಟಿವ್ ಆಯ್ನ ಒಂಜಿ ಸೃಜನಾತ್ಮಕವಾಯಿನ ಒಂಜಿ ಕಲೆನ್ ಐತ ಕಲಾವಿದರು ಎಂಕಲ ಆಯ್ನದ ಹತ್ರ ಸಿನಿಮಾ ಒಪ್ಪ ಆಕ್ಟಿಂಗ್ ನಟನೆಂದು ಬಂದಾಗ ಕಾಸದ ಮೌನೆ ತೂವಂದೆ ಒಂಜಿ ಉತ್ಕೃಷ್ಟವಾಯಿನ ಕಲಾಕೃತಿನ ನಮ್ಮ ಕೊರಡು ಅವು ಆಕ್ಟರ್ಸ್ ಆದ ಎಂಕಲ್ನ ಕರ್ತವ್ಯ ಕಾಸ ಪಡ್ ಕಾಸ ಹಾಪುಣು ಬೇಲೆದ ಪಡ್ ಬೇಲೆ ಹಾಪುಣು ಆಣೆ ನೆನಪಿನಿ ಕೆಲವು ಸಲ ಜಾಬ್ ಸ್ಯಾಟಿಸ್ಫ್ಯಾಕ್ಷನ್ ಕೆಲವು ಸಲ ಜೇಬು ಸ್ಯಾಟಿಸ್ಫ್ಯಾಕ್ಷನ್ ಅನ್ಪ ಒಂಥರದ ಜಾಬ್ ಸ್ಯಾಟಿಸ್ಫ್ಯಾಕ್ಷನ್ ಕಾರಣ ಐಟ್ ಒಂಜಿ ಪಾತ್ರದ ಮೂಜಿ ಕಾಲಘಟ್ಟ ಅಲ್ಲ ಎಲ್ಲಿಯದ ಹೆಂಗ್ ಏಟಪ್ ಒಂಜಿ ಮಿಡ್ಲೇಜ್ ಬೊಕ್ಕ
ಓಲ್ಡ್ ಏಜ್ ಗೆಟಪ್ ಈ ಮೂಜಿ ಗೆಟಪ್ ಇಂಕ ಮ್ಯಾನಿಪುಲೇಟ್ ಮನ್ಪೆತ್ತಿಂದು ಐತೆ ಇಂಕ ಆಸೆ ತಶ್ಪಾಯರ್ ತುಲೆ ಮ್ಯಾಮ್ ಇಂಚೊಂಡು ಒಂಜಿ ಆಕ್ಟ್ರೆಸ್ ಆದ್ ಪ್ರೀತಂ ಪನ್ನಾಗ ಒಂಜಿ ಆಕ್ಟ್ರೆಸ್ ಆದ್ ಒಂದ್ ಎಂಕ್ ಚಾಲೆಂಜಿಂಗ್ ರೋಲ್ ಓಕೆ ಒಂದು ಕಮರ್ಷಿಯಲ್ ವಯಬಲ್ ದೇಟ್ ಎಂಕ್ ಕಾಸು ಬರ್ಪುಂಡ ಸೆಕೆಂಡ್ರಿ ಯಾನ್ ಬಕ ನೆನ್ರೆ ಪೋಪುಚಾನ್ ಐ ಸೆಡ್ ಯೆಸ್ ಕಾರಣ ಒಂಜಿ ಮಸ್ತ್ ಗಲಾಟೆ ಮಲ್ತ ಅದ ಈತ್ ಪೇಮೆಂಟ್ ಗೆ ನಿಂಚ ಮಲ್ಪುನೆ ಬದುಕೊಡ್ಸಾನ್ ಆಕ್ಟ್ರೆಸ್ ಅತಾಯನ್ ಅವು ಪೂರ ಆಂಡಲ್ಲ ಐತ ಪಿರಾಡು ಪುನಿ ಒಂಜಿ ಉತ್ತಮವಾಯಿನ ಉತ್ಕೃಷ್ಟವಾಯಿನ ಐಕೊಂಜಿ ಏತೋ ವರ್ಷ ಮುಟ್ಟ ಐಕ ಲೈಫ್ ಉಂಡವು ಆ ಕಲಾತ್ಮಕ ಚಿತ್ರ ಆದ ಐಕೊಂಜಿ ಲೈಫ್ ಉಂಡು ಐಟಿ ಅನ್ ಬದುಕುದುಪ್ಪೆ ಆ ಒಂಜಿ ಆರ್ಟಿಸ್ಟ್ ನ ದುರಾಸೆ ಆಸೆ ಅಂಡ್ ದುರಾಸೆ ದುರಾಸೆ ಅಂದೆ ಒಂಜಿ ಎಡ್ಡೆ ಪಾತ್ರನ ಆಕ್ಟ್ರೆಸ್ ಆದ ಮನ್ಪುಡು ಹಂಪಿನ ಆ ಆಸೆಗೋಸ್ಕರ ಐ ಸೆಡ್ ಎಸ್ ಫಾರ್ ಪಿಂಗಾರ ಸೊ ಪಿಂಗಾರ ಮುಗಿತದ ಏತೆ ಅವಾರ್ಡ್ ಬತ್ತಿತ್ತನಲ್ಲ ಪಿಂಗಾರ ಪನ್ಪು ನಾವು ಇರ್ನ ತುಳುತ್ತ ಸುರುತ್ತ ಸಿನಿಮಾ ಸೊ ಈ ಸಿನಿಮಾಡ್ ಒಂಜಿ ಬೇಲೆ ಮಾತಿನ ರೀತಿ ಆದಿಪ್ಪು ಎಂಚೆತ್ತನೆ ಇಜ್ಜಿ ಬಾರಿ ಖುಷಿ ಆಪುಂಡು ಅದೇ ಪನ್ನಗ ಕನ್ನಡ ಸುಮಾರು ಸಿನಿಮಾ ಮಲ್ತೊಂಬತ್ತ ಅಂಡ ತುಳು ಮಲ್ಪುನ ಒಂಜಿ ಧೈರ್ಯ ಮಲ್ತದೆ ಮಲ್ತೀನಿ ಅದೇ ಪನ್ನಗ ತುಳು ಮಲ್ಪುನಗ ಇಡೀ ಇಂಡಸ್ಟ್ರಿ ಕಾಮಿಡಿ ಸಿನಿಮಾಸೇ ಮಲ್ತೊಂದು ಬರೋದಿಲ್ಲ ಕಮರ್ಷಿಯಲಿ ಥಿಯೇಟರ್ಗ್ ಕೊರ್ನಾಗ ಎಂಕುಲು ಇಜಿ ಒಂಜಿ ಕಂಟೆಂಟ್ ಓರಿಯೆಂಟೆಡ್ ಸಿನಿಮಾ ಮಲ್ಪಗ ಪ್ಲಸ್ ಎಂಕುಲ್ ಮತ್ತೆ ಕಿಂಗಿಡ್ ಮತ್ತೆ ಊರು ಬತ್ತದ ಏನ ಕಲ್ದ ಅತ್ ಎಂಕಲ್ನ ಹಿರಿಯರ್ ಮತ್ತೆ ಏನ ಪಂದ್ ಕೊಡ್ತೇರು ಆ ಕೆಲವು ಸಂಸ್ಕೃತಿನ ಮತ್ತೆ ಎಂಕುಲು ಅಳವಡಿಸೋದು ಪನ್ನಗ ದುಮ್ಮದಾಗಲಿಗ್ಲ ತೊಜಪಾಗ ಪಂದ್ ಎಂಕಲಿಗೆ ಒಂಜಿ ಡಿಸಿಷನ್ ಗೆ ತೊಂಡ ಸೊ ಅಂಚ ಅದು ಅವೇನ್ ಮಲ್ಪೊಡೆ ಪಂದ್ ಡಿಸೈಡ್ ಮಲ್ತದ್ದು ಒಂಜಿ ತುಳು ಸಿನಿಮಾಡೆ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಲ್ಪಗ ಪಂದೆ ಎಂಕುಲು ಮಲ್ತೇನೆ ಪ್ರೀತಮ್ ಸರಿ ಅನ್ಕೇನ್ ನಂಚಿತ್ ನಾವು ಅವಾರ್ಡ್ ಬರ್ಪುಣ ಪನ್ಪುಣ ಒಂಜಿ ಎಲ್ಲಿಯ ವಿಷಯ ತವಲ ಇಂಟರ್ನ್ಯಾಷನಲ್ ಅವಾರ್ಡ್ ಬೈದನ್ ಪನ್ನಾಗ ಇತ್ತೆ ಆ ಸಿನಿಮಾಡ್ ಎಂಕ್ಲಿಗೆ ದಾದ ಮಾತ ಉಂಡು ಒಂಜಿ ಗೊತ್ತಾವಡು ಇದು ಡೈರೆಕ್ಟರ್ ಸೊ ಎಂಕ್ಲಿಗೆ ದಾದ ಮಾತ ಉಂಡ ಆ ಸಿನಿಮಾಡ್ ಇಂಚಿನ ಒಂಜಿ ಅವಾರ್ಡ್ ಬರ್ರೆ ರೀಸನ್ ದಾದ ಅಂತ ಎಂಕ್ಲಿ ಪನ್ನೋಡು ಓಕೆ ಆಕ್ಚುಲಿ ಸಿನಿಮಾ ಸ್ಟಾರ್ಟ್ అయిన ಜರ್ನಿ ಇರದೆ ಪನ್ಪೆ ಸಿನಿಮಾ ಸ್ಟಾರ್ಟ್ ಆಯ್ನ ಇಂಚ ಅನ್ಪಂಡ ಅವೇ ಆಕ್ಚುಲಿ ಟಿವಿ ಸೀರಿಯಲ್ಸ್ ಬಕ್ಕ ಕನ್ನಡ ಸಿನಿಮಾ ಮಂತಂತೆ ಅವಿನಾಶ್ ಸರ್ ಅವ್ರಿಗೆ ಪ್ಯಾಷನ್ ಆಕ್ಚುಲಿ ಸಿನಿಮಾ ಬಗ್ಗೆ ಭಾರಿ ಪ್ಯಾಷನ್ ಪಂಡ ಕಮರ್ಷಿಯಲ್ ಆದ ಏಪಲ್ ಅವ್ರ ಯೋಚನೆ ಮಂತ ಸಿನಿಮಾ ಮನ್ಪನಾರತ್ ಅವ್ರ ಪ್ಯಾಷನ್ ಇದಾದ ಅನ್ಪಂಡ ಇಂಚಿನ ಒಂಜಿ ಕಲಾತ್ಮಕ ಸಿನಿಮಾ ಮನ್ಪೊಡು ಪಂಡ ಒಂದು ಕಂಟೆಂಟ್ ಓರಿಯೆಂಟೆಡ್ ಸಿನಿಮಾ ಮನ್ಪೊಡು ಪನ್ಪಿನ ಅವ್ರನ್ನ ಪ್ಯಾಷನ್ ಸೊ ಒಂದಿನ ಇಂಚಿನ 2 ಜನ ಕುಲ್ದುಪ್ನ ಪಕ್ಕಡೆ ಕೇಂಡೇರು ಒಂದು ತುಳು ಸಿನಿಮಾ ಮನ್ಪೊಡ್ನಮ್ಮ ಅಂದು ಪಂಡೇರು ಒಂಜಿ ಏನ್ ಕತೆ ಪಂಡೆ ಆ 2 ನಿಮಿಷ ಎಂಡ ದಾದ ಪಂಡೇರಂಡ ಎಲ್ಲ ಕಾಂಡೆರ್ದು ಶೂಟಿಂಗ್ ಮನ್ಪೊರನೆ ಏನ್ ರೆಡಿ ದಾಲ ಕೇನಂದೆ ಆತೆ ಪಂಡಿನಾರು ಐಟ್ ಬಕ್ಕ ನಮ್ಮ ಒಂಜಿ ವಾರಡ್ 2 ಜನ ಡಿಸ್ಕಸ್ ಮಂತದ್ದು ಪುರ ಅದು ಇದು ಸಿನಿಮಾ ಶುರಾಂಡ್ ಸೊ ಸಿನಿಮಾ ನಮ್ಮ ಕಾರ್ಕಳದ ಬೈಲೂರು ಮಂತಿನಿ ಸೊ ಪಿಂಗಾರ ಅಂತ ಪನ್ಪಿನ ಇಡೀ ಕತೆ ಬೇಸ್ ದಾದ ಪಂಡ 1960 2019 ಮುಟ್ಟ ನಮ್ಮ ನಮ್ಮ ತುಳುನಾಡು ಇಂಚ ನಡತೊಂದು ಬತ್ತಂಡು ನಮ್ಮ ಸಂಸ್ಕೃತಿ ದಾದ ಇತ್ತ ನಟಿ ಬೀಡಿದ ರೆವಲ್ಯೂಷನ್ ಶುರಾಂಡ್ ಉಳುವವನೆ ಹೊಲದಡೆ ಇಂಚಿನ ಇತ್ತಂಡು 5 ನಟಿ ದಾದ ಪೂರ ಚೇಂಜಸ್ ಆಂಡ್ ಐತ ಒಟ್ಟಿಗೆ ಮೇನ್ ದಾದ ಅನ್ಪಂಡ ಒಂಜಿ ಪ್ರಕೃತಿ ಪನ್ಪಿನ ನಮ್ಮ ಊರ್ದ ದೈವ ದೇವರನ ರೂಪಡ್ ಬತ್ತದ ಅನ್ಯಾಯ ಮಂತಿನಕ್ಲಿಗೆ ಇಂಚ ಉತ್ತರ ಕೊರ್ಪುಂಡು ನಮ್ಮ ಇಂಚಿನ ನಮ್ಮ ನೆಟದ ದೈವಾರಾಧನೆ ಮುಖ್ಯ ಸೊ ನಮ್ಮ ನೆಟದ ದೈವ ಲೇತ್ ಪವರ್ಫುಲ್ ಆದುಲ್ಲ ಒಂಜಿ ಪ್ರಕೃತಿ ಐತ ಫೈನಲಿ ನೇಚರ್ ಸೊ ನೇಚರ್ ಪನ್ಪಿನ ಒಂಜಿ ದೈವದ ರೂಪಡ್ ಬತ್ತದ ಒಂಜಿ ಅನ್ಯಾಯ ಮಂತಿನಕ್ಲಿಗೆ ಇಂಚ ಅಂದು ಮನ್ಪುಂಡು ಬೊಕ್ಕ ನಮ್ಮ ದ ಮೇನ್ ವಿಷಯದ ಅನ್ಪಂಡ ಜಾತಿಯಿಂದ ದಾಲಜಿ ಏರ್ಲ ಜಾತಿರ್ದು ಕೆಟ್ಟವರ ಆಪುಜೇರು ಕೆಟ್ಟವರ ಆಪಿನಿ ಅಕ್ಕಲ ಸ್ವಭಾವ ಏರ್ಲ ಜಾತಿರ್ದು ಒಳ್ಳೆಯವರು ಕೆಟ್ಟವರ ಆಪುಜೇರು ಸೊ ಆ ಬೇಸ್ ಅನ್ಪತ್ತೊಂದು ಮಂತಿನ ಕತೆ ಅಂತ ಆಕ್ಚುಲಿ ಇರ್ಪಂಡ 1960 2019 ಮುಟ್ಟ ದಾದ ಮತ ರೆವಲ್ಯೂಷನ್ ಆಪುಂಡ ಐತ ಬಗ್ಗೆ ಉಂಡು ಪಂಡ ದಾದ ಮತ ಕೊಡ್ತಾರ ಒಂಜಿ ಟೈಮ್ ಉಡ್ದ ಪಂಡ ಆರ್ಥಿಕವಾದ ಆದಿಪ್ಪು ಅಥವಾ ಸಾಂಸ್ಕೃತಿಕವಾದ ಇಪ್ಪು ಮಸ್ತ್ ಬದಲಾವಣೆ ಆತನ ಟೈಮ್ ನೆಟ್ ದಾದ ಮತ ಕೊಡ್ತಾರ ನಮ್ಮ ಅವೇನು ಪಂಡತೆ ಅಪಗರ್ದು ಇತೆ ಇಂಚಿನ ಉಳುವವನೆ ಹೊಲದೊಡೆ ದಾದ ಐದು ಆರ್ಥಿಕ ಬದಲಾವಣೆ ಪಂಡ ಒಂಜೊಂಜಿ ಕುಟುಂಬ ಇಂಚಂದ ಆಪುಂಡು ಐತೊಟ್ಟಿಗೆ ನಮ್ಮ ಸಾಂಸ್ಕೃತಿಕ ಬದಲಾವಣೆ ನಮ್ಮ ದುಂಬುದ ಕೋಲಲ್ನ ತೋಜಾದ ಇತ್ತದ ಕೋಲಲ್ನ ತೋಜಾದ ಅಂಚೆನೆ ನಮ್ಮ ಕಂಬಳ ತೋಜಾದ ಯಕ್ಷಗಾನ ತೋಜಾದ ಸೊ ನೆಟ್ಟದ ಏತ್ ನಮ್ಮ ಕ್ಯಾಪ್ಚರ್ ಇವನ್ ನಮ್ಮ ಕೋರ್ದ ಕಟ್ಟಲ ತೋಜಾಯ ಅಂಡ್ ಅವು ನಮ್ಮ ಸೆನ್ಸಾರ್ಡ್ ಸಮಸ್ಯೆ ಅದ ನನ್ ಪೆರಾಯಿಜಿ ಅವೇನ್ ಬುಂಡ ನಮ್ಮ ನಾಗಾರಾಧನೆ ತೋಜಾದ ಸೊ ಅಪಗರ್ದ ಇತ್ತ ಮುಟ್ಟ ಕತೆ ತೊಟ್ಟಿಗೆ ನಮ್ಮ ಸಂಸ್ಕೃತಿ ಇಂಚೆ ಬೆಳೆಯೊಂದು ಬೈದಂಡು ಇಂಚೆ ಚೇಂಜಸ್ ಆತನ ಇಟ್ಟು ಅವೆಲ್ಲ ನಮ್ಮ ಆಯ್ನಾತು ಪನ್ನ ಟ್ರೈ ಮಂತದ ಈ ಕತೆ ಇತ್ತೇರ್ಪಣರು ಉಳುವವನೇ ಹೊಲದೊಡೆಯ ಅವಂಜಿದು ಬನ್ನಗ ಅಪಗ ಏತೋ ಜನ ಭೂಮಿನ ಕಳೆಯೊಂಡೇರು ಏತೋ ಜನ ಭೂಮಿ ಇಜ್ಜನಕ್ಲೆ ಭೂಮಿ ತಿಕ್ಕಂಡು ಅವೊಂಜಿ ಕಾನ್ಸೆಪ್ಟ್ ಅಂತ ಏರ್ಪಂಡ ಅವೊಂಜಿ ಪರಿಸ್ಥಿತಿ ಅಂತ ಏರ್ಪಂಡ ಎಂಚ ಒಂಜಿ ಪಂಡ ತೊಜ್ಪಾದ ಒಂಜಿ ಸಿನಿಮಾಡ್ನೆ ಪಂಡ ನಮ್ಮವೇನು ಮಸ್ತ್ ಬ್ರಾಡ್ ಆದ ತೋಜಾರ ಆಯ್ಜಿನಲ್ಲ ಒಂಜಿ ಸೀಮಿತವಾಯಿನ ಒಂಜಿ ಜನಕಲ್ನ ನಡುಟ್ಟು ಐದು ಆಯ್ನ ಚೇಂಜಸ್ ಪಂಡ ಕೆಲವರು ಪಡೆಂದುಪ್ಪೇರು ಕೆಲವರು ಕಳೆಂದುಪ್ಪೇರು ಹಕ್ಕಲ ನಡುಟ್ಟು ಆಯ್ನ ಸಂಘರ್ಷಲು ಪಂಡ ಇಡೀ ಪ್ಲಾಟ್ ಎನ್ನ ಪ್ರಕಾರ ಅವೇ ಓಕೆ ಆ ಒಂಜಿ ಉಳುವವನೇ ನೆಲದೊಡೆಯ ಆ ನೆಲದೊಡೆಯ ಪನ್ಪಿನ ಕಾನ್ಸೆಪ್ಟ್ ದಾತ್ರ ಎಂಚ ಒಂಜಿ ಇಡೀ ಫ್ಯಾಮಿಲಿ ವಾ ಪರಿಸ್ಥಿತಿ ತಿಕ್ಕ ಅನ್ಕೋಕೊಂಡು ಬೀಜ ಇಡೀ ಕತೆದ ಪ್ಲಾಟ್ ಬೀಜ ಅಲ್ಪರ್ದ ಶುರು ಆಪುಂಡು ಆ ಚೇಂಜ್ ಓವರ್ ಅವು ಅಪ್ಪರ್ ಕ್ಲಾಸ್
ಲೋವರ್ ಕ್ಲಾಸ್ ಅಥವಾ ಪಿದಾಯ್ದಕ್ಲೆಗಿಂಚಾಂಡ್ ಐಡ್ದು ಲಾಭ ಏರಿಗೆ ತೊಂಡೇರು ಏರಿಗೆ ದಾದ ಪ್ರಾಬ್ಲಮ್ ಆಂಡ್ ಪುಣ್ಣುಲೆಗೆತ್ತು ಪ್ರಾಬ್ಲಮ್ ಆಂಡ್ ಆಣ್ಲೆಗೆತ್ತು ಪ್ರಾಬ್ಲಮ್ ಆಂಡ್ ನೆಲಕ್ಕೆ ಮಣ್ಣಿಗೆತ್ತು ಪ್ರಾಬ್ಲಮ್ ಆಂಡ್ ಒಂದು ಇಡೀ ಮೇನ್ ಪ್ಲಾಟ್ ಐಟ್ ಶುರು ಆಪುಂಡು ಐತ ಒಟ್ಟಿಗೆ ಬೆಸೆಯೊಂದು ಪೋತುಂಡು ನಮ್ಮ ದೈವಾರಾಧನೆ ಒಂದು ಐತ ಒಟ್ಟಿಗೆ ಸೈಮಲ್ಟೇನಿಯಸ್ ಪೋಂದು ಉಪ್ಪುಂಡು ಆ ಇಂಚಾಟ ಮಾತ ಕಷ್ಟವಾದಕ್ಕೂ ಐಕ್ ಸೇರ್ದೇರು ದೈವಗ್ಲ ಮಣ್ಣಗ್ಲ ಸೊ ಐಟ್ ಉಂಡವು ಪಂಡ ಒಂಜಿ ಮೂಜಿನಾಲು ಮುಖ್ಯ ಪಾತ್ರಲು ದೈವ ಪಂಪಿನ ಒಂಜಿ ನುಡಿಡ್ದು ಒಂಜಿ ದೈವ ಪಂಪಿನ ಒಂಜಿ ನುಡಿಡ್ದು ಅಕ್ಕಲ್ನ ಜೀವನ ತಪ್ಪು ಮಂತಿನಕ್ಕಲ ಒಂಜಿ 4 ಜನ ತಪ್ಪು ಮಂತಿನಕ್ಕಲ ಜೀವನ ಇಂಚ ಬದಲಾಪುಂಡು ಕೊನೆಗೆ ಐಕೆ ದೈವ ಪಂಡ ನಮ್ಮ ಇಂಚಿನ ಪ್ರಕೃತಿ ದೈವದ ರೂಪಡಕ್ಕೆ ಇಂಚ ಉತ್ತರ ಕೊರ್ಪುಂಡು ಸೊ ನಮ್ಮ ತುಳುನಾಡು ದೈವಾರಾಧನೆ ಏತು ಮುಖ್ಯ ಪಂಪಿನ ಮಿತ್ತ ನಮ್ಮ ಈ ಸಿನಿಮಾ ಮಂತಿನಿ ಮಸ್ತ್ ಖುಷಿದ ವಿಚಾರದ ಪಂಡ ನಮ್ಮ ಫೆಸ್ಟಿವಲ್ಗೆ ಸೆಲೆಕ್ಟ್ ಆಂಡ್ ಸಿನಿಮಾ ಸೆಲೆಕ್ಟ್ ಆದ ಇಂಡಿಯನ್ ವಿಭಾಗ ನಮ್ಮ ಸೆಲೆಕ್ಟ್ ಆಂಡ್ ಕನ್ನಡ ಸೆಲೆಕ್ಟ್ ಆಂಡ್ ಸೊ ಸೆಲೆಕ್ಟ್ ಆಪಿನೇ ಅವೇ ಫಸ್ಟ್ ಟೈಮ್ ನಮ್ಮ ತುಳು ಸಿನಿಮಾ ಸೆಲೆಕ್ಟ್ ಆತಿನ ಫಸ್ಟ್ ಟೈಮ್ ಅವೇ ನಮಗೆ ಬಾರಿ ಖುಷಿ ಇತ್ತು ನಮ್ಮ ಅವರ್ದಲ್ಲ ಆಸೆ ದೀದಿತ್ತು ಅಣ್ಣ ಮೋಸ್ಟ್ಲಿ ನಮ್ಮ ತುಳುನಾಡದ ದೈವನಕ್ಕೂ ಪವರ್ಫುಲ್ ಪಂಡ ನಮಗ್ ಆ ಒಂದೇಟ್ ಅವಾರ್ಡ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಅವಾರ್ಡ್ ಪಂಡ ಬೆಸ್ಟ್ ಏಷ್ಯನ್ ಸಿನಿಮಾ ಅಂದ್ರೆ ನಮಗ್ ಬರ್ತದೆ ಇತ್ತ ಇಂಚ ಪಂಡ ಈ ಪಿಂಗಾರ ಇಡೀ ಏಷ್ಯನ್ ಪ್ರತಿನಿಧಿಸಿದ್ದು ಪೋಂದುಂಡು ಪೂರಾ ದೇಶಗಳ ಪ್ರಪಂಚದ ಏತ್ ಫಿಲ್ಮ್ ಫೆಸ್ಟಿವಲ್ ಆಪುಂಡು ಅಕ್ಕುಲೇ ಪ್ರಮೋಟ್ ಮಾಡ್ಪೇರು ನಮ್ಮ ಸಿನಿಮಾನ ಪಂಡ ಏಷ್ಯಾಡ್ಲ ಇಂಚಿನ ಸಿನಿಮಾ ಲಾಪ ಅಂತ ಪ್ರಮೋಟ್ ಮಾಡ್ಪೇರು ಸೊ ಒಂದುಲ್ಲ ಮೋಸ್ಟ್ಲಿ ದೈವದಲ್ಲೇ ಕಾರಣಿಕ ಪಾತ್ರ ಸಿನಿಮಾನ ಬಹುಶಃ ಪ್ರೀತಮ್ಲ ಬನಂತೆ ಪವನ್ಲ ಬನಂತೆ ಇಂಕ್ಲೆ ಮಸ್ತ್ ಪ್ರಾಬ್ಲಮ್ ಬರುವಂತುಂಡು ಡೆಡ್ ಲೈನ್ ಒಂದು ಇಜ್ಜಿ ಒಂದು ದಾದಾಂಪುನಿ ಅವು ಎಂಚನ ಆದ್ಯಂಗಲ ಕಾಯ್ತಲು ಬರುವಂತುಂಡು ಡೇಟ್ಸ್ ಇಜ್ಜಿ ದಾದನ ಆಪುಡು ದೇವರೇ ದಾದಮಂಪುದ ಅವು ಎಂಚನ ಯಾನ್ ಎಕ್ಲೆಗೆಲ್ಲ ಬೋರ್ಡು ಬಟ್ ಯಾನೆಲ್ಲ ಬೆತ್ತ ಶೂಟಿಂಗ್ ಉಲ್ಲೆ ಆಂಡ ಆ ಶೂಟಿಂಗ್ ದಕ್ಕಲಿ ಎಂಕ್ಲೆ ಇಜ್ಜಿ ಉಪ್ಪುಲೆ ಮನಪುಲೆಕ ಆಶೀರ್ವಾದ ಮಲ್ತಿಲಕ ಯಾನ ಪೂಯಿನ ಕೂಡ ವಾಪಸ್ ಬರ್ತದಿಲ್ಲ ಯಾನ್ ಏನ್ ಪನಂತೆ ದಾದನಂದಿಕ್ ಮಾತಲ ಕುಡ್ದು ಬರ್ಪುಂಡು ವಿ ಯೂಸ್ ಟು ಇಂಕ್ಲೆ ಆ ಪದನ ಯೂಸ್ ಮಾಡ್ತದ ಈ ಸಿನಿಮಾಗ ಮಾತಲ ಕುಡ್ದು ಬರೋಂದುಂಡು ಈ ಸಿನಿಮಾಗ ಮಾತಲ ಕುಡ್ದು ಬರೋಂದುಂಡು ಒಂದು ಅಂಡ್ ಯಾಪ ರಡ್ ಸೆಲೆಕ್ಷನ್ ಆಯ ಎಂಕುಲು ಸ್ಟೇಟ್ ಎಂಟ್ರಿ ಇಲ್ಲ ನೇಷನ್ ಎಂಟ್ರಿ ಇಲ್ಲ ಏನ್ ಪಂಡ ಉಂದುಲಾ ಕುಡ್ದು ಬರೋಂದುಂಡು ಒಂದು ಎಂಕುಲು ಪಾತಿರ್ನಾಗ ದಟ್ಸ್ ವಾಟ್ ಹ್ಯಾಪನ್ ಇಂಕ್ಲು ಏಷ್ಯನ್ ಜಾಂಡ್ ಅವು ನೆಟ್ ಪ್ಯಾಕ್ ಇಟ್ಸ್ ಅ ವೆರಿ ಪ್ರೆಸ್ಟೀಜಿಯಸ್ ಒಂದು 29 ಕಂಟ್ರಿದ ಜೂರಿ ಮೆಂಬರ್ಸ್ ನಕಲು ರೆಪ್ರೆಸೆಂಟೇಟಿವ್ ಆಗಿ ಬರ್ಪೇರು ಇಂಟರ್ನ್ಯಾಷನಲ್ ಫಿಲ್ಮ್ ಫೆಸ್ಟಿವಲ್ ಬರ್ಪೇರಕಲು ತೂಪೇರು ಇಡೀ ಏಷ್ಯನ್ ಸಿನಿಮಾಡ್ ಏತುಂಡು ಐಟು ಒಂಜು ಸಿನಿಮಾ ಸಿಲೆಕ್ಟ್ ಮಲ್ಪೋಡು ಬಂದಾಂಡ ಏತಕ್ಲನ ಅಕ್ಲಿಗೆ ಟಫ್ ಡಿಸಿಷನ್ ಉಪ್ಪೋಡಕ್ಲಿಗೆ ಐಟ್ ತುಳುತ ಸಿನಿಮಾ ಸೆಲೆಕ್ಟ್ ಆತ ನೆಟ್ ಪ್ಯಾಕ್ ಇಸ್ ನೆಟ್ವರ್ಕ್ ಫಾರ್ ದಿ ಪ್ರಮೋಷನ್ ಆಫ್ Asian cinemas. So a pack promotion for of Asian cinemas. Night inkul select aata onju bari kushita vishaya. We were all mukul anta ಬಹುಶಃ ಹಾರ್ಟ್ ಅಟ್ಯಾಕ್ ಅದು ಊರ್ ಬಿಟ್ಟಿರ್ತಾರೆ ಅನ್ಜಾಣಾನಿ ಇಜ್ಜಿ ಸ್ಟೇಟೆಡ್ ಇಜ್ಜಿ ನ್ಯಾಷನಲ್ ಲ ಕೊಂಡು ಹೋದೇವರೆ ಇದು ಬಿಫೆಸ್ಡ್ ಬ್ಯಾಂಗ್ಳೂರ್ ಫಿಲ್ಮ್ ಫೆಸ್ಟಿವಲ್ ಲಾಸ್ಟ್ ಫೈನಲ್ ವಿಧಾನಸೌಧ ಬ್ಯಾಂಕ್ವೆಟ್ ಹಾಲ್ ಅನೌನ್ಸ್ ಮಾಡ್ತೊಂದಿಪ್ಪುನು ಅನೌನ್ಸ್ ಮಲ್ಪುನಾಗ ಹೈರಾರ್ಕಿ ವೈಸ್ ಅನೌನ್ಸ್ ಮಲ್ತೊಂಬೋಪೇರು ಇಂಡಿಯನ್ ಅವಾರ್ಡ್ಸ್ ಅಂತ ಬಂದು 3-2-1 ಅನೌನ್ಸ್ ಮಾಡ್ತೀರು ಬೊಕ್ಕ ಬೆಸ್ಟ್ ಕನ್ನಡ ಫಿಲ್ಮ್ ಬಂದು 3-2-1 ಅನೌನ್ಸ್ ಮಾಡ್ತೀರು ಮುಗ್ಗಿಂಡಡೆಗೆ ಎಂಕುಲ್ ಎನ್ನೆ ಮುಗ್ಗಿಂಡ ಚಂಡ ಇಂಡಿಯಾ ಆಂಡ್ ಕನ್ನಡ ಆಂಡ್ ಮುಗ್ಗಿಂಡ ಬೊಕ್ಕ ಒನ್ ಆಫ್ ದ ಪ್ರೆಸ್ಟೀಜಿಯಸ್ ಅವಾರ್ಡ್ ಆಫ್ ಬ್ಯಾಂಗ್ಳೂರ್ ಇಂಟರ್ನ್ಯಾಷನಲ್ ಫಿಲ್ಮ್ ಫೆಸ್ಟಿವಲ್ ನೆಟ್ ಪ್ಯಾಕ್ ಅವಾರ್ಡ್ ಗೋಸ್ ಟು ನಾಟ್ ಅ ಕನ್ನಡ ಸಿನಿಮಾ ದಿಸ್ ಟೈಮ್ ಬಟ್ ಫಾರ್ ತುಳು ಸಿನಿಮಾ ಬಂದು ಪಿಂಗಾರ ಅಂತ ಅನೌನ್ಸ್ ಮಾಡ್ತೀರಿ ಅದಾಗ ಎಂಕಲ್ನ ವಿ ಲೈಕ್ ಕಂಪ್ಲೀಟ್ಲಿ ಹೈ ಈವ್ನಿಂಗ್ ಬೇರೆ ಪಾತಿರ್ನಿ ಎಂಕಲ ಪ್ರೊಡ್ಯೂಸರ್ ಪಾತಿರ್ನಿ ಈವ್ನಿಂಗ್ ಅರವೇನು ಪಂಡೇರು ಇಂಕ್ 10th ಎಕ್ಸಾಮ್ ಬರೆದು ಬನ್ನಗ್ಲಿಂಗ್ ಇದು ಪೋಡಿಗೆ ಆತಿಜಿ ಇನ್ನು ಪೋಡಿಗೆ ಒಂದುಂಡು ಸೊ ಅಟ್ಲೀಸ್ಟ್ ಒಂಜಿ ಥರ್ಡ್ ಆಂಡಲ್ ತಿಕ್ಕಡು ಬಕಾರ ಒಂಜಿ ಪಂಡೇರು ಒಂಜಿ ಇಂಟರ್ನ್ಯಾಷನಲ್ ಅವಾರ್ಡ್ ಉಪ್ಪುನ ಒಂಜಿ ಉಪ್ಪುನು ಅವು ಬತ್ತನಾಂಡ ಇಡೀ ಪ್ರಪಂಚಕ್ಕೆ ನಮ್ಮ ಸಿನಿಮಾ ಪೋಪುಂಡು ಅಂಡ ಆತ್ಮರ ಎಕ್ಸ್ಪೆಕ್ಟೇಷನ್ ದೀಪಿನ ಬುಡ್ಚಿ ದಯಪಡ ನಮ್ಮದ ಬೆಸ್ಟ್ ಸಿನಿಮಾಲುಲ್ಲ ತೂಕದಾದ ಅಪ್ಪುಡು ಒಂದು ಮಾತ್ರ ನಮ್ಮ ಇತ್ತೀನಿ ತೂನಾಗ ನಮಗ ಅವೇ ಪಂಡದೆ ದೈವ ದೇವರನ್ನೇ ಕಾರಣಿಕ ಪ್ರತಿ ಟೈಮ್ ಇಲ್ಲ ಎಂಕಲಿಗೆ ಫಸ್ಟ್ ದಿಂಚಿಲ್ಲ ಡೇ 1 ದಿಂಚಿಲ್ಲ ಏನಾನ್ಲ ಒಂದು ಅಡತಡೆ ಅವಂದೇ ಇತ್ತಂಡೆ ಪ್ರತಿ ಸಲ ಎಂಕುಲ್ ಡಿಪೆಂಡ್ ಆಗುತ್ತೆ ನಾವೇ ದೇವ ಅಗಲಿಗೆ ಬೊಕ್ಕ ಸೆನ್ಸಾರ್ಗ್ ಅವಾರ್ಡ್ ಎಂಕಲಿಗೆ ಮ್ಯೂಸಿಕ್ ಅವು ಸುಮಾರು ಟೈಮ್ ಎಂಕಲಿಗೆ ಕಿಲ್ಲ ಒಂದಿತ್ತಂಡೆ ಮಾತೇಕ್ಲೆ ಎಂಕುಲು ಓಕೆ ಕೊರಗಜ್ಜಾಗಿ ಡಿಪೆಂಡ್ ಆಪುನು ಡಿಪೆಂಡ್ ಆಪುನು ಅಂಚ ಮಲ್ತೀನಿ ಅವು ಏಪಲ್ ಪನ್ಪಿನ ಪ್ರಕೃತಿಗೆ ಇಷ್ಟ ಇತ್ತು ನಾವು ಅದು ಮನ್ಪ ಒಂದು ಪೋತುಂಡು ಸೊ ಈ ಸಿನಿಮಾ ನಾವು ಇದು ಮನ್ಪಾಯಿನಿ ನಮ್ಮ ಮಂತಿನ ಪನ್ಪಿನೇ ತಪ್ಪು ನಮ್ಮ ಊರದ ದೈವರ ನಕ್ಕಲೆ ಈ ಸಿನಿಮಾ ಮನ್ಪ ಒಂದು ಪೋಯಿನಿ ದಯಪಟ್ಟದೆ ಟಿಪ್ಪನ್ನ ಆರ್ಟಿಸ್ಟ್ ನಕ್ಕಲ ಅವಾರ್ಡ್ ಪೂರೆಲ್ಲ ನಮ್ಮ ಗುರು ಹೆಗ್ಡೆ ಅವರು ಉಷಾ ಭಂಡಾರಿ ಮೇಡಮ್ ನೀಮಾ ಶರಣ್ ಸಿಂಚನ ಸುನಿಲ್ ನೆಲ್ಲಿಗುಡ್ಡೆ ಪ್ರಶಾಂತ್ ಸಿಕೆ ನಮ್ಮ ರಂಜಿತ್ ಸುವರ್ಣ ಡೈರೆಕ್ಟರ್ ಆಕ್ಚುಲಿ ಆರ್ಲಾಂದ ಟೆಡ್ ಆಕ್ಟ್ ಬಂದಿರು
ಸೊ ಮಾತೆರ್ಲ ನಮಗೆ ಇಂಚೆಂಚೆ ಬೋಡಿ ಪಾತ್ರಕ್ಕೆ ಅಂಚೆಂಚೆನೆ ತಿಕ್ಕೊಂದೇರು ನಮ್ಮ ಒಂದು ಎಣ್ಣಿನತ್ತು ಪೂರೆಲ್ಲ ತಿಕ್ಕೊಂಡ್ ಬತ್ತೇರು ಇವನ್ ನಮ್ಮ ಕ್ಯಾಮರಾಮನ್ 23 ಕನ್ನಡ ಸಿನಿಮಾ ಬಂದೇರು ಎನ್ನೊಟ್ಟಿಗೆನೆ ಆಜಿ ವರ್ಷದುಲ್ಲೇರು ಸೊ ಆ ದುಂಬದ ಕಾಲಘಟ್ಟ ಏತು ಪೊರ್ಲು ತೋಜಾದೇರು ಪಂಡ ಅವು ನಿಕುಲ್ ತೂಡು ಐದು ಬಕ್ಕ ನಮ್ಮ ಆರ್ಟ್ ಡೈರೆಕ್ಟರ್ ಜನಾರ್ದನ್ ಅಂತ ಪಂಡೇರು ಜನಾರ್ದನ್ ಆರ್ನ ಬಗ್ಗೆ ಅರೆ ಈಗ ನಿಜವಾದ್ಲ ನಮ್ಮ ಹ್ಯಾಟ್ಸ್ ಆಫ್ ನೋಡು ಆತ್ ಎಡ್ಡೆಡ್ ಒಂಜಿ ವರ್ಕ್ ಮಂತದ್ದು ಅಪಗದ ಇತ್ತು ಮುಟ್ಟ ಪತ್ತೊಂದು ಬರೋಡು ಪ್ರಾಪರ್ಟೀಸ್ ಬಾರಿ ಇಂಪಾರ್ಟೆಂಟ್ ಅವೇನು ಮಂತಂಬೈದೇರು ಸಿಂಚನ ಆರ್ನ ಬೆಟ್ಟು ಮೈನ್ ರೋಲ್ ಮಂತೇರು ಐತೊಟ್ಟಿಗೆ ಕಾಸ್ಟ್ಯೂಮ್ ಡಿಸೈನರ್ ಮಂದಿರ ಆ ಕಾಲರ್ದು ತೋಜ ಒಂದು ಬರೋಡು ಇತ್ತಂಡೆ ಸೊ ಪೂರೆಲ್ಲ ಅಂದೆಟ್ಟು ಇಂಚಂದ್ ಪಂಡ ಓಕೆ ಯಾನ್ ಕ್ಯಾಮರಾಮನ್ ಯಾನ್ ಡೈರೆಕ್ಟರ್ ಯಾನ್ ಪ್ರೊಡ್ಯೂಸರ್ ಇಂಚಿನ ಜಿಂಕುಲು ಮಾತೆಲ್ಲ ಬಾತ ಬೇಲೆಲ್ಲ ಮಂತಂತ ಮೇರ್ ಪ್ರೊಡ್ಯೂಸರ್ ಮನಿ ಬಂದು ಇತ್ತಿದ್ದಾರೆ ಅಲ್ಪ ಸೆಟ್ಟದ ದಾದ ಬೇಲೆ ಬರ್ಸ ಬರ್ಪಿನ ಸೀರಿಡು ಬರ್ಸ ಪೂರ ಮೇರೆ ಪತ್ತದ ಮಂತಂತೆ ಸೊ ಅಂಚ ಮಾತೆರ್ಲ ನಮ್ಮ ಆರ್ಟಿಸ್ಟ್ ಮಾತೆರ್ಲ ನಮ್ಮ ಅಂದ್ ಮಂತೇರು ಏರ್ಲ ಸಿನಿಮಾ ಅಂದ್ ಮಂತಿನತ್ತು ಅಂಚದ ಆಂಡ್ ನೆನ್ವೆ ಮೋಸ್ಟ್ಲಿ ನನ್ನೊಂಜಿ ಪನೋಡ ಅಂಡ ಐತೆ ದೈವಾರಾಧನೆ ನೆಲೆಟ್ಟು ಸುಮಾರು ಸಿನಿಮಾ ಬೈದ ತುಳುಟ್ಟಾದಿಪ್ಪು ಕೆಲವು ಕನ್ನಡ ಸಿನಿಮಾಲ ಒಂದೊಂದು ತಾಣ ತೋಚ್ಪದಿರು ಕೆಲವು ಕೂಡ ನೆಗೆಟಿವ್ ತೋಚ್ಪದಿರು ಐತ ಬಗ್ಗೆ ಪಾತ್ರನ ಬಡ್ಚಿ ಅಂಡ ಈ ಒಂಜಿ ಸಿನಿಮಾ ಪಿಂಗಾರಂದು ಪುದರ್ದಿತ್ತರು ವಾನೆಲೆಟ್ಟು ದೈವಾರಾಧನೆ ಎಂಚ ತೋಚ್ಪಾದರ್ ನಿಕುಲು ಹೌದು ಪಂಡಿತ ದೈವಾರಾಧನೆ ನಮ್ಮ ರಡ್ಡು ಕಾಲದ ಒಂದು ಮಂತ ಪಂಡ ದುಂಬುದ ಕಾಲಡಿಂಚ ದೈವಾರಾಧನೆ ನಡತೊಂದು ಇತ್ತದ ಕಾಲಡದಾದ ನಡತೊಂದು ತೋಜಾದ ಐತೊಟ್ಟಿಗೆ ದೈವಾರಾಧನೆ ನಮ್ಮ ತುಳುನಾಡು ಮುಖ್ಯ ಅವ ನಿಜವಾದ ಪವರ್ಫುಲ್ ಉಂಡು ಒಂದೇ ತೋಜಾದ ನಮ್ಮ ಐನು ಒಲ್ಲ ನೆಗೆಟಿವ್ ಆದ ತೋಜಾದ ಪಾಸಿಟಿವ್ ಆದ ದೈವ ಉಂಡು ದೈವ ದೇವರನ್ನ ಶಕ್ತಿ ಉಲ್ಲ ಅಂತ ಪಂಡದ್ದೆ ಸಿನಿಮಾ ಮಂತಿನ ನಮ್ಮ ಉಷಾ ಭಂಡಾರಿ ಮ್ಯಾಮ್ ಈರ್ನ ಪಾತ್ರದ ಬಗ್ಗೆ ಎಕಡೆ ಬರಂತಾರ ಮೂಜಿ ಶೇಡ್ ಉಂಟು ಪಂಡದ ಈರ್ನ ಒಂಜಿ ತುಳು ಸಿನಿಮಾ ಐತೆ ಪಿಂಗಾರಗ ಅವಾರ್ಡ್ ಬೈದಂಡು ನೆತ್ತ ಬಗ್ಗೆ ಒಂಜಿ ದಾದ ಪನ್ನಲಿ ಈರ್ನ ಒಂಜಿ ಪಾತ್ರ ಅವತ್ತಂದೆ ಸುಮಾರು ಅಲ್ಲಿ ಒಂಜಿ ಅವಾರ್ಡ್ ಪಂಡ್ರೆ ಅಪ್ಪಜಿ ನಾನಾ ರೀತಿ ಕೊಂಚ ಪುಗಾರ್ತೆ ಬರೋದು ಸಿನಿಮಾಗ ಅತ್ ಅವು ಮೂಜಿ ಕಾಲಘಟ್ಟನ್ ತೋಚ್ಪಾವನ ಇಂಕ್ಲಿಗೆ ಒಂಚೂರು ಚಾಲೆಂಜಿಂಗ್ ಆತಂಡ ದಯ ಪಂಡ ಆಕ್ಟ್ರೆಸ್ ಆದ ಚಾಲೆಂಜಿಂಗ್ ಬೇತೇವ್ ಟೈಮ್ ಪಂಡ ಎರಡು ಬಾರಿ ಕಷ್ಟ ಕೊಡ್ತೀರಿ ಮೇರ್ಲ ಕ್ಯಾಮರಾಮನ್ ಸರ್ಲ ಪವನ್ ದಯಪಂಡ ಅಕ್ಲೆಗ್ ಲೈಟ್ ದ ಮಿತ್ ಡಿಪೆಂಡ್ ಆದ್ ಜಾಗದ ಮಿತ್ ಡಿಪೆಂಡ್ ಆದ್ ಆಕ್ಟರ್ಸ್ ನ ಮಿತ್ ಡಿಪೆಂಡ್ ಆದ್ ಆ ಸೀನ್ ಫ್ರೇಮ್ ಮಲ್ ಕೊಡಿತ್ತು ಸೊ ಏರ್ ತಿಕ್ಕದ ನೀರು ಬಡಪಾಯಿ ಯಾನ್ ಪಿಳ್ಳ ಕಾಂಡೆ ಪೈಪಟ್ಟಿ ಅಜ್ಜಿ ಮಧ್ಯಾಹ್ನ ಯಂಗ್ ಗೆಟಪ್ ಬಯ್ಯ ಮಿಡ್ಲ್ ಏಜ್ ಕೂಡ ರಾತ್ರಿಗೂ ಒಂಜಿ ಚೂರು ಕೂಡ ಅಜ್ಜಿ ಅಲ್ಲೇ ಅಂತ ಅಂಡ್ ಬಂಗ ಅಂತುಂಡು ಏನೊಟ್ಟಿ ಪಾಪ ಇಂಕಲ ಕಾಸ್ಟ್ಯೂಮ್ ಅಲ್ಲಿ ತೊಂತಿನ ಸಿಂಚನ ಭಾರಿ ಬಂಗ ಬರಂತೀರು ಬಟ್ ಕಾಸ್ಟ್ಯೂಮ್ ಆತು ಕಾಸ್ಟ್ಯೂಮ್ ಅಜ್ಜಿಪ್ಪ ವರ್ಷದ ಕಥೆ ನಮ್ಮ ಎಂಕಲ್ ತೋಚ್ಪಾವಡ ಅಜ್ಜಿಪ್ಪ ವರ್ಷದ ಕಥೆನ ಅಂಡ್ ಇಟ್ಸ್ ಲೈಕ್ ಭಾರಿ ಟೆನ್ಷನ್ ಇತ್ತು ಅಂತನು ಎಂಕ್ ಯಾವ ಕುಲೊಂದ್ಲ ಅನ್ಪಿನಿ ಅದ ತಪ್ಪು ಮಲ್ದೇನಾ ಗೊತ್ತಾ ಒಂದ್ರಿ ಯಾನ್ ಕಾಸ್ಟ್ಯೂಮ್ ಚೇಂಜ್ ಮಾಡ್ಕೊಡು ಗೆಟಪ್ ಚೇಂಜ್ ಮಾಡ್ಕೊಡು ಕಲರ್ಸ್ ಚೇಂಜ್ ಮಾಡ್ಕೊಡು ಹೆಂಗ್ ಗೆಟಪ್ ಬೇತೆ ಹೊರಡು ಮೇಕಪ್ ಒಂಚೂರು ಕೂಡ ಇಮಿಡಿಯೇಟ್ ಚೇಂಜ್ ಯಾನ್ ಓಲ್ದಾದ ತಪ್ಪು ಮಲ್ದೆ ಅಂತ ಅಕ್ಲೆಗ್ ಟೆನ್ಷನ್ ಮೊಕ್ಲೆಗ್ ಲೈಟ್ ಅರೆಗ್ ಮೇರ್ ಟೈಮ್ ದೊಲೆಡ್ ಆ ಒಂದುಂಡ ಯಾನ నేను ಪೂರ ಯಾನ್ ತೋಡು ಡೈಲಾಗ್ ಬೈ ಹಟ್ ಮಾಡ್ತುಂಡು ಐಟ್ ಕೂಡ ಒಂಜಿ ಇಲ್ಲಿಯ ಪ್ರಾಬ್ಲಮ್ ಆತದು ಇಂಕ್ಲು ಬರನಾಗ ಮೇರ್ಲ ಒಂಚೂರು ಕನ್ನಡ ಬ್ಯಾಕ್ ಗ್ರೌಂಡ್ ಇತ್ನಾರ ಯಾನ್ ಕನ್ನಡ ಬ್ಯಾಕ್ ಗ್ರೌಂಡ್ ಇತ್ನಾರ ಇಂಕ್ಲು ಗೊತ್ತಿದ್ದಂದೆ ಕನ್ನಡ ಹೋಗಂತವೆಲ್ಲ ಅಂಚಿ ಇಂಚಿಡು ಐಟ್ ಈ ಎನ್ನ ಪಾತ್ರ ಕನ್ನಡಲ ಪಾತಿರುಡು ತುಳುಲ ಪಾತಿರುಡು ಸೊ ಎಂಕ ಓಲ್ ಅಂಚಿಂಚ ಯಾರ ಬಲ್ಲಿ ಒಂಪಿನ ಮಸ್ತ್ ಪೊಡಿ ಒಂದಿತ್ತಾನು ಡಬ್ಬಿಂಗ್ ಕೆಲವುದೇನೆ ಯಾನು ಕರೆಕ್ಟ್ ಮಲ್ದೆ ಎಂಕ ಎನ್ನ ತಪ್ಪುಲೆ ಯಾನು ಎನ್ನರ್ದ ಯಾರ ತಪ್ಪು ಯಾರ ಬಲ್ಲಿ ಯಾನ್ ಯಾಪಲೇನ ಎನ್ನರ್ದ ತಪ್ಪ ಯಾರ ಬಲ್ಲಿ ತಪ್ಪ ಆಂಡ ದೇವರ ಯಾನ ಕ್ಷಮಿಸುಜೆ ಎನ್ನ ಯಾನ ಕ್ಷಮಿಸುಜೆ ಅನ್ಪುಲೆಕ್ಕ ಅವೇನ ಅರಡಲ ಪಂದದ ಬುಲ್ತು ಅಂತ ಬೇಡ ಅದ ಮಲ್ದೇನಾ ಒಂದು ಇಜಿ ದಾಲ ಆತಜಿ ಅಂಚ ಗೊತ್ತಾಪುಜಿ ಇಂದ ಪನೊಂತೇರು ಮಾತಾರಲ್ಲ ಆಂಡಲ 13-14 ದಿನದ ರಾತ್ರಿ ಪಗೆಲ್ದ ಬೇಲೆಡು ಓಲು ಎಡವುದನ ಬಂದು ಒಂಜಿ ಪೋಡಿಗೆ ಬಟ್ ಸಿನಿಮಾಗ ಅವಾರ್ಡ್ ಬಂದಾಗ ಪೂರಾ ಪೋತು ನಿತ್ತೆ ಐ ಆಮ್ ಹ್ಯಾಪಿ ಅಂಡ್ ನಥಿಂಗ್ ಬಟ್ ಯಾನ್ ಐಟಿ ಆಪಲ್ ಅಂಪಿನಿ ಅಕಲು ಆಲೆ ಕೊಡ್ತು ಇರ್ಕೊಂಡು ಯಾನ್ ಎನ್ನ ಪಾತ್ರ ಪೋಷಣೆ ಮಲ್ಪನಾಗ ಇಡೀ ಆಣ್ ವರ್ಸಸ್ ಪೊಣ್ಣು ಶೋಷಣೆ ಐತೊಟ್ಟಿಗೆ ಆಣನ ಶೋಷಣೆ ಪೊಣ್ಣನ ಮಿತ್ತು ಆಣನ ಶೋಷಣೆ ಮಣ್ಣದ ಮಿತ್ತು ಅನ್ಪ್ಯಾನು ಅವೇನು ಯಾಪಲ್ ಅನ್ಪ್ಯಾನು ಇಂಕ ಆ ಸಿನಿಮಾಡ್ ಯಾನ್ ಅವೇನು ಪತ್ತದ ಆಯ್ತು ಆತ್ಮ ಇಂಕವು ಆಣನ ಶೋಷಣೆ ಪೊಣ್ಣಗ್ ಮಿತ್ತು ಎಂಚಾಪುಂಡು ಅವು ಮಣ್ಣದ ಮಿತ್ತು ಎಂಚಾಪುಂಡು ನೇರ್ದ ಹತ್ರ ಪ್ರಕೃತಿ ಮುನಿಯುಂಡು ದೈವದ ರೂಪುಡು ಮುನಿಯುಂಡು ಪ್ರಕೃತಿ ಬೊಕ ದೈವ ಬೇತೆ ಅತ್ತು ದೈವ ಪನ್ಪಿನ ಆಯನ ಮಿತ್ತು ಬರ್ಪಿನ ದೈವದ ಮೇಟ್ ಬರ್ಪಿನ ವ್ಯಕ್ತಿನ ಮಿತ್ತನೆ ಬರ್ತಿಪರ್ಯಾರು ಮತ್ತೆ ಆ ಕ್ಷಣದ ಸತ್ಯವು ಏತೋ ಸಲ ಅವು ಆಪಿನಿ ಅವು ಗೊತ್ತುಂಡಕ್ಲೆ ದೈವದ ನುಡಿಕೆಯನ್ನಾಗ ಅರ್ಥ ಆಪುಂಡಂಕ್ ಸೊ ಎಂಚ ರೆಬೆಲ್ ಆಪೇರು ಪುಣ್ಣೆಂಚ ರೆಬೆಲ್ ಆಪಲ್ ಪ್ರಕೃತಿ ಎಂಚ ರೆಬೆಲ್ ಆಪುಂಡು ಅಕಲು ರೆಬೆಲ್ ಆಪಿನ ಅಥವಾ ಪನಿಷ್ಮೆಂಟ್ ಕೊರ್ಪಿನ ಓಡೆ ಮುಟ್ಟಗವು
ಸತ್ಯನ್ ಪಿದಾಯ ಕನಪುಂಡು ಅಲ್ಟಿಮೇಟ್ಲಿ ಸತ್ಯ ಒರಿಯಲಿ ಬೆತೌಲಾತ್ ಸತ್ಯಗೋಸ್ಕರ ಸಿನಿಮಾ ದಟ್ಸ್ ಪಿಂಗಾರ ಪಿಂಗಾರ ಇಸ್ ನಥಿಂಗ್ ಬಟ್ ಅವು ಸತ್ಯದ ನೋಡಿ ಫಲವಂತಿಕೆ ಬೊಕೊಂಜಿ ಅವು ಏನಂಬೆ ಪೂತ ಅಂದು ಅವು ಅವು ಅಂಚಿನ ಬುಡಿ ಎರಡು ಅವು ಹಣ್ಣು ಹಾಪುಂಡು ಕಾಯ ಹಾಪುಂಡು ನಮ್ಮ ಅವೇನು ದೈವಗ್ ದೀಪಿಂದ ದಯ ಬಂಡ ಪಿಂಗಾರ ಯಾಪಲ ಫಲವಂತಿಕೆಯ ಸಂಕೇತ ನೆಕ್ಸ್ಟ್ ಜನರೇಷನ್ ನೆಕ್ಸ್ಟ್ ರೀಪ್ರೊಡಕ್ಟಿವ್ ಸಿಸ್ಟಮ್ ಐದು ಬಿಟ್ಟು ನೆಕ್ಸ್ಟ್ ಒಂದು ಆಪಿನ ಸೊ ನಥಿಂಗ್ ಬಟ್ ಸಿನಿಮಾ ಇಸ್ ದ್ಯಾಟ್ ಇದೆ ಅಲ್ಪ ವರ್ಷದ ಕತೆ ಪಿಂಗಾರ ಸಿನಿಮಾ ದೆನ್ ಏತ್ ದಿನಟ್ಟು ಶೂಟಿಂಗ್ ಮಾಡ್ತಾರೆ ವಾವ ಪ್ಲೇಸ್ ಇರ್ಬೋದು ಶೂಟಿಂಗ್ ಮಾಡ್ತಾರೆ ಇಂಕಲು ಕಾರ್ಕಳ ಸುತ್ತಮುತ್ತನೇ ಬಂತೀನಿ ಮೈನ್ ನಮ್ಮ ಪ್ಲೇಸ್ ಬರ್ತದೆ ಬೈಲೂರು ಆಕ್ಚುಲಿ ಅವಿನಾಶ್ ಸರ್ನ ಊರು ಸೊ ಒಲೋಲೋ ಲೊಕೇಶನ್ ತೂ ಅಂತ ಲಾಸ್ಟ್ ಕಾರ್ ಪಂಡಿರು ಎಂಕಲ್ ನಂಜಿ ಊರುಡು ಬಂಜಿ ಸಲ ಪೋತ್ತುನೆಂದು ಆ ಊರು ಇಂಚೆ ಇತ್ತನೆಂದು ಪಂಡ ಮೋಸ್ಟ್ಲಿ ಅಲ್ಪ ಪಂಡದ ಸೆಟ್ ಪಾಡ್ಲೆಕ್ಕ ಪಂಡ ಇಲ್ಲು ಬೋಡ ಅವಳು ಇಲ್ಲಿ ತಿಕ್ಕಂಡು ದುಂಬುದಂಜಿ ಇಲ್ಲು ಬೋಡ ಅವಳು ತಿಕ್ಕಂಡು ಕಂಬಳ ಬೋಡ ಅವಲೇ ತಿಕ್ಕಂಡು ಭೂತಕೋಲ ಬೋಡ ಅವಲೇ ತಿಕ್ಕಂಡು ಯಕ್ಷಗಾನ ಬೋಡ ಪಂಡ ಇಂಕಲ್ ಪೋಯಿನ ಟೈಮ್ ಉಂಡು ಇಂಕಲ್ 15 days ಮಂತೀನಿ ಪೋಯಿನ ಟೈಮ್ ಉಂಡು ಪೂರಲ್ಲ ಅವಲವೇ ರೆಡಿ ಇತ್ತನು ಪಂಡ ಅವೇ ಪಂಡ ಪಂಡ ಅವು ಆವಡಿತ್ತು ನೇಚರ್ಗೆ ಮನ್ಪ ಆವಡಿತ್ತು ಇಂಕಲ ಕೈಟ್ ಮನ್ಪ ಇಂಕಲ ಯೋಗ ಆತೆ ಸೊ ಪೂರಲ್ಲ ಅವಲವ್ ರೆಡಿ ಇತ್ತು ಇಂಕಲ್ ಪೋದು ಮಂತಿ ಲೆಕ್ಕ ಅಂಚಾಡು ಆತು ಪೊರ್ಲು ನಮಗೆ ಈಡು ಒಂಜಿ ಪರ್ಸನಲ್ ಕ್ವಶನ್ ಎನ್ನ ಇತ್ತ ನಮ್ಮ ಮಲಯಾಳಂ ಸಿನಿಮಾ ತುಪ್ಪ ಅವಲಾಕುಲ ಅಲ್ತನೆ ನೇಚರ್ ಪಾಡ್ದು ಅವಲೆ ನೆಟಿವಿಟಿ ತಕ್ಕ ಶೂಟಿಂಗ್ ಮಾಡ್ತಾರೆ ನಮಗೆ ತುಯ್ಯರ್ಲ ಒಂಜಿ ಪೊರ್ಲು ಇಪ್ಪುಂಡು ಅಂಚ ತುಯ್ಯರ ಪಂಡ ನಮ್ಮ ತುಳು ಸಿನಿಮಾ ಇಂಡಸ್ಟ್ರಿ ದಕ್ಲೆಗ್ಲ ಮೂಲಿ ಎತೋ ಪ್ಲೇಸ್ ಉಂಡು ನಿಕ್ಲೆಗ್ ಅವು ಶೂಟಿಂಗ್ ಪ್ಲೇಸಸ್ ತಿಕ್ಕದುಂಡು ಸೊ ಈ ಒಂಜಿ ನೇಚರ್ ಈ ಒಂಜಿ ನೆಟಿವಿಟಿ ಬಗ್ಗೆ ಬರ್ಪುಂಡ ಇಂಚಿತ್ತಿನ ಸ್ಪಾಟ್ ಇಲ್ಲ ಮೂಲು ಎತ್ತು ಉಂಡು ನಿಕ್ಕಲ್ ನಾಡೊಂದು ಪೋಯರ್ಡ ಇಟ್ಸ್ ಎವ್ರಿವೇರ್ ಗ್ರೀನ್ ಈ ಬರ್ಸ ಬೂರಿನ ಬೆರಿಟ್ ನಮ್ಮ ಆಲ್ಮೋಸ್ಟ್ ಜೂನ್ ಜುಲೈ ಆಗಸ್ಟ್ ಸೆಪ್ಟೆಂಬರ್ ಅಕ್ಟೋಬರ್ ನವೆಂಬರ್ ಡಿಸೆಂಬರ್ ಮುಟ್ಟ ನಮ್ಮ ತುಳುನಾಡು ಪಚ್ಚೆಡು ಚಿಗುರು ಅಂಚ ನಿಮ್ಮ ಉಪ್ಪುಂಡು ಹೊರ ಇರು ಜನಗೆ ಎಂಟರ್ ಆಯ್ಬಕ್ಕ ಪೋಪುಂಡು ಆ ಪುರ್ತುಡು ಏತ್ ಜನ ವೆಟ್ ಫೀಲ್ಗೋಸ್ಕರ ಬರ್ಪೇರು ಗೊತ್ತಾ ಏತ್ ಜನ ಯಾಕೆ ನಮ್ಮ ಮಕ್ಕಳು ನಮ್ಮ ಪ್ರಕೃತಿನ ಪತ್ತುನೇ ಇಜ್ಜ ಪ್ರಕೃತಿ ಮತ್ತು ಬಕ ಮನುಷ್ಯನ ಸಂಬಂಧದ ಮಿತ್ತು ಮಲಯಾಳಂದವ್ರು ಎಂಚಿನ ಸಿನಿಮಾ ಮನ್ಪೇರು ನಮ್ಮ ಏತು ಪೊರ್ಲು ಕಡಲುಂಡು ಕಡಲ ಬೊಕ್ಕ ಆಯ್ತ ರಿಲೇಶನ್ಶಿಪ್ ಎಂಚಿನ ಏತು ನದಿಕುಲು ಇಲ್ಲ ಆ ನದಿಕಲ್ನ ಬೊಕ್ಕ ನಮ್ಮ ರಿಲೇಶನ್ಶಿಪ್ ಆಯ್ತ ಬಗ್ಗೆ ಯೋಚನೆ ಮನ್ಪುಜೀರು ಆ ನದಿ ತೊಟ್ಟಿಗೆ ಬದುಕದಿನ ಏತೋ ಜನಕಲು ಇಲ್ಲೇರು ಸಮುದ್ರೊಟ್ಟಿಗೆ ಬದುಕದಿನ ಏತೆ ಕಮ್ಯುನಿಟಿಲು ಇಲ್ಲ ನಮ್ಮ ಮಕ್ಳನ್ನ ಮುಟ್ಟುನೇ ಇಜ್ಜ ಬಿಕಾಸ್ ನಂಗ್ ತೆಲ್ಕೆ ಇತ್ತು ನಾಂಡು ಐಕೋಸ್ಕರ ಅವೇ ಐಟ್ಲ ಒಂಜಿ ಪಾತ್ರಕ್ಕೆ ಇತ್ತೆ ಮುಲ್ತಕ್ಲು ಮನೋರಂಜನೆ ಜಾಸ್ತಿ ಆದ ಲೈಕ್ ಮಾಡ್ಪನಕ್ಲು ಅಕ್ಕಳಿಗೆ ಇಂಚಿನೊಂಜಿ ಕಲಾತ್ಮಕ ಸಿನಿಮಾ ಎಂಚ ರೀಚ್ ಮನ್ಪೋಲಿ ಒನ್ಸ್ ಅಗೇನ್ ಸದ್ಯದ ಮಟ್ಟಿಗೆ ಪೇಪರ್ ಎಲೆಕ್ಟ್ರಾನಿಕ್ ಮೀಡಿಯಾ ಪ್ಲಸ್ ಸೋಷಿಯಲ್ ಮೀಡಿಯಾ ಅಟ್ ಲೀಸ್ಟ್ ನಿಖಲವೇನು ಮೆಚ್ಚಿದ ಕಾಸು ಕೊಡ್ದು ವಾವಾ ಪಂಡಿಜರಡಲ್ಲ ಅವೇನು ತೂದು ಇಂಚಿಂತಲ ಸಿನಿಮಾ ಮಲ್ಪು ನಂಚಿನ ಮನಸ್ಥಿತಿದ ಒಂಜಾತ್ ಡೈರೆಕ್ಟರ್ ನಕಲು ಪ್ರೊಡ್ಯೂಸರ್ ನಕಲು ಆಕ್ಟರ್ಸ್ ನಕಲು ಬತ್ತೆರಡ ಬಹುಶಃ ಯಾನ್ ಬನ್ಪೆ ಅವು ಇಂಕಲ್ನ ಶ್ರಮ ಸಾರ್ಥಕ ನೆಕ್ಸ್ಟ್ ಜನರೇಷನ್ ಆ ಒಂಜಿ ಕಲಾತ್ಮಕದ ಪಿರೋಡು ಪೋದು ವರ್ಷ ಒಂಜೇ ಸಿನಿಮಾ ಬರಡು ವಿ ಆರ್ ಹ್ಯಾಪಿ ಎತ್ತೋ ಜನ ಆರ್ಟಿಸ್ಟ್ ನಕಲು ಕಾತುಕೊಳ್ದಾರೆ ಅಂಚಿನ ಸಿನಿಮಾ ಮಲ್ಪೋಡು ಒಂದು ಬಟ್ ಪ್ರೊಡ್ಯೂಸರ್ಗಳ ಧೈರ್ಯ ಇಜ್ಜಿ ಡೈರೆಕ್ಟರ್ಗಳ ಧೈರ್ಯ ಇಜ್ಜಿ ಪಾಡ್ನ ಕಾಸ್ಪಿರ ಬರಪುಜಿ ಅಂಚಾದು ಪುನಗ ಪಾಡಿನ ಕಾಸು ಕಲಾತ್ಮಕ ಸಿನಿಮಾ ಮಲ್ಪುಂಡ ಒಂಜುಂಡು ಅವು ಅವಿನಾಶ್ ಸರ್ ಎಡ್ಡೆ ಪನ್ವೇರೆ ನಡೆದು ಒಂದು ಫೆಸ್ಟಿವಲ್ಸ್ ಪೋಪುಂಡು ಬೊಕಾಯ್ಕ್ ಅವಾರ್ಡ್ ಬರ್ಪ ನಿಕಲ ಏತೋ ಕೆಲವುದ ನೀಡ್ಸ್ ಐಟ್ ಫುಲ್ಫಿಲ್ ಆಪುಂಡು ಜನಕ್ಲ ತಾಟಿ ಸೆಕೆಂಡ್ರಿ ತಾಟಿ ಬಟ್ಟುಜೇರು ಅವು ಬತ್ತದ ಕ್ಯೂಟ್ ಉಂಟು ಟಿಕೆಟ್ ಗೆತ್ತೊಂಜೇರು ಸೆಕೆಂಡ್ರಿ ಆಂಡ ಅಂಚಿನ ಸಿನಿಮಾ ಮೂಲಕ ನಮ್ಮ ತುಳುನಾಡದ ಕೆಲವು ಬುದ್ಧಿವಂತ ಡೈರೆಕ್ಟರ್ ನಕಲ್ನ ಬುದ್ಧಿವಂತಿಕೆ ಒಂಜಾತ್ ಪರನಾಡದ ತಿಕ್ಕುಜ ಇತ್ ಪ್ರೀತಮ್ ಅವಿನಾಶ್ ಪವನ್ ಅಕ್ಲ ವರ್ಕದ ಮೂಲಕ ಅಕ್ಲು ಫೇಮಸ್ ಆಯರು ಅಂಚಿನ ಎತ್ತೋ ಜನಕ್ಲಿಗೆ ಅವಕಾಶ ಉಂಡು ಐತ್ ಖಾಲಿ ಒಂಜಿ ಥಿಯೇಟರ್ ತೂದು ಜನ ತಾಟಿ ಬಿಟ್ನ ಮಾತ್ರ ಸಿನಿಮಾತ್ ಇಂಚಿನ ಸಿನಿಮಾಲೆಗ್ ಎತ್ತೋ ಇಂಟರ್ನ್ಯಾಷನಲ್ ಮುಕ್ಲು ವ್ಯೂವರ್ಸ್ ಉಲ್ಲೇರ್ ಖಾಲಿ ಲೋಕಲ್ ವ್ಯೂವರ್ಸ್ ಅತ್ತು ಇಂಟರ್ನ್ಯಾಷನಲ್ ಲೆವೆಲ್ ವ್ಯೂವರ್ಸ್ ತುಲೆ ನಿಕ್ಲು ಬ್ರೀಫ್ಸ್ ಬುರಣಿಗಳು ಪೋನಾಗ ಬ್ಯಾಂಗ್ಳೂರ್ ಇಂಟರ್ನ್ಯಾಷನಲ್ ಫಿಲ್ಮ್ ಫೆಸ್ಟಿವಲ್ ಒರಾಯನ್ ಮಾಲ್ಡ್ 11 ಸ್ಕ್ರೀನಿಂಗ್ ಉಂಡು 11 ಸ್ಕ್ರೀನ್ ಪೂರ ಹೌಸ್ಫುಲ್ ಥಿಯೇಟರ್ಗೆ ಜನ ಬರ್ಪುಜೇರು ಅಂಚನೆ ಒರಾಯನ್ ಮಾಲ್ಡ್ ದಾದ ಮಲ್ತೊಂತೀರು ಜನ ಒರಾಯನ್ ಮಾಲ್ಡ್ 11 ಸ್ಕ್ರೀನ್ ಹೌಸ್ಫುಲ್ ಇಂಕ್ಲು ಒಂಜೊಂದು ಥಿಯೇಟರ್ ಮೂಜಿ ಥಿಯೇಟರ್ ಗಾಪಿನ ಜನ ಉಲ್ಪಡ್ದರ್ಪೇರೆ 10 ಜನ ಸಿನಿಮಾ ತುಯರೆ ಅದು ವಿಶೇಷ ಪಂಡ ನಾರ್ಮಲ್ ಆದ ಫೆಸ್ಟಿವಲ್ ಅವಲ್ಲ ನಮ್ಮ ತುಳು ಸಿನಿಮಾ ಬೆಂಗಳೂರು ಸ್ಕ್ರೀನಿಂಗ್ ಆ ಒಂದು ಪುನು
ನಮ್ಮ ಸಿನಿಮಾ ಒರಿಯಂಡಾವಡು ನವರಂಗಡಾವಡು ರಷ್ಯಾದ ಹೌಸ್ಫುಲ್ ಆದ ಇಂದ ಸ್ಕ್ರೀನಿಂಗ್ ಬಂದು ಫೆಸ್ಟಿವಲ್ ರಷ್ಯಾದ ಪಿದ ಯಾತೆ ಜನ ಇತ್ತೇರು ಪಂಡ ಸಿನಿಮಾ ತೂಯರೆ ಇವನ್ ಕಲಾತ್ಮಕ ಸಿನಿಮಾ ಅಂತ ಪಂಡಲ ಮಾತೆರ ಲಾಸ್ಟ್ ಲಕ್ಕದಂತ ಕ್ಲಾಪ್ ಬಿಟ್ಟಿದ್ದೇರು ಇಡೀ ಥಿಯೇಟರ್ಗೂ ಲಕ್ಕದಂತ ಕ್ಲಾಪ್ ಬಿಟ್ಟಿರು ಅವಲ ಐಟ್ ಕನ್ನಡದ ಕುಲಿತ್ತೇರು ಹಿಂದಿದ ಕುಲಿತ್ತೇರು ಫಾರಿನ್ ದ ಕುಲಿತ್ತೇರು ಪೂರೆರ ಲಕ್ಕದಂತ ಕ್ಲಾಪ್ ಬಿಟ್ಟಿದ್ದೇರು ಸಿನಿಮಾಗ ಭಾಷೆ ಬರಂದ ಅಕಲ ಭಾಷೆ ಇಂಕುಲು ಎತ್ತು ಇಷ್ಟಪಡಿಯ ಬಂದ್ಲ ಬಂತೇರು ಬೊಕ ಮಾತೆಲ್ಲ ದಾದ ಪಂಡಿ ಪಂಡ ನಿಕುಲ್ ಕಲಾತ್ಮಕ ಸಿನಿಮಾ ಲೆಕ್ಕ ಅನ್ಸು ಜಿಂಕ್ಲೆಗ್ ಒಂದು ಒಂಜಿ ಪಂಡ ಒಂಜಿ ಬ್ರಿಡ್ಜ್ ಸಿನಿಮಾ ಅಂತ ಪನ್ಪೇರು ಪಂಡ ಅಂಚಿ ಕಮರ್ಷಿಯಲ್ ಅತ್ತು ಇಂಚಿ ಕಲಾತ್ಮಕ ಪ್ಯಾರಲಲ್ ಸಿನಿಮಾಸ್ ಅಂತ ಒಂಚಿ ಬರ್ಪುಂಡು ಹಿಂದಿ ಪುರದಾದ ಬರ್ಪುಂಡು ಪ್ಯಾರಲಲ್ ಸಿನಿಮಾ ಆ ತರ ಒಂಜಿ ನಿಮಿಷಲ ಬೋರ್ ಆಪುಜಿ ಇಂಕ್ಲೆ ಬಾರಿ ಖುಷಿ ಆಂಡ್ ಈವನ್ ಜೂರಿ ಏರ್ ಇತ್ತೇರು ಅಕುಲ್ಲ ಇಂಕ್ಲೆಗ್ ಪರ್ಸನಲ್ ಆದ ಮೀಟರ್ ಅಂತ ಪಂಡೇರು ಇಂಕಲ್ ಲೈಫ್ ಹೊಡ್ತದಿನ ಬೆಸ್ಟ್ ಸಿನಿಮಾ ಅಂದ್ ಸೊ ಅಂದ್ರೆ ಏನ್ ಇಂಕಲ್ ಅಂದೇ ಪನ್ನದು ಪುರಂತ ನಮ್ಮ ತುಳು ಇಂಕ ಇಂಚಂದ್ ಪಂಡ ಅವೇ ಪಂಡ ಇಂಕುಲ್ ಮಂದಿನ ಇಂಕುಲ್ ಪನ್ಪಿನ ಇಜ್ಜಿ ನಮ್ಮ ತುಳುತ ಒಂಜಿ ಸಿನಿಮಾ ಇತ್ತು ಪುರ ಆಂಡತ್ತ ನಮ್ಮ ಖುಷಿ ಪಂಡ ಅವು ಒಂಜಿ ಕಲ್ಚರ್ ಉಂಡತ್ತ ಆಯ್ತಾ ಈ ಸಿನಿಮಾದ ಹತ್ರ ದೈವಾರಾಧನೆ ನಾಗಾರಾಧನೆ ಕಂಬಳದ ಈ ಕಲ್ಚರು ತುಳುನಾಡು ಬುಡ್ದು ಒಂದೇ ತೂತೇರು ಸಿನಿಮಾದಕ್ಕೂ ತೂತೇರು ಕನ್ನಡದಕ್ಕೂ ತೂತೇರು ಆಂಡ ಇಡೀ ದೇಶಡ್ ಇದು ಏತ್ ಫಿಲ್ಮ್ ಫೆಸ್ಟಿವಲ್ ಪೋಪ ಏತ್ ಮುಜ್ ಸಾರತ ಆಜ್ನೂದು ಮುಟ್ಟದ ವರ್ಲ್ಡ್ ಒಂಜಿ ವರ್ಷ ಆಪುಡು ಆತ ಜಾಗೆಡ್ ನಮ್ಮ ಪೂರಾ ದೈವ ದೇವರ ನಕಲು ನಕಲು ತುಪ್ಪೇರು ನಮ್ಮ ನಾಗರಾಧನೆ ತುಪ್ಪೇರು ನಕಲು ನಮ್ಮ ಕಂಬಳ ನಕಲು ತುಪ್ಪೇರು ಸೊ ಒಂದು ಇಂಕ್ ಕೊರಿಯಾವೇನು ಖುಷಿ ಆತಾವ ಒಂಜಿ ನಿಜವಾದ ತುಳುನಾಡು ಗೊಂಜಿ ಪೇರ್ ಅವನೇ ಸರ್ ಕೇನ್ ಅಂಚಿದ್ನ ಇಂಚಿನೊಂಜಿ ಸಿನಿಮಾ ಎಂಕ್ಲೆಗ್ ರಿಲೀಸ್ ಪಾಪುನ ಜನಕ್ಲೆಗೆ ಪತ್ತು ಏರದಿಕ್ಕು ಈಗ ಅವನೇ ಪ್ಲಾನ್ ಮಾಡ್ತಾ ಅಂಡ ಇತ್ತೆ ಕೊರೋನಾ ವೈರಸ್ ಅಂಚಂಚ ಅದು ಬ್ಯಾಂಗ್ಳೂರ್ಲ ಥಿಯೇಟರ್ ಜನಲ್ ಏರ್ಲ ಇಜ್ಜಾರ ಅಂಚ ಅದು ಏಪ್ರಿಲ್ ಎಂಡ್ ಅಥವಾ ಮೇಟ್ ಪ್ಲಾನ್ ಮಾಡ್ತಂದಿಲ್ಲ ತೂಕ ಇದು ಪುರ ದೈವ ಸಹಕಾರ ಕೊಡ್ತಾನೆ ಸಿನಿಮಾ ರಿಲೀಸ್ ಆನಕ ದೈವ ಸಹಕಾರ ಖಂಡಿತ ದೈವದೇವರನೊಟ್ಟಿಗೆ ನಮ್ಮ ತುಳುನಾಡದ ಜನಕುಲ್ ಅಂಚೆನೆ ಎಡ್ಡೆ ಪ್ರಯತ್ನ ಏಪಲ ಕೈ ಬಿಡು ಪೂಜೆ ನಮಗೆ ಗೊತ್ತುಂಟು ಸೊ ಖಂಡಿತ ಈ ಸಿನಿಮಾ ನಿಕಲು ಮೋಕೆಡ್ ತೂಲೆ ನಿಕ್ಲಿಗೆ ಇಷ್ಟ ಆದೇ ಆಪುಂಡು ಒಂಜಿ ಸಲ ಈ ಸಿನಿಮಾ ತೂಲೆ ಖಂಡಿತವಾದ್ಲ ಎಡ್ಡೆ ಸಿನಿಮಾಗೆ ಏಪಲ ಪ್ರತಿಫಲ ಉಂಡುಗೆ ಅಂಚನೆ ಈ ಸಿನಿಮಾಗ್ಲ ಜನಕುಲ ಆಶೀರ್ವಾದ ಮನ್ಪೇರು ಬತ್ತ ಸಿನಿಮಾ ತೂಪೇರಂದು ಯಾಲ್ನ ಪನಂದಿಲ್ಲ ಅಂಚನೆ ನಿಕ್ಲ ಟೀಮ್ ದಕ್ಕಳಲ್ಲ ಎಂಗ್ಲು ಪಾತ್ರೆಡ್ ಆಪುಂಡು ಎಂಚಿನ ಮಾತ ಎಂಚೆತ್ತನ ಸಿನಿಮಾ ಟೈಮ್ ಅಂಚನೆ ಒಂಜಿ ಸಿನಿಮಾದ ಬಗ್ಗೆ ಅಕ್ಕಳಲ್ಲಂತೆ ಪಾತೆರ ಎಂಕ್ಲಿಗೆ ಸಮಯಾವಕಾಶ ಉಂಡು ಪಾತೆರ್ಗ ಅಂಚನೆ ನಿಕ್ಕುಲ್ ಇತ್ ಕೊಡ್ತು ಕುಲ್ನೆಗೆ ನಿಕ್ಲಿಗ್ಲ ಸೋನ್ ಮೇಲು ಮೇಡಮ್ ಪವಿತ್ರ ಥ್ಯಾಂಕ್ ಯು ಜೈ ತುಳುನಾಡು ಜೈ ಕರ್ನಾಟಕ ಅಂತಾರಾಷ್ಟ್ರೀಯ ಚಲನಚಿತ್ರೋತ್ಸವಡು ನಮ್ಮ ತುಳುನಾಡದ ಪಿಂಗಾರದ ಕಮ್ಮೆನ ಎಂಚೊಂಡು ಇದ್ವರ್ತು ತೆರೆಯೊಂಡ ಇತ್ತೆ ನಮ್ಮೊಟ್ಟಿಗೂ ಈ ಸಿನಿಮಾದ ಬಗ್ಗೆ ಪಾತೆರ್ರೆ ಆ ಸಿನಿಮಾದ ಕಲಾವಿದರೆಲ್ಲರು ಸುರುಕಾದ ನಮ್ಮ ತುಳುನಾಡದ ಅಂಚನೆ ರಂಗಭೂಮಿ ಆದಿಪ್ಪು ಅಥವಾ ಸಿನಿಮಾ ರಂಗ ಆದಿಪ್ಪು ತೆಲಿಕೆದ ತೆನಾಲಿಂದೆ ಪುಗರ್ತೆ ಪೋಯಿನ ಅಂಚಿತ್ನ ಸುನಿಲ್ ನೆಲ್ಲಿಗುಡ್ಡೆ ಸರುಲ್ಲೆರು ಒಟ್ಟಿಗೆ ಈ ಸಿನಿಮಾದ ನೆಡ್ದುಂಬುಲ ತುಳು ಸಿನಿಮಾ ಆದಿಪ್ಪು ಕನ್ನಡ ಆದಿಪ್ಪುನ ಟ್ಯಾಕ್ ಮಲ್ದಿರ ಅಂಚಿತ್ನ ನೀಮಾರೇ ಉಲ್ಲೇರು ನಮ್ಮೊಟ್ಟಿಗೂ ಒಟ್ಟಿಗೆ ಗುರು ಹೆಗ್ಡೆ ಸರ್ಲ ಉಲ್ಲೇರು ನಿಕ್ಲೆ ಮಾತಾಡಗಳ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಎಸ್ ಸರ್, ಸುನಿಲ್ ನೆಲ್ಲಿಗುಡ್ಡೆ ಸರ್ 2 ದಿವಸ ಮಲ್ಪ ತೆಲಿಕೆದ ತೆನಾಲಿ ಎಂಗ್ರು ಪುಗರ್ತೆಕೆಂದ ಸುಮಾರು ಸಿನಿಮಾಡ್ ಆಕ್ಟ್ ಮಲ್ದರ ಇರ್ನ ವಿಭಿನ್ನ ಆಕ್ಟಿಂಗ್ ಎಂಗ್ಲು ತೂತ ಈ ಸಿನಿಮಾಡ್ ಇರ್ನ ಒಂಜಿ ಪೋಸ್ಟರ್ ಎಂಗ್ಲೆ ತೂದು ಮಸ್ತ್ ಖುಷಿ ಆದಿತ್ತನ ಅಂಡ ದೈವದ ಒಂಜಿ ಮುಗ ಅವು ಬಾರಿ ವೈರಲ್ ಆವೊಂದುಂಡು ಈರೊಂಜಿ ಪಾತ್ರದ ಬಗ್ಗೆ ಪಾಲನೆ ಈತ್ನೇಟ ಮಂದಿನ ಸಿನಿಮಾಡ್ ಎನ್ನ ಒಂದೊಂಜಿ ವಿಭಿನ್ನತೆ ಸಿನಿಮಾ ಎನ್ನಂದೆ ಒಂಜಿ ತಿಕ್ಕಿನ ಒಂಜಿ ಅವಕಾಶ ರಂಜಿತಣ್ಣಿ ಒಂದಿನ ಕಾಲ್ ಮಲ್ತೇರು ಇಲ್ಲ ಫ್ರೀ ಟೈಮ್ ಇತ್ತೆ ಒಂಜಿ ಸಿನಿಮಾ ಉಂಡು ಮನ್ಪುವಾರ ಎಂಚ ವಿಷಯ ಉಂಡು ತೂಕ ಅಂತ ಪೋದು ಪಾತೇರಿ ಪೋನ ಬಂಡೇರ ಆರೊಂಜಿ ಅನ್ನ ಸಿನಿಮಾ ತೂದಿತ್ತ ಗಿರ್ಗಿಟ್ ಆಯ್ತು ಒಂಜಿ ಎಲ್ಲಿಯ ರೋಲ್ ಅಂಡಲ್ಲ ಒಂಜಿ ಬಾರಿ ಖುಷಿ ಆದಿತ್ತು ಆ ರೋಲ್ ಗೀರೆ ಸೂಟ್ ಹಾಪಲ್ಲ ಕೈತಾರ ಬಂದು ಲೆತ್ತೇರೆ ನಾನು ಪೋದು ಮಂತೆ ಆ ರೋಲು ತೂನಾಗ ವಿಷಯಕ್ಕೆ ಏನೋ ಪೋನ ಮಸ್ತ್ ಖುಷಿ ಅಣ್ಣ ಚಾಲೆಂಜ್ ಅಂಡು ಇತ್ತು ದಿನ ಮಂತಿನ ಸಿನಿಮಾ ಅಡ್ಲ ಎಷ್ಟೊಂಜಿ ಮಸ್ತ್ ಚಾಲೆಂಜ್ ಅದ್ದೆ ತೊಂಡೆ ಆ ಸಿನಿಮಾ ನಾನು ದೈವದೇವರನ ಆಶೀರ್ವಾದ ಎಂಕ್ಲು ಓಡೆ ಪೋಪಿನಂಡಲ್ಲ ಎಂಕ್ಲ ದೈವದೇವರ ನಂಬುದೇ ಪೋಪಿನ ಒಂಜಿ ಇಲ್ಲಾಡ ಪಿದೇ ಪೋಪಿನಂಡ ಎಡ್ಡೆ ಕೆಲಸ ಪೋಪಿನಂದ ಅಕ್ಲೇನು ಎನ್ನುದೇ ಪೋಪಿನಿ ಒಂಜಿ ಎಡ್ಡೆ ಬೇಲ ಹೊಡೆದಂಡ ನಿಕೋ ಒಂಜಿ ಪಾಲೆ ಪಿಂಗಾರ ಕೊರಪೆ ಅಂದ ಅಂಚೆ ನಾ ಪಿಂಗಾರ ಸಿನಿಮಾಡೇ ರೋಲ್ ತೆಗೆದು ಆ ಪಿಂಗಾರದ ಕಮ್ಮೆನ ಲೋಕದವ್ರ ಅಕುಲು ಪಸರಿಸಿದ ಆಂಡ್ ಅದೇ ಪಂಡಗ ಅಂತಾರಾಷ್ಟ್ರೀಯ ಮಟ್ಟದ ನಂಗೆ ಪುಗರ್ತೇನೆ ಕನತ್ ಕೊಡ್ತೇರು ಈ ಸಿನಿಮಾದ ಬಗ್ಗೆ ಪನೋಡಂಡ ಹೆಚ್ಚಿ ಪನೋಡ ಬಂಡ ಮಾತಾ ಕ್ರೆಡಿಟ್ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಬೊಕ್ಕ ಕ್ಯಾಮರಾಮನ್ ಅಕ್ಲಮಿತ್ ಸರ್ ಈ ಪಾತ್ರದ ಬಗ್ಗೆ ಪಂಡಿಚಾರ್ ನನ್ನ ಪಾತ್ರದ ಬಗ್ಗೆ ಪನೋಡಂಡ ನಾವು ಸಿನಿಮಾ ತೂಲೆ ಅಂತ ಬಂದ್ಪೆ ಬನ್ನಾಗ ಇತ್ತೆ ಪನ್ಪುನ ಇಡ್ಲ ಸಿನಿಮಾ ತೂದು ಪಾತ್ರದ ಬಗ್ಗೆ ಪನ್ಪಿನ ಲಾಯ್ಕು ತೋಜು ಅಂತ ಪನ್ಪುಜಾರ ಓಕೆ ನೀಮಾರೆ ಮ್ಯಾಮ್ ಇರ ದುಂಬುದ ಸಿನಿಮಾ ದಗಲ್ಬಾಜಿ ಆದಿಪ್ಪು ಡೊಂಬರಾಟ ಆದಿಪ್ಪು ಗ್ಲಾಮರ್ ಲುಕ್ ಆಕ್ಟ್ ಮಾಡ್ತಿರ್ತಾರೆ ಈ ಸಿನಿಮಾದ ಡಿ ಗ್ಲಾಮರ್ ಆತುಲ್ಲಾರ ಈ ರೋಜಿ ಪಾತ್ರ ಎಂಚತ್ತ
ಫಸ್ಟ್ ಆಫ್ ಆಲ್ ಇಂಕೊಂಚು ತುಳುನಾಡದ ಪೊನ್ನದ ಇಂಚೊಂದು ದೈವದ ಮೂವಿ ತಿಕ್ಕಿದ್ರೆ ಇಂಕ ಮಸ್ತ್ ಖುಷಿ ಆಪುಂಡು ಬಕ್ಕ ಯಾನ್ ಪವನ್ ಸರ್ಗ್ ಅವಡ್ ಕ್ಯಾಮರಾಮ್ಯಾನ್ಗ್ ಬಕ್ಕ ಪ್ರೀತಮ್ ಸರ್ ಇಂಕಲ ಡೈರೆಕ್ಟರ್ಗ್ ಅವಿನಾಶ್ ಸರ್ಗ್ ಅಂಚನೆ ಇಂಕ ಅವಕಾಶ ಕೊಡ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಅಂತ ಪನ್ಪೆ ಆ್ಯಂಡ್ ಕ್ಯಾರೆಕ್ಟರ್ ಬಗ್ಗೆ ಪಂಡ ಲೈಕ್ ಮಸ್ತ್ ಇನ್ನೋಸೆಂಟ್ ಪೊಣ್ಣು ಒಂದೇಟ್ ಡಿಗ್ಲಾಮರಸ್ ರೋಲ್ ಇಂಕ ಮಲ್ಪೊಡೊಂದು ಮಸ್ತ್ ಆಸೆ ಇತ್ತನ್ ಬಿಕಾಸ್ ನ್ಯಾಚುರಲ್ ಅದು ತೋಜೋಡು ಲೈಕ್ ಜನಕ್ಲಿಗ್ಲ ಅಂತ ಮಸ್ತ್ ಆಸೆ ಇತ್ತನ್ ಸೊ ಯಾ ಇಂಚಂತ ಒಂದು ಮೂವಿ ಇಡೆ ಇಂಕ ಅವಕಾಶ ತಿಕ್ಕಿನೇಕ್ ಐ ಆಮ್ ವೆರಿ ಹ್ಯಾಪಿ ಟುಡೇ ಇತ್ತ ಇಂಚಿನ ಒಂಜಿ ಮೂವಿ ಆಕ್ಟ್ ಮನ್ಪುನಕ್ಲ ಐತ ಒಟ್ಟಿಗೆ ದುಂಬು ಇತ್ತ ಗ್ಲಾಮರಲ್ಲೂ ಕೂಡ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಆಡಿಷನ್ ಕೊರ್ನಾಗ್ಲ ಇರಗ್ಲ ಒಂಚೂರು ಅಂಡ್ ಆಡಿಷನ್ ಎಂಚಿತ್ತಲ್ಲ ಲೈಕ್ ಫಸ್ಟ್ ಪವನ್ ಸರ್ ಹಿಂಗೆ ಫೋನ್ ಮಲ್ತಿದ್ದಾರೆ ಲೈಕ್ ಇಂಚೊಂದು ಒಂಜಿ ಪಿಂಗಾರ ಪನ್ಪುನ ಇಂಕೊಲ್ ಸಿನಿಮಾ ಮಲ್ತೊಂದಿಲ್ಲ ಲೈಕ್ ಇಟ್ಸ್ ಅ ಡಿಗ್ಲಾಮರಸ್ ರೋಲ್ ಪಂದಿದ್ದಾರೆ ಸೊ ಲೈಕ್ ಯಾನ್ ಪ್ರೀತಮ್ ಸರ್ನ ಆಫೀಸ್ಗೆ ಹೋದಿದ್ದೆ ಅಲ್ಪ ಆಡಿಷನ್ ಗೆದ್ದಿದ್ದಾರೆ ಸೊ ಆಯ್ಬಕ್ಕ ಲೈಕ್ ಎಂಚ ಪ್ರಿಪೇರ್ ಆವಡ್ ಅಂತ ಯಾನ್ ಲೈಕ್ ಮಸ್ತ್ ಥಿಂಕ್ ಮಲ್ತೊಂದೆ ಯಾನ್ ಡಿಸ್ಕಸ್ ಮಲ್ತೊಂದಿದ್ದೆ ಪ್ರೀತಮ್ ಸರ್ಡ್ ಆವಡ್ ಪವನ್ ಸರ್ಡ್ ಆವಡ್ ಮಸ್ತ್ ಡಿಸ್ಕಸ್ ಮಲ್ತೊಂದಿತ್ತ ಸೊ ಲೈಕ್ ಈ ಮೂವಿಗೆ ಮಸ್ತ್ ನಾರ್ಮಲಿ ಯಾನ್ ಎಂಚಿತ್ತೆ ಸೊ ಮಸ್ತ್ ಟ್ಯಾನ್ ಆವಡಿತ್ತುಂಡು ಡಾರ್ಕ್ ಆವಡಿತ್ತುಂಡು ಸೊ ಒಂದಿತ್ತ ದುಂಬು ಲೈಕ್ 10 days ದುಂಬು ಶೂಟಿಂಗ್ ದುಂಬು ಒಂದಿಕ್ ಬೀಚಿಗೆ ಪ್ರೋ ಅಂತದ್ದು ಟ್ಯಾನ್ ಪುರ ಆದಿತ್ತೆ ಓಕೆ ಆ್ಯಂಡ್ ಶೂಟಿಂಗ್ ಲಾವಡ್ ಎವ್ರಿ ಡೇ ಹಾಫ್ ಆನ್ ಅವರ್ ದುಂಬುಲ ಟ್ಯಾನ್ ಆವೊಂದಿತ್ತೆ ಸೊ ಇಂಚಪುರ ಪ್ರೊಸೆಸಿಂಗ್ ಆತು ಸಿನಿಮಾ ಮಾತು ಬಂಗ ಬತ್ತಿನಕ್ಕೆ ಇಂಟರ್ನ್ಯಾಷನಲ್ ಅವಾರ್ಡ್ಲ ಬತ್ತನ ಸರ್ ಗುರು ಹೆಗ್ಡೆ ಸರ್ ಈರ್ನ ಒಂಜಿ ಪಾತ್ರ ಇರನ್ ಮಸ್ತ್ ಸಿನಿಮಾ ಡೇಕಲ್ ತೂಪ ಇರ್ನ ಆಕ್ಟಿಂಗ್ ಎಂಕುಲಿಗೆ ಇಷ್ಟ ಒಂದಿಪ್ಪುಂಡು ಈ ಒಂಜಿ ಸಿನಿಮಾದ ಬಗ್ಗೆ ಪಂಡ್ರೆ ಪೋಪುನಂಡ ಈರ್ನ ಪಾತ್ರ ಪೊಕ್ಕ ಈ ಒಂಜಿ ಸಿನಿಮಾದ ಒಂಜಿ ಪುಗಾರ್ತದ ಬಗ್ಗೆ ದಾದ ಪಂಡ್ರೆ ಓಕೆ ಸುರುಕಾದ ಮೇಡಮ್ ಇದಕ್ಕೆ ನಮಸ್ಕಾರ ಅಂಚನೆ ತುಳುನಾಡದ ವೀಕ್ಷಕರಿಗೆ ನಮಸ್ಕಾರ ಪನ್ನೊಂದಿಲ್ಲ ಇಂಕ್ ಯಾನು ಸುಮಾರು 20 ವರ್ಷದುಂಬು ಈ ತುಳುನಾಡು ನಾಟಕ ರಂಗುಡಿಯನ್ನು ತೊಡಗಿಸ ಒಂದು ಆಕ್ಟ್ ಮಂತೊಂಬತ್ತಿದ್ನೆ ಅದ್ರ ಬಗ್ಗೆ ಕ್ರಮೇಣ ಯಾನು ಕನ್ನಡ ಸಿನಿಮಾ ಕನ್ನಡ ಸೀರಿಯಲ್ ಉನೇನ್ ಮಲ್ಪರಿ ಶುರು ಮಲ್ತೆ ಸುಮಾರು 17 ವರ್ಷ ಆದಪ್ಪು ಈ ಅವಧಿ ಕೇಪಲ ಒಂಜಿ ಮನಸ್ಸು ಕಾಡು ಅಂತಂದು ಏಪವನ ಯಾನ ತುಳು ನಾಟಕ ರಂಗದ ಕಲಾವಿದೆ ಅಲ್ತ ಬುಗ ತುಳುನಾಡು ತುಳು ಭಾಷೆದ ಮಸ್ತ್ ಒಂಜಿ ಅಭಿಮಾನ ಉಪುನಂಚಿನ ಒಂಜಿ ವ್ಯಕ್ತಿ ಯಾನು ಇಂಕ ತುಳುಟು ಒಂಜಿ ಆಕ್ಟ್ ಮಲ್ಪನ ಅಭಿನಯ ಮಲ್ಪನ ಅವಕಾಶ ತಿಗಿಜಿ ಪನ್ಪಿನ ಒಂಜಿ ಕೊರಗಿಂದ ಮಸ್ತ್ ಇತ್ತು ಇಂಕ ಮಸ್ತ್ ಖುಷಿಯಿಂದ ಬಂದಾಗ ಪ್ರೀತಮ್ ಸರ್ ಎಂಕಲಿಗೆ ಬಹುಶಃ ಇಂಕೊಂಜಿ 5-10 ವರ್ಷದ ದುಂಬು ಯಾನು ಅಭಿನಯ ಮಲ್ದಿನ ಸೀರಿಯಲ್ ಪೂರ ಅಸೋಸಿಯೇಟ್ ಅದು ನಿರ್ದೇಶಕ ಆಯ್ತು ಒಂಜಿ ಹುಡುಗಿಯಾರು ಆರೊಂಜಿ ಕಾಲ್ ಮಲ್ತು ಇಂಕ್ ಪಂಡದ ಇಂಚಿ ಒಂದು ತುಳು ಸಿನಿಮಾ ಮಲ್ತೊಂದುಲ್ಲೆ ಆಯ್ತು ಒಂಜಿ ಪಾತ್ರ ಯಾನು ಇಂಕುಲು ಕರೆಕ್ಟ್ ಒಂಜಿ ಪಾತ್ರದ ಒಂದು ರೆಡಿ ಮಲ್ದ ಐ ಕೀರೆ ಮಲ್ಪೊಡು ಪಂಡ ಇಂಕ್ ನಿಜವಾದ ಮಸ್ತ್ ಖುಷಿ ನನ್ನ ರಡ್ಡ್ ಪಾತ್ರ ಪನ್ನಂದೆ ತುಳು ಪಿಕ್ಚರ್ ಬಹುಶಃ ಈರ್ನ ಡೈರೆಕ್ಷನ್ ಇಂಕ್ ತಿಗಿಡತ್ತ ಅನ್ಪಿನ ಒಂಜನ ಯೋಗ ಅಂದೇನದು ಓತೊಂಡೆ ಐಟೊಂಜಿ ಬಾರಿ ಖುಷಿತ ವಿಚಾರದಾದ ಬಂದಾಗ ಐಟೊಂಜಿ ಇಂಕ್ ಒಂಜಿ ಊರದ ಗುರಿ ಕಾರಣ ನೆಟ್ ಏನು ಗೊತ್ತಿಲ್ಲ ಒಂಜಿ ಓಲಾ ಜಾತಿ ಅಥವಾ ಒಂಜಿ ಉನ್ನೇನು ಕಮ್ಯುನಿಟಿ ಉದ್ದೇಶಿಸದ ಮಂದಿನ ಸಿನಿಮಾ ಒಂಜಿ ಆನೇಡ್ದು ಇನಿ ಮುಟ್ಟದ ಪನ್ನಗ 1960 ಇನಿ ಮುಟ್ಟದ ನಮ್ಮ ತುಳುನಾಡದ ಬೇತೆ ವಿಭಿನ್ನ ಪರಿಸ್ಥಿತಿನ ನಮ್ಮ ತೋಜಾದ ಸೊ ಐಟ್ ಒಂಜೊಂಜಿ ಪಾತ್ರುಳೆ ಆ ಪಾತ್ರುಡು ಯಾನ್ ಒಂಜಿ ಇಂಚಿನ ಜಾತಿ ಇಂಚಿನ ಅವು ಇಜ್ಜಿ ಬಟ್ ತೂಪಿನಗಲೆ ಕರೆಕ್ಟ್ ಗೊತ್ತಾಪುಂಡು ಒಂದು ಇಂಚಿನ ವ್ಯಕ್ತಿನ ಗೊತ್ತಾಪುಂಡು ಅಂಚಿನ ಒಂಜಿ ಪಾತ್ರುಡೇನು ಗುರುತಿಸಾದ ಮಲ್ಪ ಒಂಜಿ ಅವಕಾಶ ಕೊರಿಯರು ಎನ್ನ ಸಹನಟಿ ಉಷಾ ಭಂಡಾರಿ ಆರ್ಲ ಅಂಚನೆ ಮಸ್ತ್ ಸಮಯದಿಂಚಿ ಎನ್ನಲ್ಲ ಆರ್ನಲ್ಲ ಈ ಸಿನಿಮಾ ರಂಗೋಡು ಒಡನಾಟ ಉಂಡು ಆರ್ನಲ್ಲ ಏನಲ್ಲ ನಮ್ಮ ಇತ್ತದ ಭಾಷೆ ಕೆಮಿಸ್ಟ್ರಿ ಎನ್ನಲ್ಲ ಆರ್ನಲ್ಲ ಒಂದು ಕೆಮಿಸ್ಟ್ರಿ ಮಸ್ತ್ ವರ್ಕೌಟ್ ಅಂಡ್ ಅಲ್ತ ಪಕ್ಕ ಇಂಕ್ ಪ್ರೀತಮ್ ಸರ್ ಏನು ಮಲ್ತಿರ್ ಬಂದಾಗ ಇಂಚಿನ ಸನ್ನಿವೇಶ ಅಂತ ಪನ್ನುಂತೀರಿ ಸನ್ನಿವೇಶ ಅಂತ ಪನ್ನ ಬಿಟ್ಟಿಗೆ ಆರು ಪಾಪ ನಿಜವಾದ ಮಾತಿಕ್ಲ ಗಮನ ಕೂರ್ದು ಪ್ರತಿಯೊಂಜೆಲ್ಲ ಇಂಚಿನ ಬೋರ್ಡು ಬಂತು ನಿರ್ಧಾರ ಬಂತು ಅಂತಾರೆ ಅಂಡ್ ಎನ್ನ ಒಂಜಿ ವಿಚಾರ ಬಂದಾಗ ಅವರಿಗೆ ಒಂಜಿ ಮುಕ್ತವಾದ ಬಿಡು ಅಂತಾರೆ ಅದೇ ಪನ್ನಗ ಯಾನು ಐಟ್ ಮಸ್ತ್ ಸುಧಾರಣ ಎನ್ನ ಈ ಪ್ರಾಯೋಗ ಯಾನು ಸುಮಾರು ದಿನಕ್ಕೂ ತೂತೆ ಅಂಚದ ಇಂಕ್ ಇದಕ್ಕೆ ವಿಶೇಷವಾದ ಪನ್ನೊಂದನ್ನ ಎನ್ನ ಅಜ್ಜಿಯರು ಎಂಕಲ್ಲ ಊರ್ದ ಪಟ್ಲೇರದೈತೆ ಆರು ಪಟ್ಲೇರಾದ ಉಪ್ನಾಗ ಯಾನ್ ಎನ್ನ ಒಂದ್ ಕಿಂಜ ವಯಸ್ಸು 10 ವರ್ಷ ಪನ್ನ ಅದಗಡ್ದಿಂಚ ತೂ ಒಂದೆ ಒಂಜಿ ಆ ವ್ಯಕ್ತಿತ್ವದಾದ ಬಂಪಿನೇ ನಾನು ಸರಿ ಗಮನಿಸದೆ ಸೊ ಆ ನಮ್ದೊಂಜಿ ಪಾತ್ರ ಎನ್ನ ಅಂಚದ ಏನೊಂಜಿ ಕರೆಕ್ಟ್ ಆದ ಮಲ್ದ ಪನ್ಪಿನ ಒಂಜಿ ಮನಸ್ಸಿಗೆ ಭಾವನೆ ಇತ್ತು ಬಟ್ ಮರಣಿ ಈ ಬೆಂಗಳೂರು ಫಿಲ್ಮ್ ಫೆಸ್ಟಿವಲ್ ತೂನಗ ಇತ್ತು ಎಂಕಲ್ಲ ಆಲ್ರೆಡಿ ಕಲಾವಿದನಾಗ ಪಂಡಿರ್ ಐತ ಪ್ರತಿಕ್ರಿಯೆ ಎಂಚತ್ರ ಬಂದಾಗ
ಎಂಕುಲು ಎಂಕಲ್ನ ನಿರ್ಮಾಪಕರಾವಡ್ ನಿರ್ದೇಶಕರಾವಡ್ ಒಂಜಿ ಕಮರ್ಷಿಯಲ್ ಸಿನಿಮಾ ಮಲ್ಪನ ಯೋಚನೆ ಇಡತ್ತೆ ಒಂಜಿ ಆರ್ಟ್ ಮೂವಿ ಮಲ್ಪಡ ಮಲ್ಪನ ಯೋಚನೆ ಮಲ್ದಿರ್ ಅಂಡ್ ಅವನೇನು ಒಂಜಿ ಕಮರ್ಷಿಯಲ್ ರೂಪಗು ನಿಗುಲು ನೀನು ಅನೌನ್ಸ್ ಮಾಡ್ತದ ನಿಗುಲು ನೀನು ಇದಾಯ ಕನೋಡಿ ಸಿನಿಮಾ ತೂಡು ಜನಗಳು ಮಾತಾಡ್ ತೂಪಿನ ಅವಕಾಶ ಮಲ್ಪಡ ಪ್ರೇಕ್ಷಕರಿಂಕಲೆ ಪಂಡಿರುತ್ತೆ ಮಸ್ತ್ ಧೈರ್ಯ ಬರ್ತದೆ ದೇವನ್ನ ಈ ಸಿನಿಮಾ ಇಂಚೊಂಡು ಪನ್ನಗ ತುಳುನಾಡು ಒಂಜಿ ಟ್ರೆಂಡ್ ಕ್ರಿಯೇಟ್ ಆಗ್ತದೆ ಇತ್ತ ಕಳೆದಿನ ಒಂಜಿ 10 ವರ್ಷ ಮುಂಚೆ ಒಂಜಿ ಟ್ರೆಂಡ್ ಅವನ್ ಟ್ರೆಂಡ್ నేను ತಪ್ಪು ಅನ್ಪಿಸಿ ದೇವನಗ ಆ ಟ್ರೆಂಡ್ ಎಂಚೆಂಚ ಒಳ್ಳೆನ್ ಪೋಪುಂಡು ಅಂಚಿನ ಟ್ರೆಂಡ್ ಇತ್ತ ಕಾಮಿಡಿ ಟ್ರೆಂಡ್ ಒಂದೇ ಟ್ರೆಂಡ್ ನಡ್ತೊಂದುಂಡು ಬಹುಶಃ ಎಂಕಂದತ್ ತೂಪಿನ ವೀಕ್ಷಕರ್ನಗಲಿಲ್ಲ ಮತ್ತು ಅತಿ ಆಡದಾನ ಪನ್ಪಿನ ಒಂಜಿ ಸ್ಟೇಜಿಗೆ ಬೈದೇನು ಆ ಸಂದರ್ಭಡು ಈ ಸಿನಿಮಾ ಮಸ್ತ್ ಬದಲಾವಣೆ ಕೊರ್ಪುಂಡು ತುಳುನಾಡದ ಮಾತ ಜನಕಲ್ಡ ಎನ್ನ ಒಂಜಿ ವಿನಂತಿ ದೇಪನಗ ಈ ಸಿನಿಮಾ ತೂಯರ್ನಂಡ ಒಂಜಿ ಸಾಧಾರಣ ಎನ್ನ ಪ್ರಾಯದಗಲಿಗೆ ಆಗಲ್ನ ಜೀವನದ ಜರ್ನಿ ನಗಲೊಂಜಿ 10 ವರ್ಷ ಹಿಡ್ದು ಇನಿ ಮುಟ್ಟ ಏನ ಮಾತಾಗಲ್ಲ ಜೀವನ ರಾತ್ರಿ ಅವು ಟ್ರಾವೆಲ್ ಮಲ್ಪನ ಒಂಜಿ ಅವಕಾಶ ಇತ್ತದ ಜೋಕುಲೆಗ್ಲ ದುಮ್ಮು ಇಂಚೆ ಇತ್ತನತ್ತ ಪನ್ಪಿನ ಒಂಜಿ ವಿಚಾರ ಇಂಚಿನ ಮಾತ ವಿಚಾರ ಈ ಸಿನಿಮಾ ಉಪ್ಪು ನಡೆದವರ ಆಂದ ಸಾಮಾಜಿಕ ಪರಿಸ್ಥಿತಿ ಮಾತ ಆಲ್ರೆಡಿ ಪಂಡೆಲೆ ಹೆಚ್ಚು ಬಗ್ಗೆ ಐತ ಬಗ್ಗೆ ಪನ್ಪುಜಿ ಈ ಬಿಡಿ ಕಟ್ಟನ ವಿಷಯವಾಡು ಉಳುವವನೆ ಹೊಲದಡೆಯ ಇಂಚಿನ ವಿಚಾರವಾಡು ಬೊಕ್ಕ ಮೇಲ್ ಕೀಳು ಜನಕುಲು ಒಂಜಿ ದರ್ಪ ಅಹಂಕಾರ ಪನ್ಪಿನ ಒಂಜಿ ಇತ್ತಲು ನಿಕ್ಲ ಉಂಡು ಬಟ್ ಇನ್ನಿ ಎಲ್ಲ ಗೆನ್ ಪೂಜೆ ಕ್ಯಾರ್ ಮಲ್ಪುಜೆ ಬಟ್ ಅಂಚಿನ ವಿಚಾರ ಅಂಚಿನ ಮಸ್ತ್ ವಿಚಾರದ ಒಟ್ಟಿಗೆ ದೈವದೇವರನ್ನ ಮರಣಂಜೀರ ಎಂಕಲಿಗೆ ಫಿಲ್ಮ್ ಫೆಸ್ಟಿವಲ್ ಕೆಂಡಿರು ನಿಗುಲು ಈ ದೈವದೇವರನ್ನ ಬಾರಿ ಕಾಮಿಡಿ ಯೂಸ್ ಮಲ್ಪರ್ ಮಾರೆ ಅಂಜಿ ನಿಜವಾದ ಪಾತ್ರ ಬಾರಿ ತೀಕ್ಷ್ಣವಾದಿತ್ತು ಏನ್ ಪಂಡೆ ಖಂಡಿತವಾದ ಎಂಕಲ್ ನಿರ್ದೇಶಕರು ಐತ ಬಗ್ಗೆ ಭಾರಿ ಗಮನ ಕೊಡ್ತೀರಿ ಎಂಕಲ್ ಕಾಮಿಡಿ ಅದೊಂದು ಯೂಸ್ ಮಲ್ದಿನಿ ಇಜ್ಜಿ ಎಂಕಲ್ ಇಂಚ ಮಲ್ದ ಬನ್ನಗ ದೈವ ದೇವಿಯರ ಪನ್ನಗ ಇನಿಯತ್ ಒಂದು ನಮ್ಮ ಪುಟ್ಟಡ್ ಎತೋ ಸಮಯ ದುಂಬು ನಮ್ಮ ತುಳುನಾಡಿಗೆ ದೈವ ದೇವಿಯರ ಪನ್ಪಿನ ಒಂಜಿ ವಿಚಾರ ಇತ್ತು ಆ ನೀಡ್ ದಿನಿ ಮುಟ್ಟಲ್ಲ ದೈವ ದೇವಿಯರ ಸತ್ಯ ಪನ್ಪಿನ ವಿಚಾರನು ಎಂಕುಲು ಈ ಸಿನಿಮಾಡು ತೋಜದ ಕೊರ್ತ ಬೇತೆ ರೂಪಡು ಇತ್ತ ಎಂಕಲ್ ಕಲಾವಿದರ್ನಗಳು ಆಲ್ರೆಡಿ ಇತ್ತ ಬಗ್ಗೆ ಮಸ್ತ್ ಡಿಟೇಲ್ ಪಂಡಿರ್ ಇಂಕ ಆತ ಡಿಟೇಲ್ ಪನ್ಪಿನ ಹತ್ತಂದಲ್ಲ ದೈವ ದೇವರ ನಿಜ ಅಗುಲು ಸತ್ಯ ಪನ್ಪಿನ ಈ ಎಂಕಲ್ನ ಏನ ಸಿನಿಮಾಡು ತೋಜಾದ ದೈದಿದ್ ಮಾತ ಎಂಕಲ್ನ ತುಳುನಾಡದ ಸಮಾಜ ಬಾಂಧವ್ಯರು ಉನೇನು ಮಾತ ತೂದು ಇಡೀ ತುಳುನಾಡಿ ಉನೇನು ತೂದು ಮೆಚ್ಚುವೆರು ಪನ್ಪಿನ ಒಂಜಿ ಅಭಿಪ್ರಾಯ ಎನ್ನ ಎಂಕಲ್ನ ಪ್ರಯತ್ನ ಒಂಜಿ ನಿಗುಲು ಮಾತೆಲ್ಲ ಸಾಥ್ ಕೊರಡು ಅಂಚನೆ ನಿಗುಲು ಮೀಡಿಯಾದಗುಲ್ಲ ಸಾಥ್ ಕೊರಡು ಮಾತೆಲ್ಲ ತೂದು ಉನೇನು ಯಶಸ್ವಿ ಮಲ್ಪಡು ಪನ್ಪಿನ ಒಟ್ಟಿಗೂ ಯಾನ್ ಎನ್ನ ಎರಡು ಪಾತ್ರನು ಮುಗಿಪ ಈ ಪನ್ನ ಸತ್ಯ ಸರಿತೆ ನಮ್ಮ ಪನ್ನಗರೆ ಪನ್ಪ ದೈವ ದೇವರು ಪಂಡ ತುಳುನಾಡದಕ್ಕೆ ಸುರುಕಾದ ದೈವ ಬೊಕ್ಕ ನಮ್ಮ ದೇವರನ್ನ ಆರಾಧನೆ ಮಲ್ಪಡು ನಮ್ಮ ಸಿನಿಮಾಡು ನಮ್ಮ ದೈವ ದೇವರನ್ನ ಆಚಾರ ವಿಚಾರವಾಡು ಒಂಜಿ ಕಪ್ಪು ಚುಕ್ಕೆ ಪನ್ಪಿನ ಬರಂದು ನಮ್ಮ ಸಿನಿಮಾಡು ದಯಪನ್ನಗ ಆತು ಸೂಕ್ಷ್ಮತೆಡು ಒಂಜಿ ಅವೇ ಒಂಜಿತೆ ನೇಮದ ವಿಷಯ ಎಂದಾಂಡ ನೇಮ ಕಟ್ಟುನ ಕಳ್ಳ ಕೇಂದ್ ಇಂಚ ಮನ್ಪೋಲಿಯ ಪನ್ಪಿನ ಆಚಾರ ವಿಚಾರ ದೆತ್ತೊಂದು ಎಂಕುಲು ಮಂದತ್ತ ಅಂದೆ ಎಂಕುಲ ಸ್ವಂತ ಬುದ್ಧಿಗೇಡು ಅವಡು ಎಂಕ್ಲಿಗೆ ಗೊತ್ತಿತ್ಲಕ ಬರೆದು ಮಂತಿನ ಅಂಚಿನ ವಿಷಯನೇ ಇಜ್ಜಿ ಆತು ಪೊರ್ಲುಡು ಹಿರಿಯರ್ನ ಕಳ್ಳ ಕೇಂದ್ ಐತ ಕಟ್ಟುಪಾಡು ದಾದ ಉಂಡು ಅವೇ ಕ್ರಮ ತಲಕ ಎಂಕುಲ ಅವನೇನು ಸಿನಿಮಾನ ಮಂತದ ಅಂಚದ ಎಂಕ್ಲಿಗ 100% ಧೈರ್ಯ ಉಂಡು ನಮ್ಮ ದೈವ ದೇವರಿಗೆ ದಂಕು ನಂಚಿತ್ನ ಅವೇ ಕೆಲಸ ಈ ಸಿನಿಮಾ ಆತಜಿ ಪೊರ್ಲು ಮತ್ತು ನಮ್ಮ ಸಂಸ್ಕೃತಿನ ಬಿಂಬಿಸಾವನಂಚಿತ್ನ ಒಂಜಿ ಎಡ್ಡೆ ಸಂದೇಶ ಕೊರ್ಪುನಂಚಿತ್ನ ಕೆಲಸ ಈ ಸಿನಿಮಾ ಮಂತದ ಅನ್ಪಿನ ಖುಷಿ ಉಂಡು ಅಂಚಾದ ದೈವ ದೇವನ ಆಶೀರ್ವಾದೋಡು ನಮ್ಮ ಸಿನಿಮಾಗ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಮಾನ್ಯತೆ ತಿಕ್ಕಂಡು ಮನ್ಪಿನಲ್ಲ ಒಂಜಿ ಒಂದು ದಯಪ ನಮ್ಮ ಅಂಚಿತ್ತ ಮನ್ಪುವ ಬಂದಾಂಡ 100% ನಮ್ಮ ದೇವರ ಕಾರ್ಣಿಕ ನಮ್ಮ ಸಿನಿಮಾ ಸೆಲೆಕ್ಟ್ ಆಪುಜಿ 100% ಅಂಚಾದ ದೇವರ ಆಶೀರ್ವಾದ ನಮ್ಮ ಕೊಂಡೊಂದು ಸರ್ ಅವೇ ವಿಷಯ ಬರ್ಪುನಾವು ಇತ್ತ ಒಂಜಿ ತಂಡ ಒಂಜಿ ಇಂಚಿನ ಒಂಜಿ ಪ್ರಯತ್ನ ಕೈಪಾಡ್ರಂಡ ಸುಮಾರು ಬೇಲೆ ಪುನೈಟ್ ಕಾಲಿತ ದೈವಾರಾಧನೆ ವಿಷಯ ಅಂತತ್ತು ನಲ್ಲಾತ್ ಪುಣ ಉಳು ಅವನ್ನೇ ಹೊಲೆದೊಡೆ ಯಾದಿಪ್ಪು ಆ ಒಂಜಿ ಕಟ್ಟುಕಟ್ಟಲನ್ನು ಪಿರ ದುಮ್ಮದೊಂಜಿ ಪರಿಸ್ಥಿತಿ ನನ್ನಲ ನಮ್ಮ ರೀಕಾಲ್ ಮಲ್ಪಡ ಹಾಪುಂಡು ಎನ್ನೋಡ ಹಾಪುಂಡು ಆ ಒಂಜಿ ಸಂದರ್ಭ ಆದಿಪ್ಪು ಐನ್ ಪೂರ ಎಂಚಾನಿಕ್ಲ ಒಂಜಿ ತಂಡದಗಳು ಪೂರ ಒಟ್ಟಿಗೆ ಸೇರ್ದು ಮಲ್ತಾರಂತ ಅವು ಸುರುಕಾದು ಪ್ರೀತಮಣ್ಣನ ಪ್ಲಾನ್ ಅಂತೆ ಮಾತ ಅಲ್ಪಾರ್ದು ಬತ್ತಂದ ನಮ್ಮ ಎಕಾಡು ಉಷಾ ಕಂಚ ಬಂಡೇರು ಒವೇ ವಿಷಯ ತುಂಬ ಭೂಮಿದ ವಿಷಯ ಹಿಡಿದು ಬರೋದು ಇತ್ತನ ಹಿಡ್ಬೇಕ ನಮಕ್ ದೈವ ದೇವರ ಸಂಬಂಧಪಟ್ಟಿನ ವಿಷಯ ಹಿಡ್ದು ಆ ಸಿನಿಮಾ ಪೋಪುಂಡು ಬಂದ್ಪಿನೇನು ದುಂಬುದಕ್ಲೆ ಹಿಡ್ದು ಪ್ರೀತಮಣ್ಣನ ಕೇಂದಿಪ್ಪರೆ ವಾರನ ಹಿರಿಯ ಕಳ್ಳ ಎಂಚ ದಾದ ಎಂಚ ಅಂದ್ ನಮ್ಮ ಏರ್ ಆರ್ಟಿಸ್ಟ್ನಗಳು ಪ್ರತಿ ಊರಿಲ್ಲ ಯಾನ್ ಮೇರು ಅಕ್ಕುಲ್ ಮಕ್ಕಳು ಬಂದತ್ತು ಪ್ರತಿ ಊರಲ್ಲಿ ಎಲ್ಲಿಯ ರೋಲ್ ಮಲ್ದಿನ ಹಿಡ್ ಪತ್ತಿನಲ್ಲ ಪ್ರತಿ ಒಂಜಿ ಆರ್ಟಿಸ್ಟ್ಲ ಆ ರೋಲ್ಗೆ ಜೀವ ತುಂಬುದೇರು ಅವತ್ತಂದೆ ಎಂಚಿನ ಎತ್ತನಲ್ಲ ಈ ಇಂಚ ರೋಲ್ ಮಾರ ನೆಕ್ಸ್ಟ್ ಈ ವರ್ಷ ಪಿರಾಕದ ಅಪ್ಪಾಗ ನಮ್ಮ ದಾದ ಒಂಜಿ ಪ್ರಾಪರ್ಟಿ ತೂನಗಲ್ಲಪ್ಪ ಅಂತ ಅವು ಇಜ್ಜಾಂಡಲ್ಪ ಅಂದ್ ಅವೇನೊಂದು 4 ಜನ ಕುಲದ ಪಾತೆರ ಉಂಡು ಇತ್ತನ ಆ ಟೈಮ್ ಇಜ್ಜ ಇತ್ತಿಜಿ ಒಂಜಿ ಅಜ್ಜಿ ಗಾಡಿ ಇತ್ತನ ಎಂಕಲ್ನ ಅಪ್ಪಾಗ ಆ ಟೈಮ್ ಇನ್ನೇ ನಂಬರ್ ಸೀರಿಯಲ್ ನಂಬರ್ ಇತ್ತನ ಗಾಡಿಗೆ ಆತ ಚರ್ಚೆ ಅಂತ ಒಂದಿತ್ತ ಯಾಪನ ಎಲ್ಲೇ ಪನ್ನ ಕ್ವಶನ್ ಮಾರ್ಕ್ ಬರ ಅಲ್ಲಿ ಇತ್ತನ
ಇಜ್ಜ ಆ ಟೈಮ್ ಇತ್ತೀಜಿ ಪನ್ಪಿನ ಏನು ಬರವಲ್ಲ ದಯಪಂಡ ನಮ್ಮ ತುಳು ಸಿನಿಮಾ ತೂನಾಗಾನೆ ಪನ್ಪೇರು ಒಂಜಿ ಶಾರ್ಟ್ ಚೀಟ್ ಮಾಡ್ತಾನೆ ಆಯ್ತು ಬೆರಿ ಅವು ಇತ್ತೀಜಿ ಆ ಕಡೆ 10 ಜನಕ್ಕೂ ಶಾರ್ಪ್ ಆದ್ ಬೋತೇರು ನಮ್ಮ ಮಗಳು ಅದಕ್ಕೋಸ್ಕರ ಮಾತೆರ್ಲ ಪ್ರತಿ ಒಂಜಿ ವಿಷಯ ಎಲ್ಲ ಪ್ರಿಪೇರ್ ಆದ್ ಮಂತಿನ ಅಂಚಿತ್ ಒಂಜಿ ಸಿನಿಮಾ ಒಂಜಿ ಸಿನಿಮಾ ಮಲ್ಪಂಡ ಮೈ ಪೂರ ಕಣ್ಣ ಆದಿಪ್ಪೋಡು 100%. ಇಟ್ಲ ನಮ್ಮ ಜನಾರ್ದನ್ ಆರು ಆರ್ಟ್ ವರ್ಕ್ ಮಾಡಿದ್ರು ಅದ್ಭುತವಾದ ನಮ್ಮ ಎಂಕುಲು ಗೊತ್ತು ಎಂಕುಲು ಪುಟ್ಟಿನ ದುಂಬುದ ಕತೆ ಎತ್ತಿನ ಅಂಡ ಅವೇನು ಇಂಚ ಇತ್ತನ ಆ ಟೈಮ್ದ ಎಂಕಲ್ನ ಅಜ್ಜಿನಕುಲ್ ದಾದ ಪನೊಂದಿತ್ತೇರು ಇಂಚ ಎತ್ತನ ಮಗ ಗುಂಡ ಇಂಚ ದುಂಬು ಒನಸ್ ಮಲ್ತೊಂತೇರು ಆ ಕರ ಎತ್ತನ ತಪ್ಪಲ್ ಎತ್ತನ ಪಾಲ್ ಎತ್ತನ ಆ ಟೈಪ್ದಾನೇ ಮಂತದ ಕಟ್ತೇರು ಒಂಜಿ ಚೂರ್ಲ ದಾಲ ಪಸತ್ತ ಅದು ನಂಗೆ ತೋಜಿನಂಚ ಊಲ ಇಜ್ಜಿ ದುಂಬುದ ನೆಕ್ಕೆ ಪೋಪ ನಮ್ಮ ದುಂಬುದ ಲೋಕಕ್ಕೆ ಪೋವಂತ ಆತ್ ಪೊರ್ಲು ಮಂತದೆ ಸರ ಒಂಜಿ ದೈವದ ಒಂಜಿ ವೇಷ ಪಾಡ್ದಾರೀರು ದೈವ ಕಟ್ಟು ನಂಚಿತ್ತೇನ ಅವು ಒಂಜಿ ಒಂದು ಆದಿಪ್ಪು ಎಂಚೆತ್ತನ ಓ ಎನ್ನ ಎಕಡೋರ ಪಂಡೆ ಪಾತ್ರದ ಬಗ್ಗೆ ಪಂಡ್ರೆ ಇಂಕ್ ಜನಕ್ಕೂ ತೂವೋಡ ಪಾತ್ರ ದಾದ ಅಂಡ್ ಎಂಕ್ರ ಒಂಜಿ ಪೋಸ್ಟರ್ ತುತ್ತತೆ ಸೊ ಒಂಚೂರು ಕ್ಯೂರಿಯಸ್ ಕ್ಯಾರೆಕ್ಟರ್ ವೈಸ್ ಪೋಪಿನ ಪಂಡ ಅಂಡ ಒಂಜಿ ಎನ್ನ ರೋಲ್ ಅವು ಒಂಜಿ ಆ ಸಮುದಾಯದನೆ ಒಂಜಿ ಹೊಲಗಟ್ಟುನ ಸಮುದಾಯನದ ಒಂಜಿ ಪಾತ್ರ ಮಂತದೆ ಐಟ್ ಗುತ್ತದ ಇಲ್ಲಾಡು ಒಂಜಿ ದೈವ ಪಾಡ್ನ ಅಂಚಿತ್ತ ಒಂಜಿ ಕೆಲಸ ದಿಕ್ಕು ನಾನು ಅವೇಲಾಡು ಬೇಲೆಗಿಪ್ಪೆ ಅಂಡ ಆ ಇಲ್ಲದ ನೇಮ ಅನ್ನಾಗ ಏನಲ್ಪ ದೈವ ಪಾತ್ರೆ ಅಪ್ಪಿನ ಅಂಚಿತ್ತ ಒಂಜಿ ಅವಕಾಶ ದಿಕ್ಕೊಂಡು ಸುರುಕಾದು ಆ ವಿಚಾರ ಮಲ್ಪನಾಗಲ್ಲ ಎಂಕುಲು ಮಸ್ತ್ ಒಂಜಿ ಬಣ್ಣ ಪಾಡ್ನಾಗಲ್ಲ ಪ್ರೀತಮಣ್ಣ ಅವಡು ಎಂಕುಲು ಮಾತು ಒಟ್ಟಾದು ಎಂಕುಲು ಎನ್ನುದು ಆ ಜಾಗೇಡು ದೈವ ದೇವ ರೀತಿ ಅಲ್ಪ ಎಂಕುಲು ಪಾಡು ಜಾ ಒಡ್ಚಿ ಐಕ್ ಎಂಕುಲು ಒಂಜಿ ಬೇತೆನೆ ಸೆಟ್ ಮಾಡ್ತದ ಔಟ್ ಸೈಡ್ ಪೋದು ದಾಲ ಇಪ್ಪನ್ನ ಜಾಗಡು ದೇವಡ ಪ್ರಾರ್ಥನೆ ಮಂತಿದ್ದೀನಿ ಒವೇ ಪ್ರಾಬ್ಲಮ್ ಆತಜಿ ಆ ಕೆಲವರಿಗೆ ಮೀಟ್ ಬರ್ಪುನ್ಗೆ ಅವು ಬರ್ಪುನ್ಗೆ ದಾದನು ಉಪದ್ರಾಪುನ್ಗೆ ಮನ್ಪುನಗ ಅಂಚಿತ್ನ ದಾಲ ಪ್ರಾಬ್ಲಮ್ ಅಂದೆ ಪೊರ್ಲುಡು ಮಂತದ ನಿಜವಾದ ಸರ್ ಅದು ಕೆಲವೊಂಜಿ ಸಿನಿಮಾಲತ್ ದಿನಚರಣೆ ದುಂಬುದ ಒಂಜಿ ಕಾಲಘಟ್ಟಡೆ ನಮಕ್ ಏನೊಂದು ಬೈದ್ ನಾವು ದೈವದ ಇಪ್ಪುನೈಟೆ ಏಪಲ ಕುಸಲ್ ಗೊಬ್ಬರ ಬಲ್ಲಿ ಪಂಡದ್ ಅಂಚನೆ ಡಿಕುಲು ಒಬ್ಬೆ ತೊಂದರೆ ಬರನ್ ಲೆಕ್ಕ ಮಲ್ದರ್ ಆ ಸಿನಿಮಾ ತೂಂಡ ಗೊತ್ತಾಪುಂಡು ನಮ್ಮ ದೈವ ದೇವರಿಗೆ ಒಂಜಿ ಚೂರ್ಲ ಅವಿ ಪಂಡೆದೆ ಒಂಜಿ ಕಪ್ಪು ಚುಕ್ಕೆ ಬರ್ಪಿನ ಅಂಚಿತ್ನ ಒವ್ವೇ ಕೆಲಸ ಆತ ಜಾತ ಪೊರ್ಲಾತನು ತುಯಿನಕುಲೆ ಬನ್ವೇರು ಸಿನಿಮಾ ತೂದ್ ಬನ್ವೇರು ಅಂದು ಮಾರೆ ಒಂಜಿ ದೈವ ದೇವರ ದಾದ ಪನ್ಪಿನ ಏನು ನಮ್ಮ ದುಮ್ಮದ ಪೀಳಿಗೆ ಗೊತ್ತಾಪಿನ ಅಂಚಿತ್ನ ಜನರೇಷನ್ ಕೆಲವು ಜೋಕ್ಲಿಗೆ ದೈವ ದೇವರ ಪಂಡ ದಾದನೆ ಗೊತ್ತಿತ್ತು ತೂಪ ಇರೋದು ಕೆಲವು ವಾಟ್ಸಪ್ ಮಾತ ನಮ್ಮ ತೂಪ ಸೆಲ್ಫಿ ದೇತದ ಪಾಡುನ ಸೆಲ್ಫಿ ಇದ್ದು ಪಂಜೂರ್ಲಿಂದ ನಮ್ಮ ಕೆಲವು ತೂತ ಅಂಚಿತ್ತ ಮತ್ತ ಜೋಕ್ಲಿ ಅಂಚಿತ ಜೋಕ್ಲಿ ದೈವ ದೇವರ ಪವರ್ ದಾದ ಒಂದು ನಮ್ಮ ಈ ಸಿನಿಮಾ ತಜಪವನ ಅಂಚಿತ ದುಂಬುದ ನಮ್ಮ ಒಂಜಿ ತುಳುನಾಡಿ ಎಂಚೆತ್ತನ ಪಂದು ತೂಯರೆ ಪಿಂಗಾರ ಸಿನಿಮಾ ತೂವೊಂದು ನಿಕಲ್ ಪರಂದುಲ್ಲರ ಅಂಚನೆ ಎಂಕ್ರ ನನ್ನಲಾತ್ ಕಲಾವಿದರಡ ಪಾತ್ರ ಪಿಂಗಾರ ಸಿನಿಮಾದ ನಿಕ್ ರೀತ್ ಪೊರ್ತು ಪಾತ್ರ ನಿಕ ಡಿಕ್ಲೇ ಮಾತ್ರ ಸೊನ್ಮೆಲ್ ಪಿಂಗಾರ ಸಿನಿಮಾ ಪಂಡ ನಮ್ಮ ತುಳುನಾಡ್ದ ಒಂಜಿ ಪೆರ್ಮೆ ಎಕಡೆ ಪಂಡೆ ತುಳು ಇಂಡಸ್ಟ್ರಿದ ಬುಕ್ಕ ತುಳುನಾಡ್ದನೆ ಪೆರ್ಮೆ ದಯಪಂಡ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಅವಾರ್ಡ್ ಪಡೆಯಂಚಿನ ಸಿನಿಮಾ ಸೊ ಅಂಚಾದ ಈ ಸಿನಿಮಾದ ಪ್ರತಿ ಕಲಾವಿದರನ್ನ ಪಾತೆರ್ಪವನ ಅಂಚಿನ ಎಂಕಲ ಧರ್ಮ ಅಂಚಾದಿತ್ತೆ ಬೇತೆ ಬೇತೆ ಕಲಾವಿದರು ನಮ್ಮೊಟ್ಟುಗುಲ್ಲೇರು ಪಂಡ ಒಂತೆ ಜನ ಪಾತೆರ್ಪಾಯ ನಲ್ಲ ಒಂಚೂರು ಜನ ಉಲ್ಲೇರು ಇದೆ ಸುರುಕಾದ ಅಕ್ಲಿನ ಪಾತೆರ್ಗ ಅಕ್ಲ ಸುರುಕಾದ ಶರಣ್ ಶೆಟ್ಟಿ ನಮ್ಮೊಟ್ಟುಗುಲ್ಲೇರು ಅರ್ಲ ಕಲಾವಿದರು ಐದೊಕ್ಕ ಕಿರುತೆರೆ ಕಲಾವಿದರ ಏನಂಚಿತ್ನ ಪ್ರಶಾಂತ್ ಸಿಕ್ಕಿ ಉಲ್ಲೇರು ನನ್ನ ನಿರ್ದೇಶಕ್ಕೆ ಈ ಸಿನಿಮಾ ಆಕ್ಟರ್ ಆತಿರ ರಂಜಿತ್ ಸುವರ್ಣ ಆರ್ಲ ಒಲ್ಲೇರು ನಿಕ್ಲಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಎಸ್ ಐತೆ ಏರು ಸುರುಕಾದ ಪಾತಿರೋರು ಹೀರೋ ಪಾತ್ರ ಓಕೆ ಹೀರೋ ಈರಪ್ಪ ನೋಡು ಈರ ಪಾತ್ರದ ಬಗ್ಗೆ ಅಂಚನೆ ಪಿಂಗಾರ ಸಿನಿಮಾದ ವಿಶೇಷತೆ ಈರೊಂಜಿ ದಾದ ಅನುಭವಿಸರಿ ಒಂದು ಸಿನಿಮಾ ಯಾನ್ ಪಂಡ ಒಂಜಿ ಬಾಂಬೆದ ಬರ್ಪಿನ ಒಂಜಿ ರೋಲ್ ಪಂಡ 60s ಐಕೆ ಜಸ್ಟ್ ಅವರೇ ಮಸ್ತ್ ಬಂಗಾದಿತ್ತಂಡು ಪಂಡ ಹೇರ್ ಸ್ಟೈಲ್ ಚೇಂಜ್ ಇತ್ತಂಡು ಅಪಗತ ಹೇರ್ ಸ್ಟೈಲ್ ಒಂಜಿ ಅಮಿತಾಬ್ ಬಚ್ಚನ್ ಲೆಕ್ಕ ಇಂಚ ಪಾಡ್ದು ಪುರ ಬರ್ಚಿದ್ ಮನ್ಪೊಂದಿತ್ತ ಸೊ ಒಂಜಿ ರೋಲ್ ಮನ್ಪರನೆ ಮಸ್ತ್ ಖುಷಿ ಹೊಂದಿತ್ತಂಡು ಅಂಚಿನ ಒಂಜಿ ಎಡ್ಡೆ ರೋಲ್ ಮಾತಾಡಿಗ್ಲ ತಿಕ್ಕುಜಿ ಎಡ್ಡೆ ರೋಲ್ ತಿಕ್ಕದಂಡು ಅಂಚನೆ ಪ್ರೀತಮ್ ಸರ್ಲ ಮಸ್ತ್ ಎಡ್ಡೆ ಎಂಕ್ಲೆಗ್ ಒಂಜಿ ಡೈರೆಕ್ಷನ್ ಮಂತದು ಮಸ್ತ್ ಕಲ್ತದೆ ಮಸ್ತ್ ಎಡ್ಡೆ ರೀತಿದ ಕಲ್ಪದು ಏನೊಂದೊಂಜಿ ಎಡ್ಡೆ ರೀತಿದ ಪ್ರಮೋಟ್ ಮಂತದೆ ದಯಪಂಡ ಇಂಚಿನ ಒಂಜಿ ಎಡ್ಡೆ ಮೂವಿ ನಮ್ಮ ಲೈಫ್ ಗೊಂಜಿ ಇಂದು ಸಾದಿಂದು ಪನೋಲಿ ಈರ್ಲ ಬೇತೆ ಬೇತೆ ಸಿನಿಮಾ ಆಕ್ಟ್ ಮಾಡ್ತದಲ್ಲರ ಈ ಒಂಜಿ ಪಿಂಗಾರ ಸಿನಿಮಾ ಅವಲ ಆ ಸಿನಿಮಾಗ್ ಅವಾರ್ಡ್ ಬರ್ತಂಡು ಈ ಸಿನಿಮಾ ಒಂಜಿ ಆಕ್ಟ್ ಮಾಡ್ತಿನ ಚಿತ್ನ ಒಂಜಿ ಅನುಭವ ಆದಿಪ್ಪು ಅತನ ಇರೆಗೊಂಜಿ ಪೆರ್ಮೆ ಆದಿಪ್ಪಿತ್ತ ಎಂಚೊಂಡು ಈ ಮೂವಿ ಎಂಚ ಪಂಡ ಮಾತೆರ್ಲ ಇಂದೆಟ್ ಮಾತೆರ್ಲ ಒಂಜಿ ಆಕ್ಟ್ ಮಂದಿರದೆ ಪ್ರತಿ ಒರಿಲ ಅವು ನಮ್ಮ ಮೂವಿ ಎನ್ನ ಮೂವಿ ಪಂದ್ ಮಂದಿರ್ ಪಂಡ ಏರ್ಲ ಪ್ರತಿ ಒರಿಲ ವರ್ಕ್ ಮಂದಿನ ಪಂಡ ರಾತ್ರಿ ಪಗಲಿಂದ ಅಂದ್ರೆ ಮಾತೆರ್ಲ ಎಡ್ಡೆ ರೀತಿ ವರ್ಕ್ ಮಂದಿರಿ ಆ ವರ್ಕ್ ಈ ಸಕ್ಸಸ್ ಕಾರಣ ಅಂತ ಪನ್ನೋಲಿ ಪ್ರಶಾಂತ್ ಸರ್ ಕಿರುತೆರೆ ಕಲಾವಿದೆ ಮಾತೆರ್ಲ ತೆಲ್ಪ ಅಂತಾರೆ ಇತ್ತೆ ಈ ಸಿನಿಮಾ ಇನ್ನ ಪಾತ್ರ ಎಂಚಂಡು ಪೂರ ಸಿನಿಮಾಡು ತಿಳಿಪೋ ಅಂದಿತ್ತೆ ರಂಗಭೂಮಿಡು ಅತ್ತಂಡ ಕಿರುತೆರೆಡೆ ಸುಮಾರು
ಅನುಭವ ಇತ್ತಲ್ಲ ಸಿನಿಮಾಡ ಆತ ಅವಕಾಶ ತೆಗೆದಿತ್ತಿಗೆ ಬಟ್ ರಂಜಿತ್ ಸರ್ನ ಒಂಜಿ ಸಹಕಾರಡು ಈ ಸಿನಿಮಾಡ ಎಡ್ಡೆ ಆಫರ್ ಬತ್ತಿನ ಎಂಕ್ ಸೊ ಒನ್ನಾಗ ಪ್ರೀತಮ್ ಸರ್ ಇಂಚೆಂಚ ಕ್ಯಾರೆಕ್ಟರ್ದ ಬಗ್ಗೆ ಬಂಡೇರು ಮಸ್ತ್ ಖುಷಿ ಅಂದೆ ಬಂಡ ಒಂಜಿ ಅದ್ಭುತವಾದ ಪಾತ್ರ ಹೆಂಗೆ ಕೊರ್ದಿತ್ತೇರು ಈ ಸಿನಿಮಾಗೂ ಪೂರಕವಾದ ಈ ಸಿನಿಮಾದ ಬೊಕ್ಕ ಒಂಜಿ ವಿಶೇಷತೆ ಪಂಡ ನೆಟ್ ಪ್ರಧಾನ ಪಾತ್ರ ನೇರ್ಲ ಬರ್ಪಿಜೇರು ಸಿನಿಮಾದ ಒಟ್ಟು A to Z ಏತ್ ಪಾತ್ರ ಬರ್ಪನ ಪ್ರತಿ ಪಾತ್ರಲ ಪ್ರಧಾನ ಆದಿತ್ತು ನಿಂಗೆ ಅವು ಮಸ್ತ್ ವಿಶೇಷ ಅನಿಸನು ಸೊ ಈ ಸಿನಿಮಾದ ಒಂಜಿ ಎಡ್ಡೆ ಪಾತ್ರ ಹೆಂಗೆ ತಿಕ್ಕನು ಆ ಪಾತ್ರದ ಬಗ್ಗೆ ಪನಿಯ ರೋಲ್ ದಾದ ಅಂದ್ ಈ ಪೂರಕ ಅದನ್ನು ಸಿನಿಮಾಗೆ ಒಂಜಿ ಪೂರಕವಾಯಿನ ಪಾತ್ರ ದೈವಾರಾಧನೆ ಬಗ್ಗೆ ಒಂಜಿ ಸಂಬಂಧಪಟ್ಟಿನ ಎನ್ನಲ್ಲ ಒಂಜಿ ಪಾತ್ರ ಅಂತ ಬಂದ ಹಿರಿಯ ಕಲಾವಿದರು ಪೂರ ಇರ್ತಾರೆ ಉಷಾ ಭಂಡಾರಿ ಮೇಡಮ್ ಅದು ಪಡ ಅದನ್ನ ಗುರು ಹೆಗ್ಡೆ ಸುನೀಲ್ ನೆಲ್ಲಿಗುಡ್ಡೆ ಇಂಚಿನ ಕಲಾವಿದರಿಗೆ ಮಾತ ಒಂಜಿ ಅನುಭವ ಮಲ್ಪನ ಒಂಜಿ ಮಸ್ತ್ ಖುಷಿ ಆದಿತ್ತು ಒಂಜಿ ಕಲಾತ್ಮಕ ಸಿನಿಮಾ ಆಕ್ಟ್ ಮಲ್ಪನಾಗ ನಮ್ಮಲ ಕಲೆನ್ ಕಲ್ಪು ಅಥವಾ ನಮ್ಮ ದಾದಾನ ಒಂಜಿ ಕಲ್ಪು ಅದೇ ಈ ದಾದ ಕಲ್ತಾರೆ ಸಿನಿಮಾ ಆಕ್ಚುಲಿ ಹೆಚ್ಚ ನಮ್ಮ ಶೂಟಿಂಗ್ ಮರಳಗಾಟ ಒಂದಪ್ಪ ತಿಳಿತೊಂದಪ್ಪ ಈ ಸಿನಿಮಾ ಒಂಚೂರು ಸೀರಿಯಸ್ ಅವರ ಕಲ್ತ ನಮ್ಮ ಸೀರಿಯಸ್ ಅದು ಆಕ್ಟಿಂಗ್ ಮಲ್ಪ ಆಕ್ಟಿಂಗ್ ನಂಚೆ ಮಸ್ತ್ ಫೋಕಸ್ ಯಾಪನ ನಮ್ಮ ಆಕ್ಟಿಂಗ್ ಒಂಜಿ ಸ್ಕೋಪ್ ಉಪ್ಪುನು ಆಕ್ಚುಲಿ ಕಲಾತ್ಮಕ ಮೂವಿಡೆ ಬಾಕಿದ ಸಿನಿಮಾ ನಮ್ಮ ನ್ಯಾಚುರಲ್ ಒಂದು ಮರಳಾಟ ಬರ್ಪ ನೆಟ್ ನಮಕ್ ಬೇತೆ ಕ್ಯಾರೆಕ್ಟರ್ ಪರಕಾಯ ಪ್ರವೇಶದ ಪಂಚ ನಾವೇರೊಂಜಿ ಅವಕಾಶ ಒಪ್ಪುನು ನಮ್ಮ ಟ್ಯಾಲೆಂಟೆಡ್ ತೂಪಾರ ಒಂಜಿ ಎಡ್ಡೆ ಒಂಜಿ ವೇ ಉಪ್ಪುನು ಬಂದ ಅವು ಕಲಾತ್ಮಕ ಚಿತ್ರಣ ಸೊ ಅಂಚಿನ ಎಡ್ಡೆ ಪಾತ್ರ ಹೆಂಗೆ ತೆಗೆದನು ಖಂಡಿತವಾದ್ಲ ಜನ ಐದ್ಲ ವಿಶೇಷವಾದ ತುಳುನಾಡು ಪನ್ಪುನ ದೈವಾರಾಧನೆ ಅದು ಪತ್ತನ ನಾಗಾರಾಧನೆ ನೆತ್ತ ಬಗ್ಗೆ ವಿಶೇಷವಾದ ಆಸಕ್ತಿ ಚಂದೇನು ಈ ಸಿನಿಮಾಡು ಪೊರ್ಲ ರೀತಿಡು ನಿಕ್ಲೆಗೆ ಸಿನಿಮಾ ಅಂತ ಖಂಡಿತವಾದ್ಲ ಥಿಯೇಟರ್ ತುನಗ ಅನಿಸಿಜೆಂದು ಓಲ ನಿಕುಲ ಆ ದೈವಾರಾಧನೆ ಅಲ್ಪನೆ ಉಳ್ಳಾರು ಅಥವಾ ನಾಗಾರಾಧನೆ ಯಾವ್ದನ್ನ ಅಲ್ಪನೆ ಉಳ್ಳಾರು ಬಲ್ಪನ ಫೀಲ್ ಈ ಸಿನಿಮಾ ಕೊಡ್ತಾರೆ ಆಯ್ತಾ ಆರ್ಟ್ ಡೈರೆಕ್ಟರ್ ಅಂಚ ವರ್ಕ್ ಮಂದಿರು ಡೈರೆಕ್ಟರ್ ಅಂಚ ವರ್ಕ್ ಮಂದಿರು ಒಟ್ಟು ಟೀಮ್ ವರ್ಕ್ ನಿರ್ದಾವರ ಇರ ಮೂವಿ ಖಂಡಿತವಾದ್ಲ ಕಲಾತ್ಮಕ ಮೂವಿಯಿಂದ ಅನಿಸುಜಿ ಒಲ್ಲ ತೂನಗ ಕಮರ್ಷಿಯಲ್ ಮೂವಿ ದಾತೆ ಉಂಡು ಅಂಚ ರಂಜಿತ್ ಸರ್ ದಾರೇನ್ ಇರಲೆತ ಬೈದಿನಂದು ಪಂಡರ್ ಇರ ಡೈರೆಕ್ಟರ್ ಆದಿತ್ನಾರ ಆಕ್ಟರ್ ಆಯ್ನಿ ದಾಯಂದಿ ಕೆಂಚ ದಾನೆ ಬಂದ ಪ್ರೀತಮ್ ಸರ್ ನನ್ನ ಫ್ರೆಂಡ್ ಆಕ್ಚುಲಿ ಪವನ್ ಸರ್ ಟೀಮ್ ವರ್ಕ್ ಲಾಕನೆ ಮಲ್ದಿನ ಎಂಕುಲು ಪರಿಚಯ ಅವರನೆ ಯಾ ಬಂಡ ಹೆಂಗ್ ಬರ್ಪುಜಿ ಅನಪ ಮಾಲೆ ಬಾರ್ದಿತ್ತೆ ಹೆಂಗ್ ಆಕ್ಟಿಂಗ್ ಬರ್ಪುಜಿ ಬಂಡೆ ಬಟ್ ಇಜ್ಜಿ ನನ್ನ ಸಿನಿಮಾ ಇಲ್ಲ ಅಲ್ಲ ಮಲ್ಪುಡು ಬಂದು ಸ್ಪಾಟ್ ಡೈರ್ ಕ್ರಿಯೇಟ್ ಮಲ್ತದು ಒಂಜಿ ಆಕ್ಟಿಂಗ್ ಮಲ್ಪುಲೆ ಬಂದೊಂಜಿ ಮಲ್ತ ಕುಡಂಜಿನ ಪಂಡ ಆರ್ಟ್ ಮೂವಿ ಪಂಡ ಆಸ್ ಎಂಕ್ ಪಂಡ ಎಂಕ್ ತೂ ಒಂದು ಇತ್ತು ಜಂಗ್ ಪಂಡ ಬೋರ್ ಆದುಪ್ಪು ಅನಿಪುನಂಜಿ ಏನ ಮೈಂಡ್ ಸೆಟ್ ಆದಿತ್ತು ಆರ್ಟ್ ಮೂವಿ ಪಂಡ ಸ್ಲೋ ಉಪ್ಪುನು ಬೋರ್ ದೆಪ್ಪುಡು ಆಪುನು ಮನ್ ಸೊ ಯಾನು ಶೂಟಿಂಗ್ ಮಲ್ ತುಂಬ ಮಾಲೆ ಪಾಡ್ದಿತ್ತೆ ನಿದ್ರೆ ಜಾಸ್ತಿ ಅಪ್ಪ ಕಣ್ಣು ಗೋರ್ ಒಂದು ಉಪ್ಪೆ ಸೊ ಮುಗುಲ್ ದಾದಾಪುರ ಮಂತಂದ್ರೆ ಹೆಂಗ್ ಗೊತ್ತು ಜನ ಬೇಲೆ ಆರ್ಟಿಸ್ಟ್ ಕಂತ ಇದು ಮಲ್ಪುನ ಒಂಥರ ಕಾಮಿಡಿ ಆದ್ಲಿತ್ತು ಕಣ್ಣು ಒಂಥರ ಮೇಡಮ್ ಒಂದ್ಸಲ ಹೆಂಗಾದು ಬೋಂದು ಪೇರು ಇಂಚ ಕಣ್ಲಕ್ಕ ತುನಗ ಕುಡೊಂದು ಅಜ್ಜಿ ಅದು ಬೋಂದುಲ್ಲೇರು ಕುಡೋದನ್ನ ಕೂಡ ಇಂಚ ಬಗ್ಗೊಂದು ಬೋಂದುಲ್ಲೇರು ಬರೀ ಹೋಮ ನಡ ಬೋಂದುಲ್ಲೆ ಕುಡ ಸೂಟಿಲ್ಲ ಹಂಗಿ ಪೂಜಿ ಬರದಾದದ್ದು ಅದ್ರ ಹೆಂಗ್ ದಾದ ನನ್ನ ಒಂದಿಜ್ಜಿ ಬರೀ ಬೇಸಲ್ ನಮ್ಮ ನಂಬಿಡ ದೊಡ್ಡ ಯಾನ್ ಬೋದು ಮಾಲೆ ವಾಡ್ನತೆ ನಿದ್ರೆ ಪೂಜಿ ಕಣ್ಣು ಗೋರ ಒಂದು ಉಪ್ಪೆ ಸೊ ಮೊನ್ನೆ ಪಿಕ್ಚರ್ದು ಪ್ಯಾನ್ ಇಂಟರ್ವ್ಯೂಲ್ಗೆ ಸತ್ಯವನ್ ಪೆಂಕ್ ರೋಮ ಸರ್ತ ಆತು ದಾಯ ಪಂಡ ಆಟ ಮೂವಿ ಪಂಡ ಒಂಜೇ ವಿಷಯದ ಮಿಂತು ಪೋಂದುಪ್ಪುನ ಸಿನಿಮಾ ಪಂಡಾಗ ಒಂಜೇ ವಿಷಯ ಪತ್ತು ಒಂದು ಲಾಸ್ಟ್ ಪಂಡ ಕೊಡಂಪೇರು ನೆಟ್ ಅನ್ಸದ್ದು ಒಂದು ಕ್ಯೂರಿಯಾಸಿಟಿ ನೆಕ್ಸ್ಟ್ ದಾದಾಪುಂಡು ಒಂಜಿ ಆಟ ಮೂವಿಂದ ಪಂಡ್ರೆ ಆಪುಜಾದೆ ಕಮರ್ಷಿಯಲ್ ಮೂವಿ ಲಕ್ಕನೆ ಹೆಂಗೆ ಫೀಲ್ ಅಂತು ನಾಗ ಎಡ್ಡೆ ಸಿನಿಮಾ ಮಲ್ದ ಮಾತೆಲ್ಲ ಸೇರ್ದು ಒಂಜಿ ಡೈರೆಕ್ಟರ್ ಅದು ಪ್ರೊಡ್ಯೂಸರ್ ಆಕ್ಚುಲಿ ಪ್ರೊಡ್ಯೂಸರ್ ಎಡ್ಡೆ ಸಪೋರ್ಟ್ ಮಾಡ್ದೇರಿ ಈ ಮೂವಿಡ್ ಸೊ ಮಾತಾ ಕಲಾವಿದಲ್ಲಿ ಎಡ್ಡೆ ಮಲ್ದೇರು ಹಾರ್ಡ್ ವರ್ಕ್ ಮಲ್ತದ್ದು ಶಾರ್ಟ್ ಪೀರಿಯಡ್ ಒಂಜಿ ಎಡ್ಡೆ ಸಿನಿಮಾ ಮಲ್ದೇರು ಸೊ ತುಳುನಾಡದ ಅಕ್ಕುಲ್ ಸಪೋರ್ಟ್ ಮಲ್ಪೋಡು ಅಕ್ಕುಲ್ ಮಿತ್ತಿದ್ದೇರ್ತಾರಂದ ಎಲ್ಲ ಎಂಕಿಲ್ ಅಂಚಿನ ಸುಮಾರು ಯುವ ನಿರ್ದೇಶಕರ್ಲ ಇಂಚಿನ ಒಂಜಿ ಸಿನಿಮಾ ಮಲ್ಪಗ ಅನ್ಪಿನ ನಿರ್ಮಾಪಕರ್ಲ ಎದುರು ಬರ್ಪೇರು ಎಂಗ್ಲೆಕ್ಲ ಧೈರ್ಯ ಮಲ್ಪೋಲಿ ಬಂದ ಆಪುಂಡು ಆಲೋಚನೆ ಬರ್ತನ ಆರ್ಟ್ ಮೂವಿ ಆಸೆ ಆಗ್ತದೆ ಆಸೆ ಆಗ್ತಾನೆ ಬಟ್ ಗೊತ್ತಿಜ್ಜಿ ದಾದಾಪನ್ ಬಟ್ ಇನ್ನೊಂಜಿ ಎಂಗ್ಲೆಗ್ ಮೈನ್ ಇಂಟೆನ್ಷನ್ ಬಂದ ನೇನು ತುಳುನಾಡದ ಅಕ್ಕುಲ್ ದೆತ್ತು ನೋಡು ಈ ಸಿನಿಮಾ ದೆತ್ತೊನ್ನೇರು ಬಂದಾಂಡ ಈ ಕಾಮಿಡಿ ಪನ್ಪಿನ ಬೋರ್ಡು ಬೊರ್ಚಿನ ಪನ್ಪುಜಿ ಬಟ್ ಇಂಚಿನ ಸಿನಿಮಾ ಬರೋಡು ಬತ್ತನ್ನ ಮಾತ್ರ ಇಂಡಸ್ಟ್ರಿ ಗ್ರೋ ಆಯ್ರ ಸಾಧ್ಯ ಪಂಡ ಅವಳ ಒಂಜಿ ತಗೊಂಡ ಐನಿಕ್ ತುಳು ಪನ್ಪಿನ ನಮ್ಮ ಕೌಸು ಇಲ್ಲೇ ಅದುಪ್ಪು ಇತ್ತೆ ಅಂತಾರಾಷ್ಟ್ರೀಯ ಮಟ್ಟ ಪಂಡ ಸೊ ಅಲ್ಪದೊಂಜಿ ಸುಮಾರು ಜನ ಕುಲ್ ತೂದು ನಮ್ಮೇನು ಒತ್ತೊಂದೇರ ಬಂದಾಂಡ ಐನು ಸೊ ಅವೊಂಜಿ ಮಲ್ಲ ವಿಷಯ ನಮ್ಮ ಭಾಷೆದ ಬಗ್ಗೆ ಪ್ರಾದೇಶಿಕ ಭಾಷೆ ನಮಕ್ ಒಂದು ಪ್ರಾದೇಶಿಕ ಭಾಷೆ ಅಂತಾರಾಷ್ಟ್ರೀಯ ಮಟ್ಟದ ಬೇತೆ ದೇಶದ ಪುರಕುಲು ಒಂದು ತೂವೊಂದು ಉಳ್ಳೇರು ಬಂದ ನಿಜವಾದ ನಂಗ್ಲೆಗ್ಲ ಒಂದು ಖುಷಿ ಆಪುನ್ ಏನಾರು ಇಂಗ್ಲೀಷ್ ದೇಗುಲು ತೂವುದಿಲ್ಲ ಸೊ ನಿಜವಾದ ಪ್ರೌಡ್ ಮೂಮೆಂಟ್ ಸರ್ ಇಂಟರ್ನ್ಯಾಷನಲ್ ಮಟ್ಟದ ಒಂಜಿ ಅವಾರ್ಡ್ ಪಡ್ತಿನ ಸಿನಿಮಾ ಆಕ್ಟ್ ಮಲ್ತಾರ ಇತ್ತ ಈ ಆಕ್ಟ್ ಮಲ್ತಿನ ಕೈಟ್ ಅವಾರ್ಡ್ ಬತ್ತನಂದೆ ಸೊ ಇತ್ತೆ ಇಂಚ ಪ್ರೌಡ್ ಫೀಲ್ ಆವಂದ ಖಂಡಿತವಾದ್ಲ ಯಾನ್ ಆಕ್ಟ್ ಮಂತಿನ ಮಾತಿರ್ಲ ಟೀಮ್ ವರ್ಕ್ ಮಂತಿನ ಅಂಚ ಬತ್ತನ ಕುಡೊಂಜಿ ವಿಷಯ ಬಂದ್ಪಡೈತೆ ಕಲಾತ್ಮಕ ಸಿನಿಮಾ ಮನ್ಪಡಾಂಡ
ಮೇನ್ ಪೋಡಿಯಲ್ ದಾಯಪಂಡ ಕಲಾತ್ಮಕ ಸಿನಿಮಾಗ ನಮಗೆ ಸಬ್ಜೆಕ್ಟ್ ಏಪಲ್ ಇದು ತುಳುಟು ಮಲ್ಪನಾಡ ಅಂಚಿಂದ ಟಾಪಿಕ್ನೇ ದೆಪ್ಪಡಾಪುನು ಒಂಜಿ ಆರಾಧನೆದ ಬಗ್ಗೆನ ಅಥವಾ ಒಂಜಿ ಜಾತಿ ಸಮುದಾಯ ದಾಯಪಂಡ ಕಲಾತ್ಮಕ ಮೂವಿಗೆ ಅಂಡ ದಾಯ ಪೋಡಿವೇರು ಪಂಡ ಐಕ್ ವಿರೋಧ ಮಲ್ಪನೇ ಒಂಜಿ ಸಮುದಾಯ ಉಪ್ಪ ಒಂದು ಎಂಕಲನೆ ಅವಮಾನ ಅಂಡು ಅಪಮಾನ ಅಂಡು ಮಲ್ಪನ ಅಂಚಿನ ಒಂಜಿ ತಂಡನೆ ಉಂಡು ಸೊ ಯಾನ್ ಫಸ್ಟ್ ಈ ಮೂವಿದ ಥ್ರೂ ಒಂಜಿ ಪನಿಯರ್ ಇಷ್ಟ ಮನ್ಪ ದಾಯ ಪಂಡ ಒವ್ವೇ ಆರಾಧನೆ ಕಾವಡು ಅತನ ಜಾತಿ ವ್ಯವಸ್ಥೆ ಕಾವಡು ವಿರೋಧ ಮಲ್ಪನ ಸಿಚುವೇಶನ್ ಇಜ್ಜಿ ಈ ಮೂವಿನ ಸರಿಯಾದ ತೂಂಡ ಅರ್ಥ ತೂವಂದ ವಿರೋಧ ಮಲ್ಪರ ಪಂಡ ಬಹುಶಃ ಎಡ್ಡೆ ಒಂಜಿ ಸಿನಿಮಾ ಒಂದು ದಯಮಲ್ತದ ಈ ಸಿನಿಮಾನ ಸರಿಯಾದ ತೂಲೆ ನಿಟ್ಟ ಅಂಚಿಂದ ಅಂಶ ಓಲ್ಲ ಬರ್ಪುಜಿ ದೈವಾರಾಧನೆ ಬಗ್ಗೆ ಎಡ್ಡೆ ಪುನ್ ತೂಪವನ್ನ ಹಾಲು ಮೆಸೇಜ್ ನೆಟ್ಟು ಓಲ್ಲಜ್ಜಿ ఒక ಜಾತಿ ವ್ಯವಸ್ಥೆల ಬಗ್ಗೆ ದುಂಬಿತಿನ ಚಿತ್ರಣ ಕೊಡ್ತಾ ಅಂಚಾದ ಈ ಸಿನಿಮಾಗೂ ಸಪೋರ್ಟ್ ಮನ್ಪ ದೇವನ ಟೀಮ್ ವರ್ಕ್ ಆದ ಮಂತಿನ ಸಿನಿಮಾ ಅನ್ ಪನ್ಪ ಎಲ್ಲ ಪಂಡರ ಅಂಚ ಹತ್ತು ದೇವನ ಆಲ್ಮೋಸ್ಟ್ ಇತ್ತು ಆವೊಂದುಂಡು ಕಲಾತ್ಮಕ ಚಿತ್ರ ಮನ್ಪಗ ಪೋಡಿಗೆ ಉಪ್ಪುನೆ ಫಸ್ಟ್ ಗೌ ಜನಕ್ಲೆ ಸೊ ಐಕ ಆ ಟಾಪಿಕ್ ಮುಲ್ಪ ನೋಡೊಂದು ಅನಿಸಿನಿ ಶರಣ್ ಸರ್ ಇತ್ತೆ ದಾದ ಪನ್ಪರ್ ಪಂಡ ಅವಾರ್ಡ್ ಬತ್ತನತೆ ಸಿನಿಮಾಗ ದಾದ ಪನ್ಲೀರೆ ಅವಾರ್ಡ್ ಬತ್ತನ್ ಪಂಡ ಒಂಜಿ ತುಳುನಾಡಿಗೆ ಸಕ್ಸಸ್ ಪನಲಿ ಪಂಡ ಪ್ರಥಮ ಬಾರ್ಡ್ ಒಂಜಿ ನವನ ತುಳು ಮೂವಿ ಪೋತುಂಡು ಪಂಡ ತುಳು ಮಣ್ಣುಡು ಮಸ್ತ್ ಇಂಚಿತ್ನ ಕತೆ ಉಂಡು ಸ್ಟೋರಿ ಉಂಡು ಮಸ್ತ್ ಉಂಡು ಐಕ್ ಮಾತ ಸಪೋರ್ಟ್ ಮಂತದ ಬೆಂಬಲ ಮಂತಂಡನೆ ಇಂಚಿತ್ನ ಒಂಜಿ ಎಡ್ಡೆಡ್ಡೆ ಮೂವಿ ಪಿದೈ ಬರ್ರ ಕಾರಣ ನೆಂಕ್ ಪನಲಿ ಓಕೆ ನಿಖಲ್ನ ಅಭಿಪ್ರಾಯ ನಿಖಲು ಪಂಡರು ನಲ್ಲ ಕಲಾವಿದರು ಅಕ್ಕಳ ಲೆಂಕ್ಲೆ ಪಾತ್ರಡಾಪುಂಡು ಪಿಂಗಾರದ ಬಗ್ಗೆ ನಲ್ಲಾತ ಪಾತ್ರಗ ಥ್ಯಾಂಕ್ ಯು ಸೋ ಮಚ್ ನಿಖಲೆ ಮಾತಾಡ ಒಂಜಿ ಸಿನಿಮಾ ಪಂದಾಯಕ ತಂತ್ರಜ್ಞರ ಪಾರ್ಟ್ ಐಟ್ ಮಾಮಲ್ಲ ದಾಯಪಂಡ ಅಕುಲು ಐಟ್ ಸರಿಯಾದ ರೀತಿಯ ಬೇಲೆ ಮಂತ್ರಿಡ ಮಾತ್ರ ಆ ಸಿನಿಮಾ ಪೊರ್ಲುಡು ಮೂಡ್ದು ಬರ ಸಾಧ್ಯ ಉಂಡು ಅಂಚನೆ ಪಿಂಗಾರ ಸಿನಿಮಾಲ ಆತು ಪೊರ್ಲುಡು ಮೂಡು ಬತ್ತದ ಅಂತಾರಾಷ್ಟ್ರೀಯ ಒಂಜಿ ಅವಾರ್ಡ್ ಪಡ್ತಾನ ಪಂಡ ಐಟ್ ತಂತ್ರಜ್ಞರ ಪಾರ್ಟ್ ಉಂಡು ಸೊ ಅಂಚಾದಿತ್ತ ನಮ್ಮೊಟ್ಟಿಗೆ ಪಾತ್ರೆ ಈ ಒಂಜಿ ಸಿನಿಮಾದ ಆರ್ಟ್ ಡೈರೆಕ್ಟರ್ ಆಯ್ನಂಚಿತ್ನ ಜನಾರ್ದನ್ ಉಲ್ಲೇರು ಐತ ಒಟ್ಟಿಗೆ ಆಕ್ಟರ್ ಪ್ಲಸ್ ಕಾಸ್ಟ್ಯೂಮ್ ಡಿಸೈನರ್ ಆಯ್ನಂಚಿತ್ನ ಸಿಂಚನ ಉಲ್ಲೇರು ನನ ಈ ಸಿನಿಮಾ ಒಂಜಿ ಪೊರ್ಲುಡು ಮೂಡ್ದು ಬರ ಕ್ಯಾಮರಾ ಮ್ಯಾನ್ಲ ಬಾರಿ ಮುಖ್ಯ ಆರೆ ಪವನ್ ನಮ್ಮೊಟ್ಟಿಗೆ ಉಲ್ಲೇರು ಇಕ್ಲೆ ಮಾತಿರಗ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಜನಾರ್ದನ್ ಸರ್ 2 ದಿವಸ ಮಲ್ಪೆ ಆರ್ಟ್ ಡೈರೆಕ್ಟರ್ ಪನ್ನಗ ಇಲ್ಲಿಯ ಬೇಲತ್ತ ದಾಯಪಂಡೊಂದು 1960 ಬತ್ತಿನ 2019 ಮುಟ್ಟದ ಒಂಜಿ ಬೇಲೆ ಎಂಚೆಂಚ ಸಿಚುವೇಶನ್ ಇತ್ತಿನ ಪಂಡ ಈರ್ ತೋಷ್ಪ ಓಡಾಪುಡು ಸೊ ಈ ಒಂಜಿ ಬೇಲೆ ಎಂಚಿತ್ತಂಡು ಬೇಲೆ ಪಂಡ ಅವೇ ಸಡನ್ ಡೈರೆಕ್ಟರ್ ಪ್ರೀತಮ್ ಸರ್ ಫೋನ್ ಮಾಡ್ತೀರಿ ಪಿಕ್ಚರ್ ಬೇತ ಪಿಕ್ಚರ್ ಆಡಿತ್ತೆ ಇಂಚ ನಾನು 2 days ಪಿಕ್ಚರ್ ಸ್ಟಾರ್ಟ್ ಆಪುಂಡು ಇಂಚೆ ಬರುಡೆ ನನ್ನ ಕತೆ ಗೀತೆ ದಾಲಕ್ಕೆ ಅಂತಿಜಿ ಮತ್ತು ಸಡನ್ ಪರ ಲೋಕದಾವು ಇಂದು ಇಂಚಿನ ಪರ ಕಾಲದ ಇಂದು ಪುರ ಉಂಡು ಅಂಚೆ ಬಂಡೆ ಆಪುಜಿ ಸರ್ ಕಷ್ಟ ಆಪುನ ಅಂಚೆ ಬಂಡೆ ಲೈಕ್ ನಮ್ಮ ಪ್ರೊಡ್ಯೂಸರ್ ಸರ್ ಹೆಜ್ಜಿ ವ್ಯವಸ್ಥೆ ಮಲ್ಪುಗ ಅಂಚೆ ಇಂಚ ಅಂಡ್ ಪೂರ ಬೇಲೆ ನೀಟಾದ ಹೊತ್ತು ಜನಾರ್ದನ್ ಸರ್ನ ಬಗ್ಗೆ ಪಾನೋಡಾರು ಸುಮಾರು ಕನ್ನಡ ಸಿನಿಮಾಗ ಬೇಲೆ ಮಲ್ದರು ಫಸ್ಟ್ ಟೈಮ್ ತುಳು ಸಿನಿಮಾಗ ಬೇಲೆ ಮಲ್ದಿನಿ ಸೊ ಅಂಚಲ್ ಸರ್ ಅವಂಜೀರ ಎಂಚೆತ್ತಂಡ ಕನ್ನಡದ ಮೂಲ ತುಳು ಬೇಲೆ ಅವಲ ತುಳು ತಪಂಡ ಪಿರಾಕದ ಮೂಲ ಎಂಚ ಕಲ್ಚರ್ ಇತ್ತನ ಪಂಡ ತೋಷ್ಪ ಓಡಾಪುಂಡು ಈ ಒಂಜಿ ಬೇಲೆ ಅವಳು ಬಜೆಟ್ ಇಪ್ಪುಂಡು ಅವಳು ಬಜೆಟ್ ಇಪ್ಪುಜಿ ಸಡನ್ ಕಾಸು ಪೂರ ಜಾಸ್ತಿ ಓಡಾಪುಂಡು ಸಡನ್ ಕವಿನ ಸರ್ ಪ್ರೀತಮ್ ಸರ್ ಇಜ್ಜಿ ನಮ್ಮ ಉಲ್ಲ ಮಾಲ್ಪ್ಲೆ ಕಾಸು ಇಂಚಿನ ಇತ್ತಿಲ್ಲ ತೊಂದರೆ ಇಜ್ಜಿ ಮಾಲ್ಪ್ಲೆ ಅಂಚ ಬೆಲೆ ನೀಟದ ಅಂಡೆ ರೈಟ್ ಸುಧಾಕರ್ ಶೆಟ್ಟಿ ಮಸ್ತ್ ಹೆಲ್ಪ್ ಮಾಡ್ತೀರಿ ಬುಕ್ಕ ಊರ್ ತಗೊಳ್ಳಿ ಮಸ್ತ್ ಹೆಲ್ಪ್ ಮಾಡ್ತೀರಿ ಅಲ್ಲ ಇಲ್ಲ ನಮ್ಮ ಶೂಟಿಂಗ್ ಮಾಡ್ತಾನೆ ಇಲ್ಲ ಸರ್ ದಾದ ಮತ್ತ ಪ್ರಾಪರ್ಟಿ ಪುರ ಕೊಂದರಡಾಪುಂಡ ಒಂಜಿ ಪ್ಲೇಸ್ ದುಂಬುದ ಪುರ ಇಡೆ ತೋಜ್ಪೋಡಾಣ ನಮಕ್ಕೆ ಹೆವಿ ಪ್ರಾಪರ್ಟಿ ಇರ್ತೀನಿ ಇಡೀ ಇಲ್ಲ ಒಂಜಿ ಇಲ್ಲು ಏತ್ ಪ್ರಾಪರ್ಟಿ ಇಲ್ಲ ಒಂಜಿ ಟ್ಯಾಪ್ ತಿರ್ಗಡಲ್ಲ ಆ ಟ್ಯಾಪ್ ಅಂಚನೆ ಹೋಡು ಅಂದ್ ಹೆವಿ ಬಂಗವಾಯಿದು ಮಸ್ತ್ ಎಂಚ ಒಂಜಿ ಪ್ಲೇಸ್ ಎಂಚದಿಕ್ಲು ಕ್ರಿಯೇಟ್ ಮಾಡ್ತಾರೆ ಒಂಜಿ ಸಿಚುವೇಶನ್ ನಾದಿಕ್ಕು ಪ್ಲೇಸ್ ಇಜ್ಜಿ ಗೊತ್ತಿ ಸಡನ್ ಸಡನ್ ಇಂಚೆಂಚ ಆವೊಂದುಂಡು ಮಾಲ್ತೊಂದುಲ್ಲ ಆವೊಂದು ಉಂಡು ನಮ್ಮ ಪ್ರೊಡ್ಯೂಸರ್ ಸರ್ ಮಸ್ತ್ ಇನ್ವಾಲ್ವ್ ತೀರ್ ನಮ್ಮ ಪ್ರೀತಮ್ ಸರ್ ಪೂರ ನಿಕ್ಕೀರಿಗೆ ಎಂಚಿನ ಬೋರ್ಡು ನಮ್ಮ ಉಲ್ಲ ಮಾಲ್ಪ್ಲೆ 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 ಪುಕ್ಕ ಮಾತ ಆರ್ಟಿಸ್ಟ್ ನಾವು ಇಡೀ ಟೀಮೇ ಹೆಲ್ಪ್ ಮಾಡ್ತೀರಿ ಎಂಕ್ಲ ಅವಕೊಂಡ ಸುಧಾಕರ್ ಶೆಟ್ಟಿ ಆರ್ನ ಒಂಜಿ ಅಂಚಿತ್ತವೇ ಪೂರ ಪಂಡ ಪರಾತ್ ವಸ್ತುಲ್ ಪರ ರೆಡಿ ಎತ್ತುಂಡು ಸೊ ಆರು ಭಯಂಕರ ಸಪೋರ್ಟ್ ಮಾಡ್ತೀರಿ ಪಂಡ ಈ ಪರಾತ್ ಕಾಲದ ಪುರ ಅವೇನ ಪಂಡ ಐಟಮ್ಸ್ ಪುರ ತಿಕ್ಕಂಡು ನಮಗೆ ಅಲ್ತ್ ಪುರ ಸೊ ಅವೇನ್ ಪೂರ ಆರಿಗೆ ಅವೇನ್ ಫ್ರೇಮ್ ದ ಇದ್ರ ಕ್ರಿಯೇಟ್ ಮಲ್ಪರಿಗೆ ಈಸಿ ಅಂಡರಿ ಸರಿ ತ ಒಂಜಿ ಬಗ್ಗೆ ಇಂಚಿನ ಒಂಜಿ ಸಿಚುವೇಶನ್ ಉಂಟು ಪನ್ನಾಗ ಇರ್ ತೆರೆಯೋ ನಡಾಪುಂಡು ಐಟ್ ಇಂಚಿನ ಇತ್ತನ್ ಪಂಡ ಏರಿಗಿರೆಗೆ ಇಂಚಿನ ಪುರ ವಸ್ತು ಬೋರ್ಡ್ ಒಂದು ಪುರ ಏರಿರೆಗೆ ಒಂದು ಕೊರಿ ಡೈರೆಕ್ಷನ್ ಕೊರಿಯರ್ ಹೆಜ್ಜೆ ಪಂಡ ಒಂಜಿ ಈ ಏಜ್ ಇದ ಕತೆ ಪಣ್ಣಾಗ ಆ ಏಜ್ ನಮ್ಮ ಎಂಚಿನ ನಮ್ಮ ತಿಂಕ್ ಮಲ್ಪಡು ನಮ್ಮ ಸರ್ಚ್ ಒಳ್ಪೋದು ಎಂಚೆಂಚಿನ ತಿಕ್ಕೊಂಡು ಎಂಚೆಂಚ ಬೋರ್ಡು ಮಲ್ತ ಮಲ್ತಂದು ನಮ್ಮ ಸಹಾರಿ ಮುಕ್ಕಲು ಪವನ್ ಮಸ್ತ್ ಹೆಲ್ಪ್ ಮಲ್ತಂದು ಮಾತಾರಲ್ಲ ಸಿಂಚನ ಕಾಸ್ಟ್ಯೂಮ್ ಡಿಸೈನ್ ಮಾಡ್ದಾರ ಈರ್ನಲ್ಲದಲ್ಲ ಪಾರ್ಟ್ದಲ್ಲ ಈಸಿಂದ ಪಂಡ್ರೆ ಆಪ್ಚೆ ದಾಪಂಡ ಅವೇ ಎಕಡೆ ಪನ್ನೊಂತೇರು ಒಂಜೊಂಜಿ ಪಾರ್ಟ್ ಅವರ ಎಲ್ಲಿಯ ಅವರ ಮಲ್ಲ ಅವರ
ಏಜ್ಡ್ ಒಂಜಿ ಪಾರ್ಟ್ಗ್ಲ ನಿಕ್ಲು ಕಾಸ್ಟ್ಯೂಮ್ ಡಿಸೈನ್ ಮಲ್ಪಡ ಅಪ್ಪಡು. ಸೊ ಈ ಒಂಜಿ ಸಿನಿಮಾದ ಈರ್ನ ಒಂಜಿ ಬೇಲೆ ಎಂಚೆತ್ತದ? ಮೊದಲನೇದಾಗಿ ನಾನು ಕಂಪ್ಲೀಟ್ ಪಿಂಗಾರ ಟೀಮಿಗೆ ಥ್ಯಾಂಕ್ಸ್ ಹೇಳಲಿಕ್ಕೆ ಇಷ್ಟಪಡ್ತೀನಿ. ಯಾಕಂದರೆ ನನ್ನದು ಆ್ಯಕ್ಚುಲಿ ಪಪ್ಪಂದು ಮಂಗಳೂರೇ, ಆದರೆ ಈ ಸಿನಿಮಾದಿಂದ ನಾನು ಕಲ್ತಿರೋದು ಒಂದು ವಿಷಯ ಏನಂದ್ರೆ, ನಾವು ಮಂಗಳೂರಿನಿಂದ ಇನ್ಯಾವುದೋ ಊರಿನಲ್ಲಿ ಹೋಗಿ ಸೆಟ್ಲ್ ಆಗ್ತೀವಿ, ಆದ್ರೆ ಈ ಸಿನಿಮಾ ಯಾರೆಲ್ಲ ಈ ರೀತಿ ಸೆಟ್ಲ್ ಆಗಿದ್ದಾರೆ ಬೇರೆ ಊರಿನಲ್ಲಿ, ಅವ್ರು ನೋಡಿದ್ರೆ ನಾವು ಮಾಡಿರೋ ತಪ್ಪುಗಳ ಅರಿವು ನಮ್ಗೆ ಆಗ್ತದೆ. ಅಂದ್ರೆ ಈಗ ನನಗೆ ಸಾಕಷ್ಟು ನಾನು ನನ್ನ ಪಪ್ಪನ ಒಂದು ಸಂಸ್ಕೃತಿಗೆ ನಾನು ಇಲ್ಲಿವರೆಗೆ ಒಂದು ರೆಸ್ಪೆಕ್ಟ್ ಮಾಡಲಿಲ್ಲ, ನಾನು ಅದನ್ನ ಪ್ರಾಕ್ಟೀಸ್ ಮಾಡಲಿಲ್ಲ. ಸೊ ಆ ಥರದ್ದು ಸಾಕಷ್ಟು ಒಬ್ಬಳು ಆಡಿಯನ್ಸ್ ಆಗಿ ಕಲ್ತಿದ್ದೀನಿ. ಹಾಗೆ ಪ್ರೀತಮ್ ಶೆಟ್ಟಿ ಸರ್ ಬಗ್ಗೆ ಹೇಳ್ಬೇಕಂದ್ರೆ ಅವ್ರು ನನ್ನ ಗುರುಗಳು. ನಾನು ಸೀರಿಯಲ್ಸ್ ಮಾಡ್ತಾ ಇರ್ತೇನೆ, ಹಾಗೆ ನನ್ನ ಲೈಫಲ್ಲಿ ಒಬ್ಬ ವೆಲ್ ವಿಷರ್. ಹಾಗೆ ಯಾರಿಗಾದ್ರೂ ಒಂದು ಹೆಣ್ಣು ಈ ಫೀಲ್ಡಿಗೆ ಬರ್ತಾಳೆ ಅಂದ್ರೆ ಒಬ್ಬ ಗುರುವಿನ ಅಗತ್ಯ ಜಾಸ್ತಿ ಇದ್ದೇ ಇರುತ್ತೆ. ಸೊ ನಾನು ತುಂಬಾನೇ ಬ್ಲೆಸ್ಡ್ ಅಂತ ಹೇಳ್ಬೋದು. ನನ್ನ ಗುರುವಿನ ಡೆಬ್ಯೂಟ್ ಮೂವಿಲಿ ನನಗೆ ಆಕ್ಟ್ ಮಾಡ್ಲಿಕ್ಕೆ ಸಿಕ್ತು. ಸೊ ಐ ಆಮ್ ರಿಯಲಿ ಬ್ಲೆಸ್ಡ್ ಆ್ಯಂಡ್ ಪ್ರೀತಮ್ ಸರ್ಗೆ ತುಂಬಾ ಥ್ಯಾಂಕ್ಸ್ ಹೇಳಲಿಕ್ಕೆ ಇಷ್ಟಪಡ್ತೀನಿ. ಹಾಗೆ ಅವಿನಾಶ್ ಶೆಟ್ಟಿ ಸರ್, ಮಂಜುನಾಥ್ ರೆಡ್ಡಿ ಸರ್, ಹಾಗೆ ಪವನ್ ಸರ್, ಇವರಿಗೆಲ್ಲ ಒಂದು ಥ್ಯಾಂಕ್ಸ್ ಹೇಳ್ತೀನಿ. ಯಾಕಂದ್ರೆ ಕಂಪ್ಲೀಟ್ ಸಿನಿಮಾ ತುಳು. ಸೊ ನನಗೆ ಇದರಲ್ಲಿ ಯಾವುದೇ ಕ್ಯಾರೆಕ್ಟರ್ ಇದೆ ಅನ್ನೋಂಗೆ ಇರಲಿಲ್ಲ. ನನಗೆ ಫಸ್ಟ್ ಈ ಸಿನಿಮಾ ಮಾಡ್ಬೇಕನ್ನೋ ಆಶ್ಚರ್ಯ, ತುಳು ನನಗೆ ಬರಲ್ಲ ಏನು ಅಂತ. ಆದ್ರೆ ನನ್ನ ಈ ಸಿನಿಮಾದಲ್ಲಿ ನಂದು ಪೋರ್ಷನ್ ಕಂಪ್ಲೀಟ್ ಕನ್ನಡದಲ್ಲಿದೆ. ಸೊ ಇಟ್ ವಾಸ್ ಅ ಗ್ರೇಟ್ ಆಪರ್ಚುನಿಟಿ. ಹಾಗೆ ಸೊ ಕಂಪ್ಲೀಟ್ ಫಸ್ಟ್ ಪಿಂಗಾರ ಟೀಮಿಗೆ ಥ್ಯಾಂಕ್ಸ್ ಅಂತ ಹೇಳಬೇಕು. ಇನ್ನು ಡೈರೆಕ್ಷನ್ ಬಗ್ಗೆ ಪ್ರೀತಮ್ ಸರ್ ಬಗ್ಗೆ ಹೇಳಬೇಕಂದ್ರೆ, ಈಸ್ ಅ ಪರ್ಫೆಕ್ಷನಿಸ್ಟ್ ಆ್ಯಂಡ್ ಅ ಮೆಜಿಷಿಯನ್. ಇದು ಮೆಜಿಷಿಯನ್ಗಿಂತ ಹೆಚ್ಚೇನಾರಿದ್ರೆ ಐ ಕ್ಯಾನ್ ಟೆಲ್ ದಟ್ ಟು ಹಿಮ್. ಈಗ ಸಾಕಷ್ಟು ಸಿನಿಮಾಗಳು ಬಂದಿದೆ, ಹಳೆ ಜಾನರ್ದೆಲ್ಲ ಬಂದಿದೆ, ಆದರೆ ಇವ್ರು ಎಷ್ಟು ಪರ್ಫೆಕ್ಷನ್ನ ಹುಡುಕ್ತಿದ್ರಂದ್ರೆ, ಈಗ ಪವನ್ ಸರಿಗೂ ಗೊತ್ತಿದೆ, ನಮ್ಮ ಜನಾರ್ದನ್ ಸರಿಗೂ ಗೊತ್ತಿದೆ. ಒಂದು ಕರೆಂಟ್ ಹಳೆ ಕಾಲ ತೋರಿಸ್ಬೇಕಂದ್ರೆ ಒಂದು ಕರೆಂಟ್ ಕಂಬ ಅಲ್ಲಿ ಅದು ಕಾಣಿಸ್ಬಾರ್ದು, ಅದನ್ನ ಅವಾಯ್ಡ್ ಮಾಡಬೇಕು. ಆಗಿನ ಕಾಲದಲ್ಲಿ ಮರದ ಡಿಸೈನ್ಸ್ ಎಲ್ಲ ಇರ್ತಾ ಇರ್ಲಿಲ್ಲ, ಕರೆಂಟ್ ಲೈನ್ಸ್ ಇರ್ತಾ ಇರ್ಲಿಲ್ಲ, ಸ್ವಿಚಸ್ ಇರ್ತಾ. ಸೊ ಒಂದೊಂದು ಮೈನ್ಯೂಟ್ ಪಾಯಿಂಟ್ಸ್ ಅನ್ನು ಅವರು ಹುಡುಕಿ ಅಂದ್ರೆ ಅದನ್ನ ಚಾಲೆಂಜಿಂಗ್ ಆಗಿ ತಗೊಂಡಿದ್ದ, ಅಥವಾ ಅವರಲ್ಲಿ ಅದು ಅವರ ಒಳಗೇನು ಇದೆ, ಈಸ್ ಅ ಮೆಜಿಷಿಯನ್, ಅದು ಅಷ್ಟೇ ಹೇಳ್ಬೋದು. ಸೊ ಅದೇ ರೀತಿ ನನಗೆ ಕಾಸ್ಟ್ಯೂಮ್ ಡಿಸೈನ್ ಮಾಡೋ ಜವಾಬ್ದಾರಿ ಕೂಡ ಕೊಟ್ಟಿದ್ರು. ಆದರೆ ನನಗೆ ಅಷ್ಟೇ ಸಪೋರ್ಟ್ ಪವನ್ ಸರ್ ಇಂದನೂ ಇತ್ತು, ಪ್ರೀತಮ್ ಸರ್ ಇಂದನೂ ಇತ್ತು, ಆರ್ಟಿಸ್ಟ್ ಕಡೆಯಿಂದನೂ ಇತ್ತು. ಸಮಸ್ಯೆಗಳೇನಿತ್ತಂದ್ರೆ ನಮ್ಗೆ ಟೈಮ್ ಕಡಿಮೆ ಇತ್ತು. ಹಾಗಾಗಿ ಆರ್ಟಿಸ್ಟ್ಗಳಿಗೆ ನೀವು ಇದೇ ಥರ ಕಾಸ್ಟ್ಯೂಮ್ ತನ್ನಿ ಅಥವಾ ಪ್ರಿಪೇರ್ ಆಗಿ ಅಂತ ಹೇಳಲಿಕ್ಕೆ ಆಗ್ತಿರ್ಲಿಲ್ಲ. ನಾವು ಇರೋದಲ್ಲಿ ಅದು ಹೇಗೆಲ್ಲ ಪ್ರಿಪೇರ್ ಮಾಡಿದ್ರೆ ನಾವು ಗೂಗಲಲ್ಲಿ ಚೆಕ್ ಮಾಡೋದು, ಓಕೆ ಈ ಜಾನರ್ಗೆ ಈ ರೀತಿ ಕೊಡ್ಬೋದಾ, ಬ್ಲೌಸಸ್ ಹಳೆ ಕಾಲದಲ್ಲಿ ಹೇಗಾಗ್ತಿದ್ರು, ಮಿಡ್ಲ್ ಏಜಲ್ಲಿ ಹೇಗಿರ್ತಿತ್ತು. ಸೊ ಮತ್ತೆ ಹೇಗೆಲ್ಲ ಮಾಡಿದ್ದೀವಿ ಅಂದರೆ, ಒಂದು ದೇವರ ಆಶೀರ್ವಾದ ಅನ್ನೋದು ಆ ಕ್ಷಣಕ್ಕೆ ನಮಗೆ. ಈಗ ಲಂಗ ದಾವಣಿ ಆಗಿನ ಕಾಲದಲ್ಲಿ ಹಾಕ್ತಿದ್ರು, ಬಟ್ ಇಮಿಡಿಯೇಟ್ ನಮಗೆ ಶೂಟ್ ಇಮಿಡಿಯೇಟ್ ಬೇಗ ಸ್ಟಾರ್ಟ್ ಆಗಿದ್ರಿಂದ ನಮ್ಗೆ ಅದೇ ಸೀರೆಯಲ್ಲಿ ಲಂಗ ದಾವಣಿಯನ್ನು ಮಾಡಿರೋದಿದೆ ಸಾಕಷ್ಟು. ಅಂದರೆ ನಮ್ಮ ಆರ್ಟಿಸ್ಟ್ಗಳು ಅಂದರೆ ಉಷಾ ಭಂಡಾರಿ ಮ್ಯಾಮ್ ಇರ್ಬೋದು, ಎಲ್ಲರೂ ಸಪೋರ್ಟ್ ಇತ್ತು. ನೋಡು ಸಿಂಚನ, ಈ ಥರ ಪ್ಲಾನ್ ಮಾಡು, ಈ ಥರ ಪ್ಲಾನ್ ಮಾಡಿದ್ರೆ ನಿಮ್ಗೆ ಈ ರೀತಿ ಔಟ್ಪುಟ್ ಸಿಗುತ್ತೆ. ಸೊ ಒಂದು ಕಂಪ್ಲೀಟ್ ಟೀಮದ್ದು ಸಪೋರ್ಟ್ ಇದ್ದಿದ್ದರಿಂದ ಕಾಸ್ಟ್ಯೂಮ್ ಡಿಸೈನ್ ನನಗೆ ಅಷ್ಟು ಕಷ್ಟ ಅಂತ ಅನಿಸ್ಲಿಲ್ಲ. ಇನ್ನು ಆ್ಯಕ್ಟಿಂಗ್ ಬಗ್ಗೆ ಹೇಳಬೇಕಂದ್ರೆ, ನನಗೆ ಈ ಫೀಲ್ಡ್ ಅನ್ನೋದೇ ಒಂದು ತುಂಬ ಹುಚ್ಚು ಕ್ರೇಜ್ ನನಗೆ. ಅಂದರೆ ಆ್ಯಕ್ಟಿಂಗ್ ಬಗ್ಗೆನೂ ಅಷ್ಟೇ, ಟೆಕ್ನಿಕಲ್ ಟೀಮ್, ಕಂಪ್ಲೀಟ್ ನನಗೆ ಫಿಲಮ್ ಸೀರಿಯಲ್ ಅಂದ್ರೆ ಒಂದು ತುಂಬ ಕ್ರೇಜ್ ಇತ್ತು. ಸೊ ಅವಿನಾಶ್ ಶೆಟ್ಟಿ ಸರ್ ಮತ್ತು ಪ್ರೀತಮ್ ಶೆಟ್ಟಿ ಸರ್ ನನಗೆ ಒಂದು ಅವಕಾಶ ಕೊಟ್ಟರು ಟೆಕ್ನಿಕಲ್ ಟೀಮಲ್ಲಿ ಕೆಲಸ ಮಾಡೋದು, ಹಾಗೆ ಆರ್ಟಿಸ್ಟ್ ಆಗಿ. ನನ್ನ ಕ್ಯಾರೆಕ್ಟರ್ ಅಂತೂ ತುಂಬಾ ಚೆನ್ನಾಗಿತ್ತು. ನಾನು ರಿಯಲ್ ಲೈಫಲ್ಲಿ ಜರ್ನಲಿಸ್ಟ್ ಆಗಿದ್ದೆ. ಸೊ ಈಗ ರಿಯಲ್ ಲೈಫಲ್ಲಿ ಜರ್ನಲಿಸ್ಟ್ ಆಗೋ ಅವಕಾಶವನ್ನು ಮಾಡಿಕೊಟ್ರು. ಒಂದು ಅದ್ಭುತ ಕ್ಯಾರೆಕ್ಟರ್, ಮತ್ತೆ ಒಂದು ಕಂಪ್ಲೀಟ್ ಜಾನರ್ ಅಂತಾನೆ ಹೇಳ್ಬೋದು, ಹೊಸ ಜಾನರ್ ಇದು. ಯಾವ್ದು ನೀವು ಆ ಸಿನಿಮಾದಲ್ಲಿ ಇದನ್ನ ನೋಡಿದ್ದೆ ಅನ್ನೋ ತರ ಇಲ್ಲ. ದಿಸ್ ಇಸ್ ವೆರಿ ನ್ಯೂ, ಹೊಸದಾಗೆ ಇದೆ. ಏನು ಅಲ್ಲಿಂದ ತೆಗ್ದಿರ್ಬೋದು, ಇಲ್ಲಿಂದ ತೆಗ್ದಿರೋದು ಅದೇನು ಇಲ್ಲ. ಸ್ಟಾರ್ಟಿಂಗ್ A to Z ಕಂಪ್ಲೀಟ್ ಒಂದು ಫ್ಯಾಮಿಲಿ ನೋಡುವಂತ ಸಿನಿಮಾ. ಹಾಗೆ ಯಾರೆಲ್ಲ ತುಳುನಾಡಿಂದ ದೂರ ಇದ್ದಾರೆ ಅವರೊಮ್ಮೆ ಕೂತು ನೋಡಿದ್ರೆ ಪಶ್ಚಾತ್ತಾಪನೂ ಪಡ್ತಾರೆ, ಒಮ್ಮೆ ಊರಿಗೆ ಹೋಗಿನೂ ಬರ್ತಾರೆ. ಮತ್ತೆ ಎಲ್ಲ ಪಾತ್ರಗಳಿಗೂ ಅಷ್ಟೇ ವೇಟೇಜ್ ಕೊಟ್ಟಿದ್ದಾರೆ, ತುಂಬಾ ಅದ್ಭುತವಾಗಿ ಮಾಡಿದ್ದಾರೆ. ಸೊ ದಿಸ್ ಇಸ್ ಆಲ್ ಅಬೌಟ್ ಮೂವಿ. ಓಕೆ, ಅಂದ್ರೆ ನೀವು ಅದರಲ್ಲಿ ಕೆಲಸ ಮಾಡೋದ್ರೊಂದಿಗೆ ಅದರ ಒಟ್ಟಿಗೆ ಒಂದು ಜೀವಂತಿಸಿದ್ದೀರಾ ಅಂತ ಹೇಳ್ಬೋದಲ್ವಾ? ಅಂದ್ರೆ ಸಿನಿಮಾದಲ್ಲಿ ನಿಮ್ಮ ಒಂದು ಪಾತ್ರಕ್ಕೆ ಹತ್ತಿರವಾಗಿದೆ ನಿಮ್ಮ ಪಾತ್ರ ಕೂಡ ಅದರಲ್ಲಿ. ಎಸ್, ಪವನ್ ಸರ್ ಕ್ಯಾಮರಾಮ್ಯಾನ್ ಪನ್ನುವಂತ ಕ್ಯಾಮರಾಮ್ಯಾನ್ ಪಂದಾಯಕ ಆ ಸಿನಿಮಾಡ್ ಎಂಚೆಂಚ ಬರಡು ನಿಕ್ಲೆ ಗೊತ್ತಿಪ್ಪುಡು ಒಂಜಿ ಪೊರ್ಲುದು ಬರಡಂಡ ಕ್ಯಾಮರಾಮ್ಯಾನ್ ಬಾರಿ ಮುಖ್ಯ. ಇರ್ನ ಒಂಜಿ ವರ್ಕ್ದ ಬಗ್ಗೆ ಎಂಚೆತ್ತ. ಸೊ ನಾನು ಇದ ಪೂರ ಕಮರ್ಷಿಯಲ್ ಮೂವೀಸ್ ಮಲ್ತೊಂಬೈದೆ. ಜೋಕಲ್ನ ಪಿಕ್ಚರ್,
ಸೊ ಮಲ್ಲ ಆರ್ಟಿಸ್ಟ್ನಾಗಲ ಪಿಕ್ಚರ್ ಪಡ ಮಲ್ತೊಂದು ಬೈದೆ ಸೊ ಇಂದೊಂದು ಹೆಂಗೆ ಆರ್ಟ್ ಮೂವಿ ಇವತ್ತಿನ ಫಸ್ಟ್ ಹೆಂಗೆ ಸೊ ತುಳು ಅದು ಹೆಂಗೆ ಏನು ಅಪ್ಪನ ಭಾಷೆ ಸೊ ಹೆಂಗೆ ಭಾರಿ ಖುಷಿ ఒక ಎಂಕ್ಲೆಗ್ ಒಟ್ಟು ಪ್ರೀತಮ್ ಸರ್ಲೆ ಎಲ್ಲ ದುಂಬಡಿಂಚಿಲ್ಲ ಫ್ರೆಂಡ್ಸ್ ಸೊ ಯಾಪಲ್ಲ ಒವೇ ಕತೆ ಐತನ ನಮ್ಮ ಡಿಸ್ಕಸ್ ಮಾಡ್ತು ಅಂತ ಅಂಚ ಪೂರ ಐತನ್ ಸೊ ಪ್ರೀತಮ್ ಸರ್ ಪೊಣ್ಣ ತಿರಿಂಚೊಂಜಿ ಕತೆ ಉಂಡು ಅವನು ತುಳುಗ್ ಮಲ್ಪಗ ಎಣ್ಣು ಅಂತ ಸುಮಾರು ಒಂದು ಎರಡೇ ಕತೆ ಬಂದಿತ್ತು ಸೊ ಈ ಕತೆ ಒಂದಿನ ಪ್ರೀತಮ್ ಸರ್ ಅವಿನಾಶ್ ಸರ್ ಪಂಡಿರಿ ಸೊ ಪಂಡಿ ಬಕ ಒಂಜಿ ಸಿನಿಮಾ ಮಲ್ಪಗ ಅಂತ ಫುಲ್ ರೆಡಿ ಆಂಡ್ ಸೊ ಮಲ್ಪನಾಗನೇ ಪ್ರೀತಮ್ ಸರ್ ಬಡ ಕತೆ ಪಣ್ಣಾಗನೇ ಒಂಜಿ 6 ಕತೆಟ್ ನೇಚರ್ ನೇ ದೈವ ಅಂತ ಬಂದಿತ್ತು ಸೊ ಯಾನ್ ಪ್ರತಿಯೊಂದು ಶಾರ್ಟ್ ದಿಪ್ಪನಾಗಲ್ಲ ಯಾನ್ ನೇಚರ್ದ ಸಪೋರ್ಟೆಡ್ ಶಾರ್ಟ್ ದಿತ್ತಂತೆ ಸೊ ರಿಯಲ್ ಲೈಟ್ ರಿಯಲ್ ಎಕ್ಸ್ಪೋಸ್ ಒಲ್ಲಾತ ಲೈಟ್ ಏತ್ ಯೂಸ್ ಮಾಡ್ಬೇಡ ಆತ ಯೂಸ್ ಮಾಡ್ತಂದ ಆಯ್ನ ಆತ ಸನ್ ಲೈಟ್ ಗ್ಲೇರ್ ಲೈಟ್ಸ್ ಅಂಚೆ ಪೂರ ಯೂಸ್ ಮಾಡ್ತಂದೆ ಮಲ್ತ ಸೊ ಪೂರ ಫ್ರೇಮ್ಸ್ಲ ಎಡ್ಡೆ ಬತ್ತನು ಸೊ 1980s 60s ಪೂರಲ ಪ್ಯಾಟರ್ನ್ ಮೂಜಿ ಪ್ಯಾಟರ್ನ್ ಶೂಟ್ ಮಲ್ಪಟ್ಟಿತ್ತು ಸೊ ಒಂದೇ ದಿನಕ್ಕೆ ಮೂಜಿ ಪ್ಯಾಟರ್ನ್ ಅಲ್ದ ಸೊ ಅಂಚೆಲ್ಲ ಇಕ್ಲಿಕ್ಕೆ ಚಾಲೆಂಜ್ ಇತ್ತು ಒಂಜಿ ಗಡಂಗ್ದ ಸೀಂಡ್ ಸೊ ಸೂಪರ್ ಸೆಟ್ ಮಾಡ್ಕೊಡ್ತಿರ್ತೀರಿ ಬಟ್ 1960s ಐತವೇ ಬೇತೆ 1980s ಬೇತೆ ಸೊ ಒಂದೇ ದಿನ ಟೈಮ್ ಅಲ್ತ ಒಂಜಿ ನೈಟ್ ಒಂದು ಡೇ ಎಫೆಕ್ಟ್ ಸೊ ಅವಲ ತಿಂಕ್ಲಿಕ್ ಚಾಲೆಂಜ್ ಬಟ್ ಲೈಟಿಂಗ್ ಒಂಜೆಲ್ಲ ಕೈಪಿರಲಿ ನೈಟ್ ಡೇ ಸೊ ತೋಜಪನೇ ಒಂಜಿ ಎಡ್ಡ ಟೋಂಡ್ ತೋಜಪದ ಈ ರೀತಿ ಪಂಡರ್ ಯಾನ್ ಕಮರ್ಷಿಯಲ್ ಮೂವಿ ಮಂತಿತ್ತೆ ಬಟ್ ಕಲಾತ್ಮಕ ಮೂವಿ ಮಂತಿಚಿ ಪಂಡದ ಈ ಕಲಾತ್ಮಕ ಮೂವಿ ಬಂದ ಇರಗೈತೆ ಏತ್ ಡಿಫರೆನ್ಸ್ ಗೊತ್ತಾಪಡ ಐಕ್ಲ ನಿಕ್ಲ ಖಂಡಿತ ಪಂಡ ಇತ್ತೆ ಕಮರ್ಷಿಯಲ್ ಪಂಡ ಆರ್ಟಿಸ್ಟ್ ನಗ್ಲು ಪೊರಲ್ ತೋಜೋಡು ಫ್ರೇಮ್ ಎಡ್ಡೆ ಪೋಡು ಈಗ ಆರ್ಟ್ ಮೂವಿ ಪಂಡ ಲೈಟ್ ಅಂಡ್ ಶಾಡೋ ಸೊ ರಿಯಲ್ ಫೀಲ್ ಬರೋಡಿರಿ ಒವೇ ಫ್ರೇಮ್ ಕತೆಗೆ ಸಂಬಂಧ ಉಲಾಯಿಡಿಪ್ಪೋಡು ಫೋಟೋಗ್ರಫಿ ಇಲ್ಲ ಸೊ ಅಪ್ಪಾಗ ಆಯ್ತು ಅಪಂಡ ಇರಿಗೆ ಒಂದು ಆಡಿಯನ್ಸ್ ತೋನಾಗ ಓಲ ಇನ್ನೊಂಜಿ ಕತೆ ಪಣ್ಣದಿಲ್ಲ ನೀಟ್ ಅದು ಕತೆ ತೋಲೇ ಪೂರ ಇಪ್ಪೋಡು ಒಂದು ಆರ್ಟಿಸ್ಟ್ ಪರ್ಫಾರ್ಮೆನ್ಸ್ ಅವಾರ್ಡ್ ನಮ್ಮ ಜನರದನ್ನ ಆರ್ಟ್ ಡೈರೆಕ್ಷನ್ ಅವಾರ್ಡ್ ಕಾಸ್ಟ್ಯೂಮ್ ಪೂರ ಡಿಪಾರ್ಟ್ಮೆಂಟ್ಲ ಕತೆ ತೋಲ ಇತ್ತಂಡ ಸೊ ಕತೆ ನೀಟಾಗಿ ಕನ್ವೆ ಆಗ್ತದೆ ಅಂದ ನಿಕಲ್ ಮಾತಲ್ಲ ಒಗ್ಗೂಡ್ದು ಎಡ್ಡರಿದ್ರ ಬೆಲೆ ಮಂತನೇ ಸಿನಿಮಾ ಎಡ್ಡೇರ ಸಾಧ್ಯ ಇತ್ತೆ ಅವಾರ್ಡ್ ಬತ್ತಿನ ಐಕೊಂಜಿ ಫಲ ಅಂದ್ ಪನಲಿ ಇತ್ತೆ ಟೋಟಲ್ ಆದ ಸಿನಿಮಾನ ಜನಕ್ಕೆ ತೂಡು ನನ್ನ ರಿಲೀಸ್ ಡೇಟ್ ಅನೌನ್ಸ್ ಆತಿಜಿ ಜನರ ಹತ್ರ ಯಾವ ರೀತಿಯಾಗಿ ಕೇಳ್ತೀರಾ ಪಣ್ಣದು ಅದೇ ಯಾರೊಂಜಿ ನನಂಜ್ ಮಾಡ್ಬಿಟ್ಟ ನಮಗೆ ನನ್ನ ಎಡ್ಡೆ ಸಪೋರ್ಟ್ ಅದೊಂಜಿ ನಮ್ಮ ದಯಾನಂದ್ ಕತ್ತಲ್ ಸರ್ ಆರೊಂಜಿ ಭಯಂಕರ ಸಪೋರ್ಟ್ ಮಾಡ್ತಾರೆ ನಮ್ಮ ಈ ಸಿನಿಮಾಗೆ ಪೂರ ವಿಷಯ ಇಲ್ಲ ಕಲ್ಚರ್ ಬಗ್ಗೆ ಅಂಕಲ್ ಪಿಕ್ಚರ್ ಓಪನಿಂಗ್ ಒಂಜಿ 4 ವರ್ಡ್ ಬಂತಾರೆ ಪಿಂಗಾರದ ಬಗ್ಗೆ ಸೊ ಪೂರ ಒಂಜಿ ಹೈಲೈಟ್ ಪಾಯಿಂಟ್ಸ್ ಎಂಕ್ಲಿಕ್ ಬಕ ಆರ್ನ ಸಪೋರ್ಟ್ ಇತ್ತು ನಿಂಕ್ಲಿ ಪೂರ ನೆಟ್ಲ ಒಂದು 6 ಪೂರ ಇಟ್ಲ ನಮಗೆ ನಿಗ್ಲಿಂಚ ಅಲ್ಪ್ಲೆ ಇಂದೆಡ್ಡೆ ಇದು ವಿಷಯ ಎಡ್ಡೆ ಉಂಡು ಸೊ ನಮ್ಮ ಸ್ಟುಡಿಯೋ ಪೂರ ಬತ್ತದು ಪೂರ ಭಯಂಕರ ಸಪೋರ್ಟ್ ಮಾಡ್ತಾರೆ ಅರ್ನೊಂದು ಸಪೋರ್ಟ್ ಎಡ್ಡೆ ಇತ್ತು ಬಕ ಆರ್ ಸುಧಾಕರ್ ಶೆಟ್ಟಿ ಆರ್ನೆಲ್ಲ ನಮಗೆ ಪಂಡ ಆರೊಂಜಿ ನಂಬಿಕೆ ಇಜ್ಜಂದೆ ಹಿಂಗೆ ನಮ್ಮ ಮಿತ್ ನಂಬಿ ಇರೋರು ನಂಬದು ನಮಗೆ ಪೂರ ಒಂಜಿ ಆ ಪ್ರಾಪರ್ಟೀಸ್ ಕೊರೋಡು ಆರ್ ಕಲೆಕ್ಟ್ ಮಾಡ್ತಾರ ಪುಡ ಪ್ರಾಪರ್ಟೀಸ್ ಪೂರ ಪರಕಾಲದ ಸೊ ನಮಗೆ ನಂಬಿಕೆ ಇಟ್ಟು ಕೊಡ್ದಿತ್ತಾರೆ ಆ ಪ್ರಾಪರ್ಟೀಸ್ ಪೂರ ಒಂಜಿ ಫುಲ್ ಲೋಡ್ ಸೊ ನಮ್ಮ ಆತೆ ಎಂಚ ಕೊರಿಯರ್ ಅಂಚೆನೆ ಬರೋದು ಅರೆ ಕೊರಿಯರ್ ಸೊ ಅರೆಗ್ಲ ನಮ್ಮ ಮಿತ್ ಒಂಜಿ ಎಡ್ಡೆ ಪ್ರೀತಿ ವಿಶ್ವಾಸ ಸೊ ಅಂಚ ಸಿನಿಮಾ ನಮಗೆ ದೇವರನೇ ಸಪೋರ್ಟ್ ಕೇಂಡಾಯನ ಜನಕ್ಕಳ್ಳ ಇಂಚಕ್ಕೇನು ಬರ್ಪಂಡದು ಎಲ್ಲ ನನ್ನ ರಿಲೀಸ್ ಆವಡು ಸಿನಿಮಾನ ದಾದಪನ್ ಪರ ಜನಕ್ಕೆ ಅವೇ ಪೊರ್ಲುಡು ತೋಡು ಸಪೋರ್ಟ್ ಮಾಡೋದು ಮಾತೆಲ್ಲ ಅದಕ್ಕೇನು ಸತ್ಯ ಬಡ ನಮ್ಮ ತುಳುತ ಜನ ತೋಡಿ ಸಿನಿಮಾ ಅನ್ಪಿನ ಸೊ ಅಗಲ್ನ ಊರು ಅಗಲ್ನ ಹಿಂದೆ ಎಂಚ ಇತ್ತು ಸೊ ಅಂಚೆನೆ ಮಲ್ದ ನಮ್ಮ ಮತ್ತೆ ಇದು ಕೇವಲ ತುಳು ಬರೋರು ಮಾತ್ರ ನೋಡುವಂತ ಸಿನಿಮಾ ಅಲ್ಲ, ಯಾವುದೇ ಭಾಷಿಗರು ಬಂದು ಕೂತ್ರು. ಈಗ ಮೊನ್ನೆ ನಮ್ಮ ಸ್ಕ್ರೀನಿಂಗ್ ನಡೀತು, ಹುಬ್ಳಿ, ಧಾರವಾಡ, ಪೂನಾ ಎಲ್ಲ ಕಡೆಯಿಂದಾನು ಬಂದಿದ್ರು. ಪ್ರತಿಯೊಬ್ರು ಅವ್ರು ಹೇಳಿದ್ರು, ನಾವು ಅಲ್ಲಿ ಕೆಳಗಡೆ ಬರ್ತಿರೋ ಇಂಗ್ಲಿಷ್ ಲೈನ್ಸ್ ಅನ್ನ, ಸಬ್ ಟೈಟಲ್ಸ್ ಅನ್ನ ನೋಡ್ಲಿಲ್ಲ, ಆ ಕತೆ ನೋಡುವಾಗನೇ ನಮ್ಗೆ ಅರ್ಥ ಆಗ್ತಾ ಇದೆ ಏನಂತ. ಅಂದ್ರೆ ಸೊ ಒಬ್ಬ ನಿರ್ದೇಶಕ ಕೆಲಸ ಮಾಡ್ಬೇಕು ಅಂತ ಮಾಡದೆ ಇದು ಅಂದ್ರೆ ಅದು ಫೋರ್ಸ್ ಅಲ್ಲ, ಒಂದು ಬ್ಲೆಸ್ಡ್ ಆಗಿ ಬರೋ, ಅಂದ್ರೆ ಮನ್ಸಿಂದ ಯಾವುದೇ ಕೆಲಸ ಮಾಡಿದ್ರು ಅದಕ್ಕೊಂದು ಪ್ರತಿಫಲ ಸಿಗುತ್ತೆ ಅನ್ನೋದಕ್ಕೆ ನಮ್ಮ ಪಿಂಗಾರ ಒಂದು ಉದಾಹರಣೆ ಅಂತ ಹೇಳ್ಬೋದು. ಸೊ ಈ ತುಳು ಸಂಸ್ಕೃತಿ ಮಾತ್ರ ಅಲ್ಲ, ಎಲ್ಲ ಡೈರೆಕ್ಟರ್ ಮತ್ತು ಪ್ರೊಡ್ಯೂಸರ್ಸ್ ಇಂಥ ಸಿನಿಮಾಗಳಿಗೆ ಮಾಡೋ ಧೈರ್ಯವನ್ನ ಮಾಡಬೇಕು. ಆ ಧೈರ್ಯ ಮಾಡ್ಲಿಕ್ಕೆ ನಮ್ಮ ಪಿಂಗಾರ ಸಿನಿಮಾ ಒಂದು ಮಾದರಿ ಆಗಿದೆ ಅಂತ ನಾನು ಭಾವಿಸ್ತೀನಿ. ಸೊ ಎಲ್ಲರೂ ಇಂತಹ ಸಿನಿಮಾಗಳಿಗೆ ಸಪೋರ್ಟ್ ಮಾಡಬೇಕು, ಬೆಳಲಿಕ್ಕೆ ಅವಕಾಶ ಮಾಡಬೇಕು. ಅದು ನನ್ನ ಸಿಂಚನ. ನೀವು ಹೇಳಿದ್ರೆ ನಮ್ಮ ಹತ್ರ, ನಾನು ಮಿಸ್ ಮಾಡ್ಕೊಂಡೆ ಇಲ್ಲಿನ ಕಲ್ಚರ್ ಅಂತ, ಆದಷ್ಟು ಬೇಗ ಇನ್ನಷ್ಟು ತಿಳ್ಕೊಳ್ಳಿ, ಹಾಗೆ ಭಾಷೆನೂ ಕೂಡ ಕಲೀರಿ ಅಂತ ಹೇಳಿ. ಆಲ್ರೆಡಿ ಒಂದು 50% ಈಗ ಕಂಪ್ಲೀಟ್ ಅರ್ಥ ಆಗ್ತಾ ಇದೆ, ರಿಪ್ಲೈ ಒಂದು 50% ಮಾಡ್ತಾ ಇದ್ದೀನಿ. ಇಲ್ಲ, ನೆಕ್ಸ್ಟ್ ನಾವು ಪ್ರೀತಮ್ ಸರ್ ಜೊತೆ ಇನ್ನೊಂದು ಸಿನಿಮಾ ಮಾಡಿ ನಿಮ್ಮ ಹತ್ರ ಇಲ್ಲಿ ಇಂಟರ್ವ್ಯೂಗೆ ಬರೋಷ್ಟರಲ್ಲಿ ಕಂಪ್ಲೀಟ್ ಕಲ್ತಿರ್ತೀನಿ. ಓಕೆ, ಸೂಪರ್, ಆಲ್ ದಿ ಬೆಸ್ಟ್. ನಿಖಿಲ ಮಾತ್ರಲ್ಲ ಟೀಮ್ಗೆ ಎಡ್ಡ ಸಿನಿಮಾ ಐನಾತ್ ಬೇಗ ರಿಲೀಸ್ ಆಡ ಎಂಕಲ್ ಪೂರ ತೂಪ ತುಳುನಾಡದ ಜನಕ್ಕೆಲ್ಲ ಸಪೋರ್ಟ್ ನಿಕ್ಲಿಗೆ ಇಪ್ಪುಣು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು.
ಎಸ್, ಅಂತಾರಾಷ್ಟ್ರೀಯ ಚಲನಚಿತ್ರೋತ್ಸವಡು ತುಳುನಾಡ್ದ ಪಿಂಗರದ ಕಮ್ಮೆನ ನಮ್ಮ ತುಳು ಇಂಡಸ್ಟ್ರಿ ಅಂಚಾವಡು ಇಂಚಾವಡು ಪೂರ ನಮ್ಮ ಪನೊಂದಿಪ್ಪ ಎತ್ತೋ ಜನ ಭಾಷಾ ನಡ್ಲ ಪನ್ಪೇರು ಅಂಡ ಐಕ್ ಬೋರ್ಡ್ ಆಯ್ನ ಒಂಜಿ ಸಾಕಾರ ನಮಕೊರೊಂದಿಜ್ಜ ಇಂಚಿನ ಒಂಜಿ ಅವಾರ್ಡ್ ಬತ್ತಿನ ಸಿನಿಮಾ ಪಂಡ ಪಿಂಗಾರ ಸಿನಿಮಾ ಇಂಟರ್ನ್ಯಾಷನಲ್ ಅವಾರ್ಡ್ ಪಡೆಯೊಂದುಂಡು ನನ್ನ ಎತೆತೋ ಪುಗರ್ತನೆ ಪಡೆಯೊಂದುಂಡು. ಸೊ ಅಂಚಾದ್ ನಮನ ಒಂತೆ ಸಹಕಾರ ದಲ್ಲ ಬಂಗದತ್ತು ಜಾಸ್ತಿ ದತ್ತು ಪೋದು ಥಿಯೇಟರ್ ಸಿನಿಮಾನ ತೂಂಡ ಅಕ್ಲೆಗ್ ನಮ್ಮ ಒಂಜಿ ಸಪೋರ್ಟ್ ಕೊರ್ಲೆಕ್ ಹಾಪುಂಡು ನಲ್ಲಾತ ಇಂಚಿನ ಒಂಜಿ ಸಿನಿಮಾಗ ಅವಕಾಶ ಕೊರ್ಲೆಕ್ ಹಾಪುಂಡು. ಆಯ್ತ ಒಟ್ಟಿಗೆ ನಲ್ಲಾತ ಒಂಜಿ ಸಿನಿಮಾ ಅವಕಾಶದ ಒಟ್ಟಿಗೆ ನಮ್ಮ ತುಳುನಾಡದ ಕಲ್ಚರ್ ನಮ್ಮ ನಲ್ಲ ಮಿತ್ತು ಕೊಂದೊಯ್ಲೆಕ್ ಹಾಪುಂಡು ಪನೊಂದು ನಿತ್ತ ಸಿನಿಕುಡ್ಲ ಕಾರ್ಯಕ್ರಮ ಮುಗಿತಂದುಲ್ಲೆ ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಪುಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಇದು ವಿಶ್ವಾಸದ ಪ್ರತಿಬಿಂಬ.